ಮಾತ್ರೆಗಳ ಸೊಲ್ಮೆಲು ಬಂದಲೆ ಶ್ರೀಕೃಷ್ಣ ಪರಮಾತ್ಮೆ ಒಂಜಿಗಟ್ಟೆಟ್ಟು ಪನ್ಪೇರು ಕಲ್ಜಿಗೊಟ್ಟು ಆ ಸಂಘಟನೆ ಹಿಡಿದು ಮಿತ್ತು ಬಲ ಇಜ್ಜಿಂದು ಅಂಚನೆ ಅಲಿದಾಂತಿನ ಮದಿಪುನು ಲೋಕಮುಖಕ್ಕೆ ಸಾರ್ನಂಚಿತಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಒಂಜಿಗಟ್ಟೆಟ್ಟು ಪನ್ಪೇರು ವಿದ್ಯೆರ್ದು ಸ್ವತಂತ್ರ ರಾಲೆ ಸಂಘಟನೆ ಹಿಡಿದು ಬಲಯತರಾಲೆ ಪನ್ನಂಚಿತ್ತಿನ ಮದಿಪುನು ಸಾರ್ದೇರು ಬಹುಶಃ ಈ ಪಾತ್ರನಿಗೆ ಏನಂಚಿತ್ತಿನ ಒಂಜಿ ಕೂಟ 7 ಕಾಲರ್ದು ದುಂಬು ಸಂಘಟನೆಯನ್ನು ಕಟ್ಟಿನ ಅವೇ ಉದಯ ಪೂಜಾರಿ ಬಳ್ಳಾಲ್ ಬಾಗ್ ಮೇರ ಮುತಾಲಿಕೆದ ಬಿರುವೆರು ಕುಡ್ಲಾ ಪನ್ನಂಚಿತ್ತಿನ ಸಂಘಟನೆ ಈ ಸಂಘಟನೆಯನ್ನು ಕಠಿಣ ಬೊಕ್ಕ ಮಣಿಪಂದೆ ಕುಲ್ಜಿ ಸಮಾಜದ ಸೀಕ್ ಸಂಕಟೋಡು ನರಲೊಂದು ಪುನಕಲೆಗೆ ಬರಲೊಂದು ಪುನಕಲೆಗೆ ಸಕಾರ ಸಕಾಯ ಮಲ್ತೊಂದು ಬಡಪತ್ತದ ಪುನಕಲೆಯನ್ನು ಕೈದಿರ್ತದೆ ಅದೆರ್ತದೆ ಅಜತತ್ತಿನ ಗಿದಿರಿಗಿತ್ತಲಾತಿನಂಚಿತ್ತಿನ ಬದುಕಿಗೆ ಪೊಸೊಂಜಿ ದೇಕಿನ ಕೋರ್ಪಿನಂಚಿತ್ತಿನ ಕೆಲಸವನ್ನು ಕರಿನ 7 ವರ್ಷದಿಂಚು ಮಲ್ತೊಂದು ಈ 7 ವರ್ಷೋಡು ಬೆತೆ ಬೆತೆ ರಾಜ್ಯೋಡು ಬೆತೆ ಬೆತೆ ದೇಶೋಡು ಎಗ್ಗೆಲೆಯನ್ನು ಉಣ್ಣು ಮಲ್ತದ್ದು 14 ಎಗ್ಗೆಲೆಯನ್ನು ಮಲ್ತಂದು ಐತ ಒಟ್ಟಿಗೆ ಕರಿನ 7 ವರ್ಷೋಡು ಆ ಜವನ್ಯರೇ ಏನ ಬೆನ್ನಿನ ಎತ್ತಿನ ಐಟು ಒಂತೆಂತ ವರ್ಪಾದ 1.3 ಕೋಟಿ ರೂಪಾಯಿನ ಈ ಸಮಾಜದ ಎಡ್ಡೆ ಪುಗುಬೋಡಾದ ಗಲಸನ್ ಐತ ಒಟ್ಟುಗು ನಮ್ಮ ಟಿವಿದ ಒಟ್ಟು ಸೇರೊಂದು 5 ವಾರದ್ದು ಒಂಜಿ ಲೇಸು ನುಣ್ಣು ಮಲ್ದಿಂದ ನಮ್ಮ ಸಮಾಜದ ಐಟ್ಲ ವಿಶೇಷವಾದ ನಾಡ್ದ ಸಾಧಕರ್ನ ಕಲ್ನ ಉಲ ಮರ್ಮನು ತೆರೆಯೋಡು ಅಕಲ್ನ ಉಡಲ್ದ ಪಾತೆರನ್ನು ಲೋಕಗು ಎತ್ತವಡು ಪಂಪಿನ ದಿಟ್ಟಿಡು ಮನದ ಮಾತು ವಿದ್ದು ಬಿರುವರು ಕುಡ್ಲಾ ಪನ್ನಂಚಿತ್ತಿನ ಒಂಜಿ ಲೇಸು ನುಣ್ಣು ಮಲ್ದಿಂದ ಆ ಕಡೀರ್ದ ಸಂಚಿಡು ನಮ್ಮ ತುಳುನಾಡ್ದ ಪೆರ್ಮೆದ ಜವನೆ ಸಿನಿಮಾ ಪಂಡ ಬೊಳ್ಳಿ ಪರ್ದದ ರಂಗೋಡು ಮೆಂಚೊಂದುಪ್ಪನ ಇತ್ತ ತುಳು ಕನ್ನಡ ಅಂಚನೆ ಹಿಂದಿ ತಮಿಳು ಭಾಷೆರೆಡ್ಲ ಮೆಂಚೊಂದುಪ್ಪನಂಚಿತ್ತಿನ ಪೃಥ್ವಿ ಅಂಬರ್ ಯಾನೆ ನಾಗರಾಜ್ ಅರೇನು ಸಂದರ್ಶನ ಮಲ್ತಿನ ಒಂಜಿ ಯಜ್ಞೆ ಕಡೀರ ಯಜ್ಞೆ ಅಣ್ಣಂದಾಂಡ ಕರಿನ 5 ವರದು ಬೇತೆ ಬೇತೆ ಕ್ಷೇತ್ರದ ಸಾಧಕರಲ್ಲಿ ನಿಕಲ ದುಂಬದಿ ಕಿಡಕಂತದ್ದು ಪೊಲ ಮಲ್ಪನಂಚಿತ್ತಿನ ಕೆಲಸನು ಈ ಒಂಜಿ ಲೇಸು ಮಲ್ತೊಂದು ಬಂದಲೆ ಇನಿ ಐತ 5ನೇ ಯಜ್ಞೆ ಪಣ್ಣ ನಮ್ಮ ತುಳು ಭಾಷೆ ಪನ್ಪುಂಡಂದಾಂಡ ಬಂಗಾರಿನ ಯಜ್ಞೆ ಬಂಗಾರು ಯಜ್ಞದ ಪುರ್ತುಡ ನಮ್ಮಲ್ಲ ಈ ಬಂಗಾರು ಯಜ್ಞೆಗೆ ಒಂಜಿ ವಿಶೇಷವಾಯಿನ ಸಾಧಕನ ಲೆಪಡಾವುಡು ಪನ್ಪಿನ ದಿಟ್ಟಿಡು ಇನ್ನೊಂಜಿ ವಿಶೇಷವಾಯಿನ ಸಾಧಕರನ್ನು ಈ ಒಂಜಿ ಲೇಸಿಗೆ ಲೆಪಡಾದ ಮನದ ಮಾತು ಬಿದ್ದು ಬಿರುವೆರು ಕುಡ್ಲ ಈ ಸಂಘಟನೆದ ಈ ಲೇಸದ 5ನೇ ಯಜ್ಞದ ಬಿನ್ನೆರಾದ ನಮ್ಮೊಟ್ಟುಗುಲ್ಲರು ರಾಜ್ಯ BJPದ ಗುರ್ಕಾರ್ಲಾದುಪುನ ಅಂಚನೆ ನಮ್ಮ ದಕ್ಷಿಣ ಕನ್ನಡದ ಸಂಸದರಾದುಪುನ ತನ್ನ ಎಲ್ಲಿ ಪ್ರಾಡೆ ಮಲ್ಲ ಒಂಜಿ ಸಾಧನೆಯನ್ನು ರಾಜಕಾರಣದ ಕ್ಷೇತ್ರಡು ಮಲ್ತದ್ದು ಅತ್ಯಂತ ಕ್ರಿಯಾಶೀಲ ರಾಜಕಾರಣಿ ಪಂಚಿತ್ತಿನ ಒಂಜಿ ಬಿರ್ದಾಲಿಲ್ನ ದೆತೊಂದಿನ ಚಿದ ನಳಿನ್ ಕುಮಾರ್ ಕಟೀಲ್ರನ್ನು ನಮ್ಮ ಇನ್ನಿತ ಈ ವಿಶೇಷವನ್ನು ಸಂಚಿದ ಭಿನ್ನಾದಿಗೆ ಗಿಲೇದ ಮೋಕ್ಯದ ಲೆಪ್ಪು ಗೋಕನೊಂದು ಬೈದರು ಅರಣ್ಯಕಲ ಮಾತೆರ ಪರವಾದಂಚನೆ ಬಿರುವೆರು ಕುಡ್ಲ ಸಂಘಟನೆದ ಮಾತ ಗುರ್ಕಾರ್ಲ ಅಂಜನೆ ಪದುಕೆರ್ನಕಲ ಪರವಾದ ಮಾತ ಸದಸ್ಯರ ಪರವಾದ ಅಭಿಮಾನಿಗಳ ಪರವಾದ ನಮ್ಮ ಟಿವಿದ ಇಡೀ ಬಂಧುಲ್ನ ಪರವಾದ ಅರಣ್ಯ ಮೋಕ್ಯದ ಓಡಾಡಿ ಎದ್ಕೊಂಡೊಂದಲೆ ಒಂದಲೇ ಒಂಜಿ ಲೇಸದ ಬಕೆಟ್ ಅಂಡ್ ಸುರುಟೆ ಪಂತೆ ಒಂಜಿ ಸಾಧಕನ ಬುಲೆದು ಬತ್ತಿನ ಕಾರ ಪಜ್ಜಿದ ನಡಕಲೇನು ನಿಕಲ ದುಂಬದಿ ಕಡೆ ದೀಪಿನಂಚಿತ್ತಿನ ಒಂಜಿ ಪ್ರಯತ್ನ ಆರು ರಾಜಕೀಯ ಕ್ಷೇತ್ರ ಮಲ್ಲ ಸಾಧನೆ ಮಲ್ದ ರಂಚದ ಕಾಲಿ ಮೂಲ ರಾಜಕಾರಣ ಮಾತ್ರ ಪಾತೆರ್ನತ್ತು ಅವು ಒಂಜಿ ಭಾಗ ಆದುಪುಡು ಆ ರಾಜಕಾರಣೋರ್ದು ಬರ್ಪಿನರು ದುಂಬು ಅತ್ತಂದಾಂಡ ಕೆಲ ವಿಚಾರಣೆಯನ್ನಂಚಿತ್ತಿನ ಪ್ರಯತ್ನಲೇನು ಮಲ್ತಂದಲ್ಲ ಕರಿನ 16 ವರ್ಷದಿಂಚಿ ನಮ್ಮ ಸಂಸದರಾದ ಕೆಲಸ ಮಲ್ತಂದುಲ್ಲರು ಇತ್ತೆ ರಾಜ್ಯ BJPದ ಒರ್ಮನೆ ಗುರ್ಕಾರೆ ಆದ್ಲ ಕೆಲಸ ಮಲ್ತೊಂದುಲ್ಲರು ಆರ ನಿಕುಲ ಪಾತ್ರ ಕತೆ ಮಲ್ಪೊಲಿ ಲೆಪ್ಪು ಕೊರಲಿ ಜಿಂದಾಂಡ ವಿಶ್ವದ ಉವ್ವೇ ಮೂಲೆಡ್ಕೊಲೊಂದು ಅರೆಗೆ ನಿಕುಲ ಸಂದೇಶಗಳನ್ನು ಬರೆದು ಕಡಪೊಡಲಿ ಬಂದು ಪನೊಂದು ಕುಡರ ಇರೇನು ಎದುಕೊನೊಂದಲ್ಲ ಸುರುಕಾದು ಇರು ಬಾರಿ ದುಂಬೆ ಇರೇನು ನಾನು ತೂತಿನ ಕೈ ತಲರ್ದೆ ಹಿಂದುತ್ವದ ಪರವಾದ ಆ ಸಂಘಟನೆಲೆಡು ಕೆಲಸ ಮಲ್ದಿನಾರು ಸಾಮಾನ್ಯವಾದಂಜಿಂಡು ಸಂಘಟನೆ ನನ್ನ RSS ಸಂಘ ಪರಿವಾರ ತಿನ್ನಕಲು ರಾಜಕಾರಣ ಬರ್ಪಿನಂತೆ ಕಮ್ಮಿ ಈ ರಾಜಕಾರಣ ಬರ್ಪರಂದು ಏ ಪಾಂಡಲ ಎನ್ನದಿತ್ತಾರ ಅದನ್ನ ಕನ್ನಡತ್ತಾರೆ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಶಾಖೆದ ಮುಖಾಂತರ ಬರ್ತೀನಿ ಒಂದು ವಿಚಾರಕ್ಕೆ ಬದ್ಧತೆ ಬರ್ತೀನಿ ರಾಷ್ಟ್ರೀಯ ವಿಚಾರಧಾರದ ಮುಖಾಂತರ ಬೇತೆ ಬೇತೆ ಕೆಲಸ ಮಲ್ಪಡು ಸೇವಾ ಕಾರ್ಯ ಮಲ್ಪಡು ಅನ್ಕೊಂಡು ಇಚ್ಚೇಡು ಬತ್ತೆ ಅನಿವಾರ್ಯ ಕಾರಣಕ್ಕೂ ರಾಜಕಾರಣಕ್ಕೂ ಬತ್ತೆ ಇನ್ನು ಎಲ್ಲಿ ಹಿಡ್ದು ರಾಜಕಾರಣ ಬರ್ಪಣೇಟ ಏನು ಓವೇ ಸಂದರ್ಭಡು ಏನು ರಾಜಕಾರಣಿ ಆವಡು ಏನು ಓಟು ಕುಂತೋಡು ಓಟದ ಮುಖಾಂತರ ಅಧಿಕಾರ ಪತ್ತೋಡು ಅನ್ಕೊಂಡು ಇಚ್ಚೇಡು ಐದಿನೇ ಆಯ್ತು ಅವಿನ ಬಹಿರಂಗವಲ್ಲ ಪಂತಾರೆ ಕೆಲವು ಕಡೆ ಖಂಡಿತ ಪಾವಂಜದ ಯಾಕಡೆ ಬಂತ ಏನು ಓವೇ ಸಂದರ್ಭಡು ಚುನಾವಣೆಗೆ ಉಂತುಜಿ ಹಿರಿಯರನ್ನ ಸೂಚನೆ ಹಿರಿಯರನ್ನ ಅಭಿಪ್ರಾಯದ ಪ್ರಕಾರ ಏನು ಅನಿವಾರ್ಯವಾದ ರಾಜಕಾರಣ ಬತ್ತೆ ರಾಜಕಾರಣಕ್ಕೂ ಬತ್ತಿ ನಿರ್ದು ಬೊಕ್ಕ ಈ ನಿರ್ಧಾರ ಸರಿಯಿಂದ ಆಪಣೆ ಅದನ್ನು ಬರ್ಚಿತ್ತಿನ ಎಂಕ ಸಂಘ ಪರಿವಾರ ಸಂಘಟನೆ ಆತಂದ ಎಂಕಲ್ನ ಬೆಲೆ ಸಂಘದ ಕಾರ್ಯಕರ್ತೆ ಸಂಘದ ಸ್ವಯಂ ಸೇವಕನ ಬೆಲೆ ಸೂಚನೆಯನ್ನು ಪಾಲಿಸವನು ಇನ್ನು ರಾಜಕಾರಣ ಕ್ಷೇತ್ರಕ್ಕೂ ಹೋಗುವಂತೀರಿ ಜವಾಬ್ದಾರಿ ಕೊಡ್ತೀರಿ ಆ ಜವಾಬ್ದಾರದ ನೆಲೆಟ್ಟು ಏನು ರಾಜಕಾರಣ ಕ್ಷೇತ್ರ ಕೆಲಸ ಮಾಡ್ತಾನೆ ಏಪ ಹಿರಿಯರು ನನ್ನೊಂದಿಗೆ ಜವಾಬ್ದಾರಿ ಕೊಡ್ತಾರೆ ಆ ನ್ಯಾಯಕ್ಕೆ ಬೋಪ ಬಹುಶಃ ಕುಂಜಾಡಿರ್ದು ಇತ್ತ ಬಹುಶಃ ದೆಹಲಿ ಮುಟ್ಟಲ್ಲ ಮಾತಿರೆಗಳ ಪೊಲಬುಪುನಂಚಿತ ನಂಜಿ ವ್ಯಕ್ತಿತ್ವ ಇರ್ನ ಎಲ್ಲಿ ಪ್ರಾಡೆ ಈ ರಾಜಕಾರಣ ಮಲ್ಲ ಸಾಧನೆ ಮಲ್ದಾರೆ ಯಾಕಂದ್ರೆ ಪಂಡನ ಕ್ರಿಯಾಶೀಲ ರಾಜಕಾರಣಿ ಸಂಸದರು ಬಂದು ನಂಜಿ ಪುದರ್ಲ ಇರೆಗೆ ಬೈದಂಗೆ
ಒಂಜಾತ್ ಸರ್ತಿ ರಾಜ್ಯದ ಮುಖ್ಯಮಂತ್ರಿ ಪಟ್ಟಗ್ಲು ಇರ್ನ ಪುದರ್ ಕೇಂದ್ರ ಬರೋದು ಇನಿಕ್ಲ ಉಂಡ ಒಂಜಿ ಪುದರ್ ಇತ್ತೆ ಅಧ್ಯಕ್ಷರಾದುಲ್ಲಾರ ಮಲ್ಲ ಒಂಜಿ ಸ್ಥಾನ ನಮ್ಮವರಿ ತುಳುವಾದವರಿ ಪೆರ್ಮೆ ಹಾಕೊಂಡು ಈ ಸ್ಥಾನ ಒಯ್ದಿನ ಎತ್ತ ಬಗೆಟ್ ಯಾವಂಡೆ ನಾನು ಸ್ವಯಂ ಸೇವಕ ಅದು ಸಂಘದ ಪ್ರಚಾರಕ ಅದು ನಾನು ಸುರು ಸಂಘದ ಸ್ವಯಂ ಸೇವಕ ಬೇರೆ ಬೇರೆ ಕೆಲಸ ಮಾಡ್ತಾ ಸಂಘದ ಪ್ರಚಾರಕ ಅವಡು ನಾನು ಸಂಘದ ಪ್ರಚಾರಕ ಅನಿವಾರ್ಯ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಪ್ರಚಾರಕ್ಕೆ ಭಾಳ ಶ್ರೇಷ್ಠ ಜೀವನ ಆ ಪ್ರಚಾರಕ್ಕೆ ಕಾರ್ಯ ಮಲ್ತೊಂದು ಪುನಃ ಅನಿವಾರ್ಯವಾದ ನಿವೃತ್ತಿ ಅವಡ ಪ್ರಚಾರಕ್ಕೆ ಜೀವನ ಹೊಡ್ತು ನಿವೃತ್ತಿ ಆಗಿ ಅದು ಅಮ್ಮೇರ್ ತೀರಿಯರ್ ನಿವೃತ್ತಿ ಅವಡ ಬಹುಶಃ ಅಲ್ಪಲ್ಲ 12 ವರ್ಷ ಆದ ಮಟ್ಟ ಮಲ್ದಾರ ಕೆಲಸ ಸಂಘದ 5 ವರ್ಷ ಪ್ರಚಾರಕ ಆಯ್ತು 7 ವರ್ಷ ಬೇತೆ ತಾಲೂಕು ಕಾರ್ಯವಾದ 2 ವರ್ಷ ಅನಿವಾರ್ಯವಾದ ನಿವೃತ್ತಿ ಆನ ಸಂದರ್ಭಗಳು ಏನು ವೃತ್ತಿ ಬದುಕು ಕಾಂಟ್ರಾಕ್ಟ್ ಶುರು ಮಾಡ್ತೆ ಕಾಂಟ್ರಾಕ್ಟ್ ಅಯೋಧ್ಯದ ಹೋರಾಟದ ವಿಷಯ ಬರ್ತಾನೆ ಐಟ್ ಕಾರ್ಯ ಮಲ್ಪೋಡು ನಾನು ಅಯೋಧ್ಯೆಗೆ ಬಡೋದು ಕಾರ್ಯ ಮಲ್ತ ಅಯೋಧ್ಯದ ಜವಾಬ್ದಾರಿ ಅಯೋಧ್ಯೆ ಮಾಡೋ ಹೋಗ್ಕೊಂಡಂಚಿನ ಅವಕಾಶ ಸಂಘದ ಕಾರ್ಯ ಮಲ್ತೊಂದು ಪುನಃ ಸಂಘ ಒಂದೊಂದೇ ಜವಾಬ್ದಾರಿನ ಕೊರಂದು ಬರೋದು ಅದಕ್ಕೆ ಸಂಘ ಧರ್ಮ ಜಾಗರಣದ ಜವಾಬ್ದಾರಿ ಇತ್ತು ಬಂದಿರು ಧರ್ಮ ಜಾಗರಣದ ಜವಾಬ್ದಾರಿ ಇತ್ತು ಹೇಳಿದ ಅನಿವಾರ್ಯವಾದ BJPದ ಕಾರ್ಯದರ್ಶಿ ಅಲ್ಲ ಬಂದಿರು ಜಿಲ್ಲೆದ ಪ್ರಧಾನ ಕಾರ್ಯದರ್ಶಿ ದೌಲ ಯಾನ್ ಕೇಂದ್ರ ಸಂಘಟನೆ ಕೊರನ ಜವಾಬ್ದಾರಿ BJPದ ಜವಾಬ್ದಾರಿ ಬೇಕಾದ್ರೆ 2000 ಓಟು ಕುಂತು ಮಾಡಿ 2000 MP ಓಟು ಕುಂತಾಡ ಹೇಳಿದ ಇನಿ ಮುಟ್ಟ ನಿರಂತರವಾದ ಗೆಂದದ ಪಂಡ್ಲಕನೆಂದು ಓಲ ಅಧಿಕಾರದ ಆಸೆ ಎಂದು ಹೊತ್ತು ಸಂಘದ ವಿಚಾರ ಸಂಘದ ಕಾರ್ಯಕರ್ತಗೆ ಒವೇ ಜವಾಬ್ದಾರ ಶ್ರೇಷ್ಠ ಪಾತ್ರೆ ಸುಮಾರು ಜನ ಅಲ್ಪ ಕಾತೊಂದಿಲ್ಲೇರಿ ಕೆಲವು ಲೆಪ್ಪಲೆ ನನ್ನೆಲ್ಲ ಖಂಡಿತವಲ್ಲ ಹೋಗೋ ನೋಡ ನಮ್ಮ ಕಡೆಯರ ಲೆಪ್ಪು ಹೋಗೋಣ ಹಲೋ ನಮಸ್ಕಾರ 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 ಏರಣ್ಣಂದು PB ಹರೀಶ್ ರೈ ಪತ್ರಕರ್ತರು ಒಂಜಿ ಪೆರಿಯ ಪತ್ರಕರ್ತೆ ನಮ್ಮ ಜಿಲ್ಲೆದ ಪಾತಿರ್ಲಣ್ಣ ನಮ್ಮ ಸಂಸದರ ಅಂಜನೆ ರಾಜ್ಯ BJPದ ಗುರ್ಕಾರ್ಲು ಪಾತಿರ್ಲೆ ನಳಿನ್ ಕುಮಾರ್ ಕಟೀಲ್ ನಮಸ್ಕಾರ ನಮಸ್ಕಾರ ಹರೀಶಣ್ಣ ಇನಿ ಮೂಜನೇ ಬಾರಿ ನಮ್ಮ ಜಿಲ್ಲೆದ ಸಂಸದರಿರು ಆಯ್ತು ಒಟ್ಟಿಗೆ BJPದ ರಾಜ್ಯಾಧ್ಯಕ್ಷ ಜವಾಬ್ದಾರಿ ಜನಗಳು ಈಗ ರಾಜಕೀಯ ಕ್ಷೇತ್ರಕ್ಕೆ ಪ್ರವೇಶ ಮಾಡ್ಕೊಂಡಾಗ ತುರುಕು ಗುರುಪು ನಡಿಗೂ ರಾಜಕೀಯದ ಹಿನ್ನೆಲೆ ಇತ್ತು ಭಾಳ ಐತ ಬಗ್ಗೆ ಅನುಭವ ಇತ್ತಿನಾರತ್ತು ಬಾರಿ ಮಲ್ಲ ಪದವಿ ಅಂಚಿನ ಶಿಕ್ಷಣ ಪಡೆದ್ರು ಇದು ಅಂಡ್ ಬಾರಿ ಯಶಸ್ವಿ ರಾಜಕಾರಣಿಯರು ಸಂಸದದು ಒಂದು ಎಂಚ ಕೆಲಸ ಮಲ್ಕೊಡಿದ್ರು ಇದೊಂದು ಮಾದರಿ ಸಂಸದರು ಎಂಕಲ್ನ ಪತ್ರಿಕೆದಾಗಲೇ ಒಂದು ಸಮೀಕ್ಷೆ ಮಲ್ಕೊಂಡಾಗ ಟೈಮ್ಸ್ ಆಫ್ ಇಂಡಿಯಾದಲ್ಲಿ ಒಂದು ಸಮೀಕ್ಷೆ ಮಲ್ಕೊಂಡಾಗ ಇದು ರಾಜ್ಯದ ಒಂದು ನಂಬರ್ 1 ಸಂಸದೆ ಬುಕ್ ಅವು ಲೋಕಸಭೆ ಪ್ರಶ್ನಾ ಕೇಂದ್ರವಾದಿತ್ತು ಅಥವಾ ಲೋಕಸಭೆ ನಮ್ಮ ಸಂಸದರು ನಂಗೆ ಕೇಂದ್ರ ಸರ್ಕಾರ ಬರ್ಕೊಂಡು ಅನುದಾನಕ್ಕೂ ಎಟ್ಟು ಪೂರ ರಾಜ್ಯೋಡಿಗೆ ಒಂದು ನಂಬರ್ 1 ಸ್ಥಾನ ಉಂಟಾಡಲು ಎಂಚ ಸಾಧ್ಯ ಆಗಿರೋದು ಈ ರೀತಿ ಒಂದು ಯಶಸ್ವಿ ಸಂಸದೆ ಆದ ಬರಡುದಂಡ ಬಹಳ ಅನುಭವ ಇದ್ದಂತ ಒಂದು ಸಾಮಾನ್ಯ ಯುವಕ್ಕೆ ಪಕ್ಷದ ಕಾರ್ಯಕರ್ತರಿಗೆ ದಯಗ್ ಮಾಡ ರಾಜ್ಯಕ್ಕೆ ಬರ್ಪುಡದೆ ಒಂದು ಪ್ರೇರಣೆ ಹಾಕೊಂಡು ಎಂಚ ಸಾಧ್ಯ ಆಗಿರೋದು ಖಂಡಿತ ಖಂಡಿತ ಎಡ್ಡ ಪ್ರಶ್ನೆ ಹರೀಶಣ್ಣ ಒಟ್ಟು ಸಂಘ ಕಾರ್ಯ ಮಲ್ತು ಒಂದು ಪುನಃ ಸಂಘ ಒಂದು ವಿಶೇಷತೆಯನ್ನು ಕಲ್ಪವು ಈ ಒವೇ ಕ್ಷೇತ್ರ ಪೋಲ ಅಟ್ ನಿನ್ನ ಕಾರ್ಯ ಸಾಧನೆ ಮಲ್ಪು ಯಶಸ್ಸನ್ನು ಪಡೆಯಲ್ಲ ದುಂಬು ಪಿರತ್ತು వచ్చి ಟೀಕೆ ಟಿಪ್ಪಣಿಗೆ ಮುಖರೊಚ್ಚಿ ಆ ಆದರ್ಶನ ಒಂದು ನಾನು ಲೋಕಸಭೆ ಹರಿಸನ್ನೆ ಮನ್ಲಕ್ಕೆ ನಾನು ಪಂಚಾಯತ್ ಮೆಂಬರ್ಲ ಆತತಿ ಖಂಡಿತ ನೇರ ಲೋಕಸಭೆ ಬತ್ತೆ ಲೋಕಸಭೆಯನ್ನು 2 ವರ್ಷ ಅಧ್ಯಯನ ಮಾಡ್ತೆ ಮೂರು ಐಟಿ ಯಶಸ್ವಿ ಅವಡು ಮೂಜಿ ವಿಷಯ ಇಂಕ ಒಂಜಿ ಕ್ಷೇತ್ರದ ಸಮಸ್ಯೆಲೇನು ಪಾತೆರಡು ರಾಷ್ಟ್ರ ರಾಜ್ಯ ಬೇತ ಚರ್ಚೆ ಹೆಚ್ಚ ನಮ್ಮ ಕ್ಷೇತ್ರದ ಸಮಸ್ಯೆ ಐನು ಲೋಕಸಭೆ ಮಂಡನೆ ಅಂತ ರಡ್ನದ ಹೆಂಗೆ ಕಡ್ಬಿಡ್ತೀನಿ ಜನಕಲ್ದ ಲೋಕಸಭೆಗೆ ಕಡ್ಬಿಡ್ತೀನಿ ಆ ಲೋಕಸಭೆಗೆ ಕಡ್ಬಿಡ್ಬೇಕ ಕ್ಷೇತ್ರಗಳ ನ್ಯಾಯ ಕೊರಡು ಲೋಕಸಭೆಗಳ ನ್ಯಾಯ ಕೊರಡು ಮೂಜಿನದ ಲೋಕಸಭೆದು ಒಂದು ಲೋಕಸಭಾ ಸದಸ್ಯಗೆ ಹೆಂಚಿನ ಬರ್ಪುಣು ಅಯ್ನು ಯಶಸ್ವಿಯಾದ ಎನ್ನ ಕ್ಷೇತ್ರಕ್ಕೆ ಅಳವಡಿಸೋಡು ಈ ಮೂಜೆಡು ಸುರುತಾದಿ ಹಾಜರಾತಿ ಇಪ್ಪೋಡು ಹಾಜರಾತಿ ಎನ್ನನ್ನು ಶೇಕಡ ಇಪ್ಪೋಡು ಮಾತ ಸಂಸದರನ್ನ ತೂತ ಅಜಿಪ್ಪ ಯುವ ಶೇಕಡ ಏನು ಹಾಜರಾತಿ ನನ್ನ ಕಡಪುರದಿನ ಜನಕ್ಕೆ ಲೋಕಸಭೆಗೆ ಐ ಗೌರವ ಕೊಡು ಎರಡನೇದ ಎನ್ನ ಕ್ಷೇತ್ರದ ಧ್ವನಿ ಅವಳು ಕ್ಷೇತ್ರದ ಸಮಸ್ಯೆನ ಹೆಚ್ಚು ಪಾತಾಡ್ದೆ ರಾಷ್ಟ್ರದ ರಾಜ್ಯದ ಸಮಸ್ಯೆ ಹೆಚ್ಚು ಕ್ಷೇತ್ರದ ಸಮಸ್ಯೆಗಳಿಗೆ ಪ್ರಶ್ನೆ ಜಾಸ್ತಿ ಕಂಡೆ ಮೂಜಿನೇದ ಅನುದಾನಲೇನು ಯಶಸ್ವಿಯಾದ ಬಳಕೆ ಮಂತೆ 100% ಬಳಕೆ ನಡೆದ ಹತ್ರ ಹರಿಶನ್ಯ ಪಂಡಿಲೆಕ್ಕ ಆ ಮೂಜಿ ಗುರಿದಿದ್ದು ಮಲ್ತಿ ನಡೆದ ಹತ್ರ ಟೈಮ್ಸ್ ಆಫ್ ಇಂಡಿಯಾ ಪತ್ರಿಕೆ ಸರ್ವೆ ಮಲ್ತಿ ನಡಿ ಏನು ದೇಶೋಡು ಆ ಸಂದರ್ಭ ಆಜನೇ ಸ್ಥಾನ ಮತ್ತೆ ವಿಜಯವಾಣಿ ಎನ್ನ 2ನೇ ಅವಧಿಗೆ ರಾಜ್ಯ 1ನೇ ಸ್ಥಾನಕ್ಕೊಂದು ನೆಕ್ಕೆಲ್ಲ ಟೀಕೆ ಬತ್ತನು ಮುಂದಲ್ಲ ಯಾನ್ ಮಲ್ದಿನ ಸರ್ವೆ ಹತ್ತು ಯಾನ್ ದತ್ತೊಂದಿನ ಬಿರುದತ್ತು ಪತ್ರಿಕೆಯಲ್ಲಿ ಕೊಡ್ತೀನಿ ಈ ಕಾರ್ಯನ ಯಶಸ್ವಿ ಮಲ್ತಿ ನಡೆದ ಹತ್ರ ಗುರಿದೀದು ಮಲ್ತಿ ನಡೆದ ಹತ್ರ ಏನು ಯಶಸ್ವಿ ಆತ ಇನ್ನಿ ಮುಟ್ಟಲ್ಲ ಇನ್ನು ಕಾಪನ ಕೆಲಸ ಆತನೈತೆ ಕಾರ್ಯನಟರ್ ಮುಟ್ಲ 100% ಅನುದಾನ ಬಳಕೆ ಎನ್ನೈತೆ
ಅದು ನಿಖಲ ಮಾತು ಆಶೀರ್ವಾದ ನಿಖಲ ಮಾತು ಸಹಕಾರ ಯಶಸ್ವಿ ಬಹುಶಃ ಈರ್ನ ಹೊರಟು ಒಂಜಿ ಸಂಘ ಪರಿವಾರ ನನ್ನ BJP ಒಂಜಿ ಮಲ್ಲ ಸಂದೇಶ ಇಡೀ ರಾಷ್ಟ್ರ ಕೊಂಡೊಂದೆನ್ವೆ ಒಂದು ಸಾಮಾನ್ಯವಾದ ಕಾರ್ಯಕರ್ತಗೆ ಈ ತೆತ್ತರ ಕೊನರ ಸಾಧ್ಯ ಉಂಡು ಪಂಪಿನ ಆ ಪಕ್ಷ ತೋಜಾದ ಒಂಜಿ BJPದ ವಿಶೇಷ ಆ ಪಾರ್ಟಿಡ್ಲ ಈ ರೀತಿ ಸಾಧ್ಯ ಒಂಜಿ ಎರಡು ಮೂಜಿ ವಿಷಯ ಇಡೀ ರಾಜಕಾರಣೋಡು ಕಾಸು ಬೋಡು ರಾಜಕಾರಣೋಡು ಗುಂಡಾಗಿರಿ ಬೋಡು ಜನಬಲ ಧನಬಲ ಅಂದ್ರೆ ನಮ್ಮ ಪಂಪ ಜಾತಿ ಬಲ ಬೋಡು ಇನ್ನು ರಾಜ್ಯದ ಒಟ್ಟು ವ್ಯವಸ್ಥೆ ಎಂಡ ಆರ್ಥಿಕ ಬಲ ಇಜ್ಜಿ ಜಾತಿ ಬಲ ರಾಜ್ಯದ ವ್ಯವಸ್ಥೆ ಶೇಕಡವಾರ್ಲ ಜಾತಿ ಇಜ್ಜಿ ಜಿಲ್ಲೆಡ್ಲ ಇಜ್ಜಿ ಮೂಜಿನದ ಗೂಂಡಾಗಿರಿ ಪ್ರವೃತ್ತಿ ಎಂಡ ಇಜ್ಜಿ ಒಂದು ಮೂಜಿ ಇತ್ತಂದ್ರೆ ಬೇತೆ ಪಾರ್ಟಿ ಯಶಸ್ವಿ ಆಪುಂಡು ಈಜಿಂದ ಬೇತೆ ನನ್ನ ಕೈಕಾರ ಬತ್ತದು ಅಂಡ ಭಾರತೀಯ ಜನತಾ ಪಾರ್ಟಿ ವೈನು ಗುರುತಿಸೌಂಡು ಸಂಘ ಪರಿವಾರ ವೈನು ಗುರುತಿಸೌಂಡು ಪಂಡ ನಿಷ್ಠೆ ಸಿದ್ಧಾಂತದ ಮಿತ್ತ ನಂಬಿಕೆ ಬುಕ್ಕ ಕಾರ್ಯ ಈ ಮೂಜಿ ಇತ್ತಿನ ಹತ್ರ ಏನ ನೀನು ಸಂಘಟನೆ ಬುಳೆಪಾವು ಇನ್ನು ಯಾನು ದಾದಾ ಆತಿತ್ತಲ್ಲ ಇನ್ನು ಒಂದು MP ಆದಿತ್ತಲ್ಲ ಎನ್ನ ಇಲ್ಲದ ಕೊಡುಗೆ ಆತನಕ್ಕೆ ಎನ್ನ ಜಾತಿದ ಕೊಡುಗೆ ಹಿಡ್ದು ಹೆಚ್ಚ ನನ್ನ ಸಮಾಜದ ಕೊಡುಗೆ ಅದೇ ಸಂಘದ ಕೊಡುಗೆ ಸಂಘ ಏನಾನು ಬುಳೆಪಾದ ಎತ್ತರ ಕೊಂದಾತ ಎರಡನೇದ ಭಾರತೀಯ ಜನತಾ ಪಾರ್ಟಿ ಇನ್ನು ಬೇತೆ ಆ ಪಾರ್ಟಿಲ್ಲ ಸಾಧ್ಯ ಇದ್ದ ರೀತಿಯಲ್ಲಿ ನನ್ನ MP ಮುಜಿಟಾರು ಇನ್ನು ರಾಜ್ಯಾಧ್ಯಕ್ಷನ ಸ್ಥಾನ ಅವಳು ಇತುಮಲ್ಲ ರಾಜ್ಯೋಡು ಇತುಮಲ್ಲ ಅಧಿಕಾರ ಪುಣಂಚಿತನ ರಾಜ್ಯ ಅನುಭವಿಲು ಲೇರು ಮೇಧಾವಿಲು ಲೇರು ಏನಾಡ್ದ ಶಕ್ತಿ ತಗಲೇರು ಒಬ್ಬ ಸಾಮಾನ್ಯ ಕಾರ್ಯಕರ್ತನಲ್ಲ ಭಾರತೀಯ ಜನತಾ ಪಾರ್ಟಿ ಗುರುತಿಸೋನು ಒಂದು ರಾಜಕೀಯ ಪಾರ್ಟಿ ಗುರುತಿಸೋನು ಉಂಡು ಭಾರತೀಯ ಜನತಾ ಪಾರ್ಟಿ ಅಂಚಾದ ಈತ ಅವಕಾಶ ಕೊಟ್ಟು ನಾವು ಭಾರತೀಯ ಜನತಾ ಪಾರ್ಟಿ ಮಾತ್ರ ಸಾಧ್ಯ ಬೇತೆ ಆ ಪಾರ್ಟಿ ಇಲ್ಲ ಸಾಮಾನ್ಯ ಒಂದು ಹಳ್ಳಿ ಹಿಡಿದು ಬರ್ತೀನಿ ಎನ್ನ ಗ್ರಾಮ ಕುಗ್ರಾಮ ಆ ಕುಗ್ರಾಮದ ಬರ್ತೀನಿ ಅಂಚಿತ್ತನ ಏನ ನೀನು ಎತ್ತರಗೆ ಬೆಳಪಾದಂಡ ಅವು ಭಾರತೀಯ ಜನತಾ ಪಾರ್ಟಿ ಖಂಡಿತ ಅಂಚನೆ ಕೊಡುಂಜಿ ಬಹುಶಃ ಲೆಪ್ಪು ಒಂಜಿ ಕಾತಂದ ಹಲೋ ಹಲೋ ನಮಸ್ಕಾರ ಅಮ್ಮ ಹೇರೊಂದು ಸರ್ ನಮಸ್ತೆ ನಮಸ್ತೆ ಏರೆಂದು ಬನ್ನೋಲಿ ಅಮ್ಮ ಸರ್ ನಾನು ಪ್ರಮೀಳಾ ಪಂಡಿದ್ದು ಒಲ್ಪಾರ್ದು ಪಾತೆರ್ಲೆ ಸರ್ ನಾನು ಕೋಡಿ ಕಲರ್ದು ಪಾತ್ರೊಂದಿಲ್ಲ ಪಾತೆರ್ಲೆ ಸರ್ ಮೊದ ಸುರುಕಾದಿ ನಳಿನಣ್ಣಗ ಅಭಿನಂದನ್ ಕೊರೊಂದಿಲ್ಲ ಧನ್ಯವಾದ ಸರ್ ನಮಸ್ತೆ ಸರ್ ಇಂಕ ನಿಜವಾಗ್ಲ ಮಸ್ತ್ ಖುಷಿ ಆಪುಂಡು ನೆಟ ದಾಯಪಂಡ ಈ ಒಂಜಿ ಕೊರೋನಾದ ಟೈಮ್ ಒಂಜಿ ಎಡ್ಡ ರೀತಿದ ಒಂಜಿ ನಿಕೊಲು ಒಂಜಿ ಕಾರ್ಯನ್ ಮಂತೊಂದುಲ್ಲರ್ ನೆಟ ದಾಯಪಂಡ ಇಲ್ಲ ಇತ್ತ ನಮ್ಮ ಟಿವಿ ಪೂರ ತೂಪ ಸರ್ ಬೇತ ಕೊಡಿದ ಪೂರ ಸ್ವಲ್ಪ ಒಂಜಿ ಆಕ್ಸಿಜನ್ ಆವಡ್ ಆಂಬುಲೆನ್ಸ್ ದಾವಡ್ ಹಾಸ್ಪಿಟಲ್ ದಾವಡ್ ಮಸ್ತ್ ರೀತಿದ ತೊಂದರೆ ಮಂತ್ ನೆಂತುಪ ವಾಕ್ಲೆಗ್ ಒಂಜಿ ಸ್ಪಂದನೆ ಇದ್ದ ನೆಂತುಪ ಆಂಡ ನಮ್ಮ ನಿಜವಾಗ್ಲ ಈ ಒಂಜಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಇತ್ತಿನ ನಮ್ಮ ಒಂಜಿ ಹೆಮ್ಮೆ ಪಡೋಡು ಸರ್ ದಯಪಂಡ ಈ ಒಂಜಿ ಕೊರೋನಾ ಟೈಮ್ ಎಡ್ಡ ರೀತಿಡ್ ನಮಕ್ ಮುಲ್ಪ ಹಾಸ್ಪಿಟಲ್ ಆವಡು ಓಲ್ಲ ಎಡ್ಡ ರೀತಿಡ್ ಮಾತ ಒಂಜಿ ನಮಕ್ ಚಿಕಿತ್ಸೆ ಪೂರ ತಿಕ್ಕೊಂದುಂಡು ಸರ್ ಖಂಡಿತ ಐಕಂದೆ ವಾರ್ ರೂಮ್ ಒಂದು ಮಲ್ದೆ ರೈಟ್ ಐತೆ ಪನ್ವೇರಾರು ಪಾತೆರ್ಲೆ ಏರ್ನ ವಿಚಾರ ಬನ್ನಲೆ ಸರ್ ಅವೇ ವಾರ್ ರೂಮ್ ಲ ಮಂತದೇರು ವಾರ್ ರೂಮ್ ಉಡ್ದು ಜನಕ್ಲೆಗ್ ಪೂರ ಐತೆ ಈ ಆಂಬುಲೆನ್ಸ್ ಆವಡ್ ಐದು ಪೂರ ಎಡ್ಡ ಸ್ಪಂದನೆ ಕೊರೊಂದುಲ್ಲೇರು ಸರ್ ಕೇನೊಂದುಲ್ಲ ನಮ್ಮ ಬಾಕಿ ತಕೊಲ್ ಪಂಪನೆನ್ ಪೂರ ಆತ ತಂದೆ ತೆಮ್ಮಣಿ ಪೇಪಡುತ್ತೀಯ ಆಕ್ಸಿಜನ್ ಘಟಕ ಪೂರ ಅಲ್ಪ ಅಲ್ಪ ಆವೊಂದುಂಡು ಐಕ್ ಮುಲ್ಪದ ಉದ್ಯಮಲು ಆಯ್ನಂಚಿತನೆ MRP ಪೂರ MCF NMPT ಗೈಲ್ ಇಂಡಿಯಾ BSF ಇಂಜಿನ್ ಅಕಲ್ನ ಪೂರ ಸಹಕಾರ ಹೊಂದಿತ ಒಂದು ವೈಟಲ ಆಮ್ಲಜನಕದ ಕೊರತೆ ಒಂದು ಲೆಕ್ಕ ವ್ಯವಸ್ಥೆ ಮಲ್ತಿದ್ದಾರೆ ಇದ್ರ ಬಗ್ಗೆ ಟಾರೆ ಪನ್ಪಿರ್ತೆ ಸಂಸದ ನಮ್ಮ ರಾಜ್ಯ BJP ಗುರುಕಾರರು ಸೊಲ್ಮೇಲೆ ರೇಕ್ ಒಟ್ಟು ಪ್ರಮಿಳಕ್ಕನ ಪ್ರಶ್ನೆ ಅಡ್ಡ ಇತ್ತು ಈ ಜಿಲ್ಲೆ ಇಡೀ ರಾಜ್ಯ ಹೊಡ್ತುಂಡ ಕರೋನಾ ಖಂಡಿತ ನಿಯಂತ್ರಣ ನಮ್ಮ ಜಿಲ್ಲೆ ಯಶಸ್ವಿ ಆತ ಕೊರೋನಾ ರೋಗಿಗಳ ಸಂಖ್ಯೆ ಜಾಸ್ತಿ ಬತ್ತಿತ್ತು ಒಂಜನೇ ಅಲೆ ಎರಡನೇ ಅಲೆ ನನ್ನ ವಿಂಗಡಣೆ ಮಲ್ತಿಂಡ ಪ್ರಾರಂಭದ ದಿನಕ್ಕೆ ಹಿಡಿದು ನಮ್ಮ ಭಾರಿ ತಯಾರಿ ಮಲ್ತಿತ್ತ ಆಂಡ್ಲ ಒಂಜನೇ ಅಲೆಟ್ ಒಂಜಿ ಚೂರು ಗೊಂದಲ ಶವ ಸಂಸ್ಕಾರ ಬೇತೆ ಬೇತೆ ರೀತಿಯಲ್ಲಿ ಆದಿತ್ತು ಅಂಡ ಎರಡನೇ ಅಲೆ ಬಂದಾಗ ಈಗ ಒಳ್ಳೆ ಆಸ್ಪತ್ರೆಯನ್ನು ಕೊಡ್ತಿದ್ವಿ ವಿಶೇಷವಾದ ಕಾರಣ ನಮ್ಮ ಜಿಲ್ಲಾ ಉಸ್ತುವಾರಿ ಸಚಿವರ ನೇತೃತ್ವ ಕೋಟಾ ಶ್ರೀನಿವಾಸ ಪೂಜಾರ್ಲು ಇಂಕ್ಲು ಕುಲ್ಲುದು ಒಂದು ಯೋಚನೆ ಮಾಡ್ತಾರೆ ಈ ಜಿಲ್ಲೆ ನೆನ್ನೆ ಯಶಸ್ವಿ ಅಂಚೆ ಮಾಡ್ತಾನೆ ಕೋಟಾ ಶ್ರೀನಿವಾಸ ಪೂಜಾರ್ಲು ಪೂರ್ತಿಯಾದ ಮೂಲೆ ಕುಲ್ಲುದು ಅವ್ರಿಗೆ ಉಸ್ತುವಾರಿ ಸಚಿವ ಆದ ನೆಕ್ ಬೋಡಾಯಿನಂಚಿತನ ನಿರಂತರವಾಯಿನಂಚಿತ ಮಾರ್ಗದರ್ಶನ ನಂಚಿತನ ಸಂದರ್ಭಗಳು ಒಂದು ಯಶಸ್ವಿ ಆತನ ಯಾಕೆ ಸರಿಯಾದ ಮೂಲಕ ಎನ್ಮ ಶಾಸಕರು ಕ್ರಿಯಾಶೀಲವಾಯಿನ ಶಾಸಕರು ಖಂಡಿತ ಅಟ್ ರಾಜಕೀಯವಾದ ಏನು ಪಾತ್ರರುಚಿ ಎನ್ಮ ಜನ ಶಾಸಕರೆಲ್ಲ ಅಗ್ಲಗ್ನ ಕ್ಷೇತ್ರ ಉಂಟದು ಪ್ರಯತ್ನ ಮಾಡ್ತೇವೆ ಯಶಸ್ವಿನ ಮಾಡ್ತೇವೆ ಅಗ್ಲ ಕೆಲಸ ಮೀರಿದು ಎತ್ ಮಲ್ಪಲ್ಲಿ ಯಾತೇನು ಮಲ್ದೇರು ಅದು ಇಡೀ ಜಿಲ್ಲೆ ಕೊರೋನಾ ನಿಯಂತ್ರಣ ಬರ್ತದೆ ಐತೊಟ್ಟಿಗೆ ಅಧಿಕಾರನ ಎಡ್ಡೆ ತಂಡ DC ಡಾಕ್ಟರ್ ಆಯ್ನೇಡು ಭಾರಿ ಸುಲಭ ಅಂತ ಬೇತೆ ಮಾತು ಅಧಿಕಾರಿ ಎಡ್ಡೆ ಸಹಕಾರ ಕೊರಿಯರು ವಿಶೇಷವಾದ ಎಂಕ್ಲ ಮೂಜಿ ಅಂಶನೇ ಆನ್ಲ ಕೋಟ ಶ್ರೀನಿವಾಸ ಪೂಜಾರ್ಲ ಯೋಚನೆ ಮಾಡ್ತಾ ಒಂದಿನ ಈ ರಾಜ್ಯದ ಸಮಸ್ಯೆ ಪುನಃ ಮೂಜಿ
ಒಂಜಿನ ಆಕ್ಸಿಜನ್ ಬೆಡ್ ವೆಂಟಿಲೇಟರ್ ICU ಆಕ್ಸಿಜನ್ ನಾಲ್ನೇದ ಶವ ಸಂಸ್ಕಾರ ಈಗ ಎಂಗಲ್ದಾದ ಮಲ್ತ ಮೂಲತಿನ ಖಾಸಗಿ ಮೆಡಿಕಲ್ ನಮ್ಮ ಜಿಲ್ಲೆ ಭಾರಿ ವಿಶೇಷ ಇಂಜಿನ ಲಾಭ ಅನ್ಬಂಡ ರಾಜ್ಯಡೆ ಇಜ್ಜಂದಕ ಒಂಜಿ ಜಿಲ್ಲೆ ವರ್ಂಬ ಮೆಡಿಕಲ್ ಕಾಲೇಜ್ ಇಪ್ಪುನ ಜಿಲ್ಲೆ ನಮ್ಮ ಕೋವಿಡ್ ಸೆಂಟರ್ ಅತಿ ಹೆಚ್ಚು ಆಸ್ಪತ್ರೆಗಳು ಇತ್ತು ನಮ್ಮಡ ಅಂಚದಾಕಲ ಪೂರ ಸಹಕಾರ ದೇತೋನೆ ಹತ್ರ ಏತ್ ಪೇಷಂಟ್ ಹೊತ್ತಂದ್ರೆ ಅಡ್ಮಿಟ್ ಮಾಡ್ತಾರೆ ನಂಗೆ ಸಮಸ್ಯೆ ಇದ್ದಾನೆ ಅಗಲ ಪೂರ 50% ಬೆಡ್ ಇಲ್ಲ ನಂಗೆ ಬಡದು ಬಿಡ್ದು ಕೊರಿಯರು ರಡ್ನದ ಎಂಗ್ಲು ಯೋಚನೆ ಮಲ್ತ ಆಕ್ಸಿಜನ್ ಸಮಸ್ಯೆ ಇರೋದು ಅಂದ್ರೆ ನಂಗೆ ರಡ್ಡು ಕಡೆ ಹಿಡಿದು ಆಕ್ಸಿಜನ್ ಬರೋಯ್ತೀನಿ ಒಂಜಿ ಪಾಲ್ಗಾಟದ್ದು ನಾನೊಂಜಿ ಬಳ್ಳಾರಿದ್ದು ಪಾಲ್ಗಾಟದೇನು ಕೇರಳ ಸರ್ಕಾರ ಉಂಟಾನೆ ಅಪ್ಪ ನಂಗೆ ಒಂಜೇ ಕಡೆ ಹಿಡಿದು ಬರೋ ಸಾಧ್ಯತೆ ಮೂಲಿತ್ತೀನಿ ಮೂಜೆ ಏಜೆನ್ಸಿ ಅಪ್ಪ ನಮ್ಮ ಈ ಸಮಸ್ಯೆನೇ ಪರಿಹಾರ ಆವಡು ಶಾಶ್ವತ ಪರಿಹಾರ ಆವಡು ಮಾಡೋದು ಪೂರ ಕಂಪೆನಿಲೆಲ್ಲ ಆ ಕಂಪೆನಿದಾಗಲೆಲ್ಲ ವಿನಂತಿ ಮಲ್ತ ಇನ್ನು ಭಾರಿ ಖುಷಿ ಅಂಜನೆ ಮಂಡ 7 ತಾಲೂಕು ಆಸ್ಪತ್ರೆಗಳಿಲ್ಲ 1 ಲಕ್ಷ ಸೇರಿದು ಒಂದು ಪೂರ ವ್ಯವಸ್ಥೆ ಲೇಡಿ ಗೋಷನ್ ಸೇರಿದು 7 ತಾಲೂಕು ಆಸ್ಪತ್ರೆ ಮಲಮಲ್ಲ ಆಸ್ಪತ್ರೆ ತಾಲೂಕುದ ಆಸ್ಪತ್ರೆಗೆ ಆಕ್ಸಿಜನ್ ಜನರೇಟ್ ಮಾಡ್ಕೊಂಡು ವ್ಯವಸ್ಥೆ ಮಾಡ್ತಾ ಆಕ್ಸಿಜನ್ ಟ್ಯಾಂಕ್ಗಳು ಪಾಡ್ಯ ಇನ್ನು ಇಡೀ 1 ಕೋಟಿ 20 ಲಕ್ಷ MRP ಅಲ್ದಾಗ ಮಾಡ್ತಾರೆ ಅಂಜನೆ ಕ್ರೆಡ ಇದಾಗಲೇ ಲೇಡಿ ಗೋಷನ್ ಮಾಡ್ತಾರೆ ಪೂರ ತಾಲೂಕು ಆಸ್ಪತ್ರೆ ಮಲ್ತಿ ನಡೆದತ್ರ ನನ್ನ ದುಂಬುಗು ನಮ್ಮ ಜಿಲ್ಲೆ ಆಕ್ಸಿಜನ್ ಸಮಸ್ಯೆ ಈರ್ನ ಅನುದಾನ 2.5 ಕೋಟಿ ಅನುದಾನ ಐಕಂದಿತ್ತು ಕರಿ ವರ್ಷ 1 ಕೋಟಿ ರೂಪಾಯಿ 1 ಲಕ್ಷ ವರಿ ಈ ವರ್ಷ 2.5 ಕೋಟಿ ರೂಪಾಯಿನ DC ಕೊಡ್ದು ಕೋವಿಡ್ಗೆ ಮಲ್ಪಲೆ ಅಂಚಾದು ಆಕ್ಸಿಜನ್ ಸಮಸ್ಯೆ ಆಕ್ಸಿಜನ್ ಬೆಡ್ ಸಮಸ್ಯೆ ICU ಸಮಸ್ಯೆ ಪರಿಹಾರ ಹಲೋ ಹಲೋ ನಮಸ್ಕಾರ ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ಪಾತಿರೊಂದುಲ್ಲೆ ಪಲ್ಲೆ ಗಣೇಶಣ್ಣ ಪಾತಿರ್ಲೆ ನಮ್ಮ ಸಂಸದರು ಪಾತಿರ್ಲೆ ನಮಸ್ಕಾರ ನಮಸ್ಕಾರ ಸಂಕಮಾರ್ ಎಂಚಲ್ಲಾರು ಸೌಖ್ಯ ಬಾರಿ ಖುಷಿ ಅಂಡ್ ಮನದ ಮಾತುಡು ಇರು ತುಯಿನ ಇನಿ ಧಾರ್ಮಿಕ ಕ್ಷೇತ್ರದ ಮೂಲಕ ಇರು ರಾಜಕೀಯ ಕ್ಷೇತ್ರಗೂ ಒಂಜಿ ರೀತಿ ಪದಾರ್ಪಣೆ ಮಲ್ದಿನಾರು ಪಂಪಿನಂಚಿನ ಅವು ನಂಗೆ ತೆರಿದಿನ ಎಂಕಲ್ನ ಊರ್ದ ಕಟೀಲ್ ಆದುಪ್ಪು ಪಾವಂಜಿ ಆದುಪ್ಪು ಪೊಳಲಿ ಆದುಪ್ಪು ಈ ಕ್ಷೇತ್ರಲೇಡ್ ಈರು ಮಲ್ದಿನ ಸೇವೆ ಹಿಡಿದ ಹತ್ರ ಇರೇಗಿ ರಾಜಕೀಯ ಕ್ಷೇತ್ರೋಡು ಇಂಚಿತ್ತಿನ ಒಂಜಿ ಮಲ್ಲ ಅವಕಾಶ ತಿಕಂಡು ಎಂದು ಬಂದ್ರೆ ಇಂಕ ದಿಂಜ ಖುಷಿ ಆವೊಂದುಂಡು ಹಲೋ ಇನಿ ರಾಷ್ಟ್ರೀಯ ಹೆದ್ದಾರಿ ಬೊಕ್ಕ ರಾಜ್ಯ ಹೆದ್ದಾರಿದ ಅಭಿವೃದ್ಧಿಗೆ ಯಾನು ತೆರೀಲೆಕ್ಕ ಒಂಜಿ ಕಾಲೋಡು ನಮ್ಮ ಕುಡ್ಲಾಡ್ದು ಉಡುಪಿಗೆ ಪೋಡು ಅಂಡ ಒಂಜಿ 2 ಗಂಟೆ 11 ಇತ್ತಿನಂಚಿನ ಪೊರ್ತುಡು ಇನಿ 3/4 ಗಂಟೆ ಕುಡ್ಲಾಡ್ದು ಉಡುಪಿ ಪೋಪಿನಂಚಿನ ವ್ಯವಸ್ಥೆ ಆತಂದ್ರೆ ಅವು ರಾಷ್ಟ್ರೀಯ ಹೆದ್ದಾರಿ ರಾಜ್ಯ ಹೆದ್ದಾರಿ ಇತ್ತೆ ಆಪಿನಂಚಿನ ಕೆಲವು ಪ್ರಾಜೆಕ್ಟ್ಗಳು ಇನಿ ಕೇಂದ್ರ ಹೊಡೆದು 15,000 ಹೆಚ್ಚಿನ ಕೋಟಿ 15,000 ಕೋಟಿ ಹಿಡ್ದಲ್ಲ ಹೆಚ್ಚಿನ ಅನುದಾನನು ಕನಪಾವುನಂಚಿನ ಒಂಜಿ ಕೆಲಸ ನೀರು ಮಲ್ತದು ಬಾರಿ ಮಲ್ಲ ಉಪಕಾರ ನಮ್ಮ ಜಿಲ್ಲೆ ಮಲ್ದಾರು ಅತ್ತಂದೆ ಕರಿನ ಒಂಜರೆ ವರ್ಷೋಡು ಗುರುಪುರದ ಸಂಕೋನು ನಿರ್ಮಾಣ ಮಲ್ತದು ಅಲ್ಪ ಗುರುಪುರಟ್ಟು ಕೋಪಿನಂಚಿನವು ಅವು ಮಲ್ಲ ಯಮಲೋಕವು ಕೋಪಿನಂಚಿನ ಒಂಜಿ ಸ್ಥಿತಿ ಇತ್ತು ಒಂಜಿ ಕಾಲೋಡು ಅಂಡ ಇತ್ತೆ ನಂಗೆ ಒಂಜರೆ ವರ್ಷದ ಉಲಯ ಅವೇನು ಮಲ್ಪಾದ್ ಕೊಡ್ತಾರೆ ನಮ್ಮ ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಾಣ ಆದುಪ್ಪು ಅತ್ತಂಡ ಮುಲ್ಪದ ಸಾಂಸ್ಕೃತಿಕ ಒಂಜಿ ರಂಗ ಆದುಪ್ಪು ಯಕ್ಷಗಾನ ರಂಗ ಆದುಪ್ಪು ಐಕ್ ಇರ್ನ ಕೊಡುಗೆ ದಿಂಜ ಉಂಡು ಯಾನು ಮುಲ್ಪ ಪಂಪಿಂದಾದ ಅಂದ್ ಕೇಂಡ ಒಂಜಿ ನಮ್ಮ ರಾಜಕೀಯೋಗು ಒರಿ ಸಾಮಾನ್ಯ ಕಾರ್ಯಕರ್ತೆ ಪ್ರವೇಶ ಆನಂದಾಂಡ ಅವೊಂಜಿ ಸಾಮಾನ್ಯ ಜನೋಡ್ದು ನಮ್ಮ ಓವೇನು ಟಾಪ್ ಟು ಬಾಟಮ್ ಒಂದು ಪನ್ಪನ ಅಂಚೆನೆ ಸಾಮಾನ್ಯ ಜನೋಡ್ದು ಅವು ಕೇಂದ್ರ ಮುಟ್ಟ ಹಳ್ಳಿಡ್ದು ಡಿಲ್ಲಿ ಮುಟ್ಟ ಒಂಜಿ ಕೆಲಸ ಮಲ್ಪುನಂಚಿನ ಒಂಜಿ ಅವಕಾಶ ಒರಿ ಕಾರ್ಯಕರ್ತೆಗೆ ತಿಕ್ಕುಂಡು ಪನ್ಪಿನ ನೀರು ತೊಜಪಾದು ಕೊಡ್ತಾರೆ ನಮ್ಮ ತುಳುನಾಡದ ಮಣ್ಣದ ಒಂಜಿ ಶಕ್ತಿ ಆದುಪ್ಪ ಒಂದು ದೈವದೇವರನ ಶಕ್ತಿ ಆದುಪ್ಪ ಇರೇಗ್ ತಿಕ್ಕಿನಂಚಿನ ಪ್ರೇರಣೆ ದಾದ ಅಂದ್ ಅನ್ಕೇನೊಂದುಲ್ಲೆ ಸಂಕವರ ಇರ್ನ ಪ್ರೀತಿಗೆ ಧನ್ಯವಾದ ಸೊಲ್ವೆಲ್ ಗಣೇಶಣ್ಣ ಉತ್ತರ ಕೊರೊಂದುಲ್ಲೆ ರೀ ಒಂದಿನದ 6 ಪಂಡಿಲೆಕನೆ ಯಾನು ಧಾರ್ಮಿಕ ಕ್ಷೇತ್ರ ಸಂಘದ ಸ್ವಯಂ ಸೇವಕ ಆಯ್ನೇಡು ಧಾರ್ಮಿಕ ಕ್ಷೇತ್ರ ಹೆಚ್ಚು ಖಂಡಿತ ಅನಿವಾರ್ಯ ಕಟೀಲ್ದ ಬ್ರಹ್ಮಕಲಶ ಪಾವಂಜಡೈನ ಸೌತ್ರಾಮಣಿಯಾಗ ಪುತ್ತೂರು ಮಾಲಿಂಗೇಶ್ವರದ ಬ್ರಹ್ಮಕಲಶ ಪೊಳಲಿ ಮಾತ ಸಮಿತಿ ಆ ಜವಾಬ್ದಾರಿ ನಿರ್ವಹಣೆ ಮಾಡ್ತಾರೆ ಒಬ್ಬ ರೀತಿಗೆ ಮಲ್ಲೊಂಜಿ ಭಾಗ್ಯ ಯೋಗ ಕಟೀಲ್ದ ಬ್ರಹ್ಮಕಲಶಲ ಪಾವಂಜದ ಯಾಗಲ ಹಿಂಗ ಸಾರ್ವಜನಿಕ ಪರಿಚಯ ಮಾಡ್ತಾರೆ ಸಾರ್ವಜನಿಕ ಪರಿಚಯ ಆ ಕಾರಣ ಕಾಂಡು ನಿತ್ಯಾನಂದ ಸ್ವಾಮಿ ಗುರುಕುಲು ಅರ್ನ ಮಾರ್ಗದರ್ಶನ ನಮ್ಮ ಪೂರ ವ್ಯವಸ್ಥೆ ಅವು ಎಡ್ಡೆ ಹಿಂಗೊಂಜಿ ಸಮಾಜೋಡು ಕಾರ್ಯನು ತೋಜಾದು ಕೊರ್ರೆ ಅವಕಾಶ ಯಾನು ಶೂನ್ಯ ಇದು ಹೆಂಗೆ ದಾದ ಕಟೀಲ್ದ ದೇವಿನ ಆಶೀರ್ವಾದ ಯಾನು ಸುರು ಓಟು ಅಂತ ಕೇಂದ್ರ ನಳಿನ್ ಕುಮಾರ್ ಏರು ಜನಕ್ಲೆ ಪರಿಚಯ ಇದ್ದಾನೆ
ದೇವಣ್ಣ ಕೊಡೊಂದು ವಿಷಯ ತಬಗಿಟ್ಟು ಬೊಕ್ಕ ಬರ್ಪೆ ಇರು ಶುರು ಉಂತನಾಗ ಇರ್ನ ಪ್ರತಿಸ್ಪರ್ಧಿ ಆದಿತ್ತು ರಾಜಕೀಯವಾದ ಪ್ರತಿಸ್ಪರ್ಧಿ ಆದಿತ್ತಿನಾರು ಈ ಜಿಲ್ಲೆತು ಇನ್ನು ರಾಷ್ಟ್ರ ಮಟ್ಟದವ್ರಿ ನಾಯಕ ಜನಾರ್ದನ ಪೂಜಾರ್ಲು ಆರನೇ ಎದುರು ಗೆಂದು ಮಣ್ಣು ಮಲ್ಲ ಸಾಧನೆ ಎಲ್ಲಕ್ಕೂ ನೆಪಲ್ಲಿ ಖಂಡಿತ ಅಂಚಾದಿ ಅನ್ಕೊಂಡು ಇಂಥದ್ದು ಕಟೀಲ್ ದಪ್ಪನ ಆಶೀರ್ವಾದ ಐಟೇ ಅಸೋಸಿಯಾನ್ ದೇವನ 42,000 ಓಟುಡು ಶುರು ಅಪ್ಪಗ ವಾಲೆಲ್ಲ ಜಾನ್ ಖಂಡಿತ ಶುರು ಗೆಂದೆ ಅಂಚಂದ್ರೆ ಜನಾರ್ದನ ಪೂಜಾರ್ಲ ಇಂಕ ಗುರುಕುಲು ಸಮಾನ ಅರ್ನ ಬಗ್ಗೆ ಅಪಾರ ಗೌರವ ಆ ಒಂಜಿ ಚಿತ್ರ ಬಾರಿ ಜನತ ಉಡಲ್ಲ ಗೆಂದು ನೀರಾರ್ನ ಕಾರ್ಮತದ ಆಶೀರ್ವಾದ ಓಟು ಕುಂತೊಡ್ಡ ಇಂಕ ಎದುರು ತಿಕ್ಕನಾಗ ಅನಾರ್ನ ಆಶೀರ್ವಾದ ಇರ್ತಾನೆ ಆರ್ಲ ಬಾರಿ ಮೊಕ್ಕಡೆ ಇಂಕ ಆಶೀರ್ವಾದ ಇನಿಕ್ಕಲ ಎನ್ನಲ ಅರ್ನಲ ಸಂಬಂಧ ಅವೇ ರೀತಿ ಉಂಡು ಗುರು ಶಿಷ್ಯನ ಸಂಬಂಧ ಉಂಟು ಇನಿಕ್ಕಲ ಏನು ಹೊಲ್ದಿಕ್ಕಲ ಅರ್ನ ಕಾರ್ಬತ್ತು ನಮಸ್ಕಾರ ಉಂಟು ದೇವಣ್ಣ ಹಿರಿಯ ರಾಜಕಾರಣಿ ಎಂಕಲಂಜಿನ ಕಿರಿಯರಿಗೆ ಒಂದು ಮಾರ್ಗದರ್ಶನ ಅನ್ಕೊಂಡು ಶ್ರೇಷ್ಠ ಸ್ಥಾನ ನಡೀತಾನೆ ಅದು ಗೆಂದ ವಿಚಾರ ವೈಚಾರಿಕ ಹೋರಾಟ ಎನ್ನಲ ಅರ್ನಲ ವೈಯಕ್ತಿಕ ಹೋರಾಟ ರಾಜಕೀಯ ಎನ್ನ ಪಾರ್ಟಿ ಏನಂತಂದ್ರೆ ಅರ್ನ ಪಾರ್ಟಿ ಯಾರೇನು ಗೆಂದ್ಯ ಹಿಡ್ದಕ್ಕೈತೆ ಸಂಕಮಾರ ಪನ್ಲೇಕನೆ ಇನಿ ಯಶಸ್ವಿ ಆತ ನೀನು ಸಹಜವಾದ ಅವ್ರ ಲೋಕಸಭಾ ಸದಸ್ಯೆ ಅವೇ ಇಂಪ್ಲಿಮೆಂಟ್ ಮಲ್ಪಾರ ಇಂಗ್ಲಿಗೆ ಸಿಸ್ಟಮ್ ಉಂಡ ಈಗ ನೇರ ಅನುದಾನ ಕೊಂದರ್ಪಣ ರೈಟ್ಸ್ ಇಜ್ಜಿ ಅಂದ್ರೆ ಯೋಜನೆ ಅನುಷ್ಠಾನ ಮಾಡ್ಕೊಳ ಕೇಂದ್ರ ಸರ್ಕಾರ ಒತ್ತಡಬಾರ್ದು ಬೇತೆ ಬೇತೆ ಕಾರಣ ಮಲ್ಪಣಂಚಿನ ವ್ಯವಸ್ಥೆ ಉಂಟು ಇನಿ ಯಶಸ್ಸು ಆತನ ಇನಿ ಯಾನು ಎಂ ಪಿ ಅಪ್ಪನೇ ದುಂಬು ಶುರುವಾದಿತ್ತನೆ ಉಡುಪಿ ಟು ಒಂದು ಮುಕ್ಕಾಟು ಸುರತ್ಕಲ್ ಮುಕ್ಕಾಟು BC ರೋಡ್ ರಸ್ತೆ ಶುರುವಾದಿತ್ತನೆ ಕಾಮಗಾರಿ ಫಿನಿಶ್ ಆದಿಜ್ಜಾನ ಅಯ್ಯ ಫಿನಿಶ್ ಮಲ್ಪಾರ ಒತ್ತಡಬಾಡಿ ತಲಪಾಡಿ ಟು ಕುಂದಾಪುರ ಇನಿ ಆತನು ಇನಿ ಅನಿವಾರ್ಯ ಕಾರಣ BC ರೋಡ್ ಅಡ್ಡ ಹೊಳೆ ಉಂತುಂಡು ಇತ್ತ ಕೆಲಸ ಶುರು ಆತನು ಕೂಡ ಶುರು ಆತನು ಈ ವಾರ ಬೆಲೆ ಶುರು ಆತನು ಕಂಪೆನಿಲ ಬೈದ ಇತ್ತ ಕುಲಶೇಖರ ಕಾರ್ಕಳ ಬೆಲೆ ಶುರು ಆತನು ಈ ವಾರ ನನ್ನ ಆಗ್ಲ ಕಂಪೆನಿಲ ಬರ್ಕೊಂಡು ಗುರುಪುರ ಸೇತುವೆ ಆತನು ಹಿಂಗೆ ಖುಷಿದಾದ ಹೊಂಡ ಸುರುತ ವರ್ಷ MP ಐನವರು ಆ ಅವಧಿ UPA ಸರ್ಕಾರ ಇತ್ತು 2009 ಮನಮೋಹನ್ ಸಿಂಗ್ ಪ್ರಧಾನಮಂತ್ರಿ ಆ ವರ್ಷ ಭಾರಿ ಪ್ರಯತ್ನ ಮಂತ್ರಿ 4,000 ಕೋಟಿ ಕೊಂದಾತ ಕರ್ನಾಟಕ ಅಂದ್ಬಿಟ್ಟು ನರೇಂದ್ರ ಮೋದಿ 2014 ಆ 5 ವರ್ಷ 14,000 ಕೋಟಿ ಬರ್ತಾನೆ ಮತ್ತೆ 2 ವರ್ಷ 15,000 ಕೋಟಿ ನಮ್ಮ ಜಿಲ್ಲೆ ಬೈದನು ಇನ್ನು ಕೋಸ್ಟ್ ಗಾರ್ಡ್ ಟ್ರೈನಿಂಗ್ ಸೆಂಟರ್ ಜಿಲ್ಲೆ ಬರ್ತಾನೆ ಪ್ಲಾಸ್ಟಿಕ್ ಪಾರ್ಕ್ ಬೈದನು ಏರ್ಪೋರ್ಟ್ ಇನ್ನು ಮಲ್ಲಾರ ಡೆವಲಪ್ಮೆಂಟ್ ಪೋರ್ಟ್ ಸ್ಮಾರ್ಟ್ ಪೋರ್ಟ್ ಅದನ್ನು ಮಂಗಳೂರು ಸಿಟಿಗೆ ಸ್ಮಾರ್ಟ್ ಸಿಟಿ ಕಂಡಾಪಟ್ಟೆ ಅನುದಾನ ಬರೋದಿಲ್ಲ ನನಾತ್ ಯೋಜನೆ ಇನ್ನು ಅನುಷ್ಠಾನ ಮಾಡ್ಬೋದು ರಾಯವನ್ನ ನರೇಂದ್ರ ಮೋದಿ ಸರ್ಕಾರದ ಒಂದು ವ್ಯವಸ್ಥೆ ಅತಿ ಹೆಚ್ಚು ಅಭಿವೃದ್ಧಿಗೆ ಅನುದಾನ ಕೊಡ್ಕೊಂಡು ಇನ್ನು ಅಭಿವೃದ್ಧಿಗೆ ನರೇಂದ್ರ ಮೋದಿ ಸರ್ಕಾರ ಕಾಸ್ಕೊಂಡು ನೀಡಿ ನೆಟ್ಟು ಪೂರ ಯಶಸ್ವಿ ಆತ ಕೊಂಚ ಜನರು ಬರೆದು ಕಡ ಬಿಡ್ತಾರೆ ಅವಣ್ಣ ಮಾತಿರಗ್ಲ ಲೆಪ್ಪು ತಿಕ್ಕು ಜೈನ್ಲ ಓದೋಡಾಕೊಂಡು ಪ್ರವೀಣ್ ಕುಮಾರ್ ಜೈಬಿರವರು ಕುಡ್ಲ ಜಪ್ಪು ಘಟಕದಾರ ಬಂದರೆ ಸಂಪತ್ ಕುಮಾರ್ ರೆಡ್ಡಿ ಬಹುಶಃ ಇರಿಗೆ ಇತ್ತಿನ ಒಂಜಿ ಎಲ್ಲಿ ಆರೋಪ ಉಂಡು ಫ್ಲೈಓವರ್ MP ಬಂದು ಐತ ಬಗ್ಗೆ ಉತ್ತರ ಖಂಡಿತ ಇರಲು ಕೊರುವರು ಭರತ್ ಕೆ ಬಿರುವಾಜ್ ಜೈ ಅಣ್ಣ ಬಂದರೆ ಅಂಚನೆ ಮಂಗಳೂರಿನ ಸೋಲಿಲ್ಲದ ಸರದಾರ ಬಂದು ಸಂತೋಷ್ ಪೂಜಾರು ಬರೀಬೇರು ಜೈ ಬೇರುವರು ಕುಡ್ಲ ಬಂದು ಉಡುಪಿ ಘಟಕದ ಅನುರಾಧ ರಮೇಶ್ ಬರೀಬೇರು ಅಂಚನೆ ಮೋದಿ ಕರ್ನಾಟಕಕ್ಕೆ ಈ ಸಲ ಅನುದಾನ ಕೊಡ್ತೀನಿ ಅಥವಾ ಗೆಟಿಕೆ ಏನೊಂದಿಲ್ಲ ಬಹುಶಃ ನಾರಾಯಣ ಗುರುಕುಲನ ತತ್ವದ ಬಗೆಟ್ ಸಂಪತ್ ಕುಮಾರ್ನ ಪ್ರಶ್ನೆಲುಂಡು ಬಿರೂರು ಕುಡ್ಲ ಕೊಪ್ಪ ಘಟಕ ಮುಕುಲ ಎಡ್ಡೆ ಒಂದು ಬನೊಂದಲ್ಲೇರು ಒಂಜಾತು ಜನ ಬರೀತೀನಿ ನಾನು ಪೂರ್ವ ಓದನು ನನ್ನ ಪುರ್ತ ಐಕೆ ಹೋಗ್ಕೊಂಡು ಇತ್ತೆ ಫ್ಲೈಓವರ್ದ ಬಗೆಟ್ ಒಂಜಿ ಇರ್ನ ಮಿತ್ತು ಒಂಜಾತು ಜನಕ್ಕೂ ಆರೋಪ ಹೊಡೆಂದ್ರೆ ಅಬೇ ಐಕ ಬಹುಶಃ ಒಂದು ಉತ್ತರನ ಗುರುಪುರ ಘಟನ ಸಂಘ ಅವು 10 ವರ್ಷ ಅಂಡಲ್ಲ ಆತ ಜೀವನ ಅಂತಾರೆ ಒಂದು ಎನ್ನು ದಿನ ಹಿಡಿದು ಬೇಗ ಮಲ್ಪ ಅದು ಕೊಡ್ತಾರೆ ಒಂಜಿ ವ್ಯತ್ಯಾಸ ನಿಂತ್ಕೊಂಡು 10 ವರ್ಷ ಫ್ಲೈಓವರ್ಗೆ ಟೈಮ್ ಪೋತಿನತ್ತು ಆ ಸಮಸ್ಯೆ ಅಲ್ಲ ಟೀಕೆ ಮಲ್ಪನಾಗ್ಲಿ ಇನ್ನು ಅರ್ಥ ಮಾಡ್ತಾನೆ ನೋಡ ಅಧ್ಯಯನ ಮಲ್ಪಂದ್ರೆ ಟೀಕೆ ಮಲ್ಪರ ಟೀಕೆನೇ ಅಂತ ತೊಗೊಂಡು ಟೀಕೆ ಒವೇ ಟೀಕೆಗೆ ನಾನು ಉತ್ತರ ಕೊರ್ಪೂಜಿ ಎಂಕ್ಲ ಸಾರ್ವಜನಿಕ ಜೀವನ ನಡುಪುನ ಎಂಕ್ಲೇನು ಪುಗಾರ್ನಲ ಜನಕ್ಲೇ ಬಿಡ್ತೀನ ದೂರುನಲ ಜನಕ್ಲೇ ಬಿಡ್ತೀನ ಎಂಕ್ಲ ಕಾರ್ಯ ಮಲ್ಪರಪ್ಪು ಟೀಕೆ ಟಿಪ್ಪಣಿಗೆ ಎಂಕ್ಲೆ ಉತ್ತರ ಕೊರ್ಪೂಜ ಆಂಡ ಒಂಜಿ ಟೀಕೆ ಸಮಾಜಮುಖಿ ಆದಿಪ್ಪು ಟೀಕೆ ಬೋಡಿ ಟೀಕೆ ಎಡ್ಡೆ ಅವಡು ಟೀಕೆ ಮಲ್ತದ್ದು ಕಾರ್ಯ ಯಶಸ್ವಿ ಅವಡು ಅಪ್ಪಗ ಏನು ಬಂದಿತ್ತೆ ನಿಂದಕರು ಬೇಕು ನಿಂದಕರಿರಬೇಕು ಈ ದಾಸರ್ನ ಪದ ಮನ್ಲಿಕ್ಕೆ ಎಂಕ್ಲು ಸ್ವೀಕಾರ ಅನ್ಪ 10 ವರ್ಷ ಫ್ಲೈಓವರ್ ಶುರುವಾದ ಆತಿನ ಆ ಕಾಮಗಾರಿ ಶುರುವಾದ 10 ವರ್ಷ ಆತೀನಿ ಆ ಕಾಮಗಾರಿ ತಲಪಾಡಿ ಟು ಕುಂದಾಪುರ ರೆಡ್ಡಿ ಜಿಲ್ಲೆ ಐದು ಎಕ್ಸ್ಟೆನ್ಷನ್ ಆದ ಗೋಮಟ್ಟ ಹೋಗುಂಡು ತಲಪಾಡಿ ಟು ಗೋಮಟ್ಟ ಕುಂದಾಪುರ ಮಟ್ಟ ನವಯುಗದಕ್ಲ ಶುರು ಬೇಲೆ ಆತೆ ಸ್ಪೀಡ್ ಪಾವಂಜ ಸಂಕಮಲ್ದೇರಿ ಉಳ್ಳಾಳದ ಸಂಕಮಲ್ದೇರಿ ಬೊಕ್ಕ ಕಲೆಂ ಬ್ಲಾಕ್ ಲಿಸ್ಟ್ ಇದು ಪೂರ ಫಾಸ್ಟ್ ಮಾಡ್ತೋಯ್ತು ಅನಿವಾರ್ಯ ಆಗ್ಲಿಕ್ಕೆ ಹೊಡೆತ ಬಂದು ಫೈನಾನ್ಷಿಯಲ್ ಹೊಡೆತ ಬಂದು ಕೆಲಸ ಉಂಟು ಅಪ್ಪ ತೊಕ್ಕೊಟ್ಟುಲ ಇಂದುಲ ರಡ್ಡು ದಾಯ ಬಾಕಿ ಅನ್ವಂಟ ಮೂರು ಮಹಾವೀರ ಸರ್ಕಲ್ ಇತ್ತು ಆ ಮಹಾವೀರ ಸರ್ಕಲ್ನ ಶಿಫ್ಟ್ ಮಾಡ್ತದ್ದು ಅಲ್ಪ ಫ್ಲೈಓವರ್ ಬರಡಿತಾನೆ ಕಾರ್ಪೊರೇಷನ್ ಬಿಡ್ದು ಹೊರಡಿತಾನೆ
ಕಾರ್ಪೊರೇಷನ್ದಾಗಲಿ ಅನ್ನು ಹ್ಯಾಂಡ್ ಓವರ್ ಮಾಡ್ಕೊಡ್ತೀನಿ. ಮಹಾವೀರ ಸರ್ಕಲ್ ಜೈನ ಸಮುದಾಯದಾಗಲಿ ಮಾಡ್ತೀನಿ ಒಂದು ಅಂಚೆ ಅಗ್ಲೆಗಳ ಮುಗ್ಲೆಗಳ ಒಂದು ಕಾರ್ಪೊರೇಷನ್ಗಳ ಒಪ್ಪಂದ ಹೊಡಿತಾನೆ. ಆ ಸರ್ಕಲ್ನ ದೆತ್ತದು ಬೇತೆ ಕಡೆ ಆಯ್ತು ಒಂದು ಕಲಾಶ ಐತಾನೆ ಕುಡ್ಲದ ಒಂದು ಐತಾನೆ ಐನು ಶಿಫ್ಟ್ ಅಂತಕ್ಲೆ ಜಾಗ ಹೊಡಿತಾನೆ. ಈ ಮಾತ ಕಾಂಪ್ಲಿಕೇಶನ್ ಕಾರ್ಪೊರೇಷನ್ ಬುಡ್ದು ಇಜ್ಜ ಹ್ಯಾಂಡ್ ಓವರ್ ಹೊಡೋದು ನೇಷನ್ ಹೈವೇ ಒಂದು ಬುಡ್ದು ಕೊರ್ನಿ 2016 ಲಾಸ್ಟ್ ಡಿಸೆಂಬರ್ ಬೇಲೆ ಶುರುವಾಯಿನಿ 2017 ಐದು ಬುಕ್ಕ ಅವ್ರು ಫ್ಲೈಓವರ್ ಡಿಸೈನ್ ಬಸ್ ಸ್ಟ್ಯಾಂಡ್ ಬರ್ಕೊಂಡು ಬಂದ್ಪುನ ಕಾರಣ ಕಾರ್ಪೊರೇಷನ್ ಬುಕ್ಕಲ್ಲ ಅಂತಾನೆ ಇನ್ನು ಬೇತೆ ಬೇತೆ ರಾಜಕಾರಣ ಯಾನ ಇಂದ ತೊಂಡೆ ಏರೆಗ್ಲ ಟಿಕೆ ಮೇಲೆ ಬರಬಹುದು ಏರು ಅಂತ ಏರ ಏನು ಮಾಡ್ಬೇಕು 2017 ಬುಕ್ಕ ಒಂದು ಶುರುವಾದ ಆನಾಗ ಅಕ್ಲ ಫೈನಾನ್ಷಿಯಲ್ ಪ್ರಾಬ್ಲಮ್ ರೀ ಇನ್ನಿತ್ತ ಪ್ರಶ್ನೆ ಇರ್ತಿಲ್ಲ ಇನ್ನಿತ್ಲ ಪಡುಬಿದ್ರಿಡ ಆತಜಿ ಬ್ರಿಡ್ಜ್ ಬಾಕಿಂಡು ಕುಂದಾಪುರದ ಫ್ಲೈಓವರ್ ಇತ್ತು ಯಾವೊಂದುಂಡು ಫಿನಿಶ್ ಆತಜಿ ನಮ್ಮ ಜಿಲ್ಲೆದ ಪೂರ ಆತಂಡು ಜನಕ್ಲೇಂಜ ಟೀಕೆ ಮಲ್ಪಡತ್ತ ಅಂದ್ ಟೀಕೆ ಯಾಮನಿಗೆ ಕಾರಣ ಇಂಚಿನ ಆಯ್ತಾ ಪಿರೋಡಿತ್ತಿನ ಆಂಡಲ ಅಕ್ಲೆ ಫೈನಾನ್ಷಿಯಲ್ ಸಮಸ್ಯೆ ಇಡೀ ಜಿಲ್ಲೆ ಹೇಳತ್ತೆ ದೇಶೋಡಿ ಯಾನ ಏನು ಮೀಟಿಂಗ್ ಮಾಡ್ತದೆ ಅಕ್ಲೆಗೆ ಲೋನ್ ಕೊರ್ಪಾಯಿನಿ ಸರ್ಕಾರದ ಲೋನ್ ಕೊರ್ಪಾಯಿನಿ ಇತ್ತು ನಮ್ಮ ಫಸ್ಟ್ ಯಾನ್ ಲೋನ್ ಕೊರ್ಪಾದ ಆ ಕೆಲಸ ಮಲ್ಪಾಯಿ ಅಧಿಕಾರನ ಏತ್ ತೀರೋ ಆತೈಕ್ ಒತ್ತಡ ಪಾಡ್ದು ಗಡ್ಕರ್ನ ಅವ್ರು ಕುಲ್ಲುದು ಮೀಟಿಂಗ್ ಮಂತ್ ಬ್ಯಾಂಕ್ದಾಗ್ಲ ಅಡ್ಡೆಲ್ಲ ಎಪ್ಪಡಾದು ಕೂಡ ಇಡೆಗೆ ಹೈವೇ ಸೆಕ್ರೆಟರಿನ ಲೆಪ್ಪಡಾದು ಮೂಲ ಮೀಟಿಂಗ್ ಮಂತದ್ದು ಅಕ್ಲ ಬೇಲೆ ಫಿನಿಶ್ ಮಾಡ್ಬಿಟ್ಟು ವ್ಯವಸ್ಥೆ ಮಾಡ್ತಾರೆ ಒಂಜಿ ಹಂತ ಅಂಡ್ ಐಕ್ಯ ಬಗೆಟ್ ಬರ್ಬೇಕು ಕೊಡಂಜಿ ಲೆಪ್ಪುಂಡಲ್ಲ. ಹಲೋ ಹಲೋ ನಮಸ್ಕಾರ ಏರಣ್ಣಂದು ಹಲೋ ನಮಸ್ಕಾರ ಏರಣ್ಣ ಕಿರಣ್ ರೈ ಬಂದು ಪಾತೇರ್ನು ಪಾತಿರ್ಲೇಣ್ಣ ಪಾತಿರ್ಲೆ ರಾಜ್ಯ ಬಿಜೆಪಿ ಗುರುಕರ್ನೂರ್ ಪಾತಿರ್ಲೆ ನಮಸ್ಕಾರ. ಹಲೋ ಸರ್ ನಮಸ್ಕಾರ. ನಮಸ್ಕಾರ ಕಿರಣ್. ಸರ್ ಮಸ್ತ್ ಖುಷಿ ಆಂಡಿರಾಗೆ ಟಿವಿ ಒಂಜಿ ಪಾತೆರಂಜಿ ಅವಕಾಶ ತಿಕ್ಕಿನಾಗಿ ಧನ್ಯವಾದ ಧನ್ಯವಾದ ಸರ್. ಅವೇ ನಮ್ಮ ಅಭಿವೃದ್ಧಿ ದೇಶ ಪನೋಡುಂದಾಂಡ ಒಂದು 7 ವರ್ಷಕ್ಕೂ ದುಂಬು ನಮ್ಮ ಉಡುಪಿ ಕಾಸರಗೋಡು ಕುಂಬ್ಳೆ ಇಡಮುಟ್ಟ ಬುಡ್ಲೆ ತಲಪಾಡಿ ನಮ್ಮ ಸಿಟಿ ತಗೊಳ್ಳೆ ಪೋಯರ್ನೆ ಬಾರಿ ಕಷ್ಟ ಒಂದಿತ್ತು ಅಂಚಿನ ಒಂಜಿ ಮಲಮಲ್ಲ ಗುಂಡಿಡಿ ನಮ್ಮ ಪೋಪುನಂಚಿನ ಒಂಜಿ ವ್ಯವಸ್ಥೆ ಇತ್ತು ಅವೇನು ಪೂರ ಇವರು ಯಡಿಯೂರಪ್ಪಾಜಿ ಸರ್ಕಾರ ಪುನಗ ಮುಖ್ಯಮಂತ್ರಿ ಆದ ಪುನಗ 200 ಕೋಟಿ ಕನಪನ ಮುಖಾಂತರ ಇಡೀ ಕುಡ್ಲಾಗ ಕಾಂಕ್ರೀಟ್ ಮಾಡ್ತಾರೆ ಸರ್. ಇಡೀ ಕುಡ್ಲಾಗ ಮಾತಾಡಿಲ್ಲ ಬಾರಿ ವೆಹಿಕಲ್ ಪೋಪನಕ್ಲಾಗ ಪ್ರತಿಯೊರಿಯಾಗಿ ವ್ಯವಸ್ಥೆ ಮಂತ್ ಕೋರಿಯಾರ ಇತ್ತ ಇರೋ ಸಂದರ್ಭ ಮೋದಿಜಿನ ಮುಖಾಂತರ ಒಂಜಿ 1000 ಕೋಟಿ ರೂಪಾಯಿ ಕಂತದ್ದು ಇಡೀ ಕುಡ್ಲನೇ ಒಂಜಿ ಸ್ಮಾರ್ಟ್ ಸಿಟಿ ಮನ್ಪುನ ಮುಖಾಂತರ ಇಡೀ ದೇಶನೇ ಒಂಜಿ ಕುಡ್ಲ ಅಂತ ಉಪನಂಚಿನ ಒಂಜಿ ವ್ಯವಸ್ಥೆ ಮಂತಂದಿಲ್ಲ ಸರ್. ಇಡೀ ಕುಡ್ಲದ ಜನಕಲ್ನ ಪರವಾದ ಏತ ಅಭಿನಂದನೆ ಕೋರ್ನೆಲ್ಲ ಕಮ್ಮಿ ಸರ್. ಧನ್ಯವಾದ. ಆಯ್ತ ಒಟ್ಟಿಗೆ ಈ ಕೊರೋನಾ ಸಂದರ್ಭ ಒಂಜಿ ಇರ್ನ ಸ್ವಂತ ಕಚೇರಿನ ಇಡೀ ರಾಜ್ಯಡೆ ಫಸ್ಟ್ ಪ್ರಥಮ ಬಾರಿಗೆ ಒಂಜಿ ಕೋವಿಡ್ ದ ವಾರ್ ರೂಮ್ ಮುಖಾಂತರ ಮಾತ ರೋಗಿನಕ್ಲೆಗ್ಲ 24 ಗಂಟೆ ಒಂಜಿ ಸೇವೆ ಮನ್ಪುನಂಚಿನ ಒಂಜಿ ಕೆಲಸ ಮಂತಂದಿಲ್ಲ ಸರ್. ಐಕ್ಲ ಇರಗೆ ಈ ಕುಡ್ಲದ ಜನತೆಯ ಪರವಾದ ನನಗೆ ಅಭಿನಂದನೆ ಕೊರೊಂದಿಲ್ಲ. ಆಯ್ತ ಒಟ್ಟಿಗೆ ಪಕ್ಷ ಸಂಘಟನೆ ಆದಪ್ಪು ನಿರಂತರವಾದ ಇಡೀ ದಿನಾಲ ಪಕ್ಷದ ಸಂಘಟನೆ ಒಟ್ಟಿಗೆ ಈ ಕಾರ್ಯಕರ್ತರಿಗೆ ಆದಪ್ಪು ಈ ಪಕ್ಷದ ಪದಾಧಿಕಾರಿನಕ್ಲಾದಪ್ಪು ಅಕ್ಲೆ ಮಾತರಿಗೆ ಒಂಜಿ ಸ್ಫೂರ್ತಿ ಕೊರ್ಪುನಂಚಿನ ಒಂಜಿ ಕೆಲಸ ಮಂತಂದಿಲ್ಲ ಸರ್. ಖಂಡಿತವಾದ್ಲ ಇರಗೆ ಈ ಕಟೀಲ್ದ ಅಪ್ಪೆನಲ್ಲ ಪಂಚಲಿಂಗೇಶ್ವರ ದೇವರನ್ನೆಲ್ಲ ಆಶೀರ್ವಾದ ಸದಾ ಉಪ್ಪುಣ ಮಲ್ಪನೊಂಜಿ ಪಾತೆರನ್ನು ಬನೊಂದು ಈ ಅವಕಾಶ ಕೊರ್ನ ಮಕ್ಳಿ ನಮ್ಮ ಟಿವಿ ದಕ್ಲೆಗ್ಲ ಬಿರಿಯರ್ ಕುಡ್ಲದಕ್ಲೆಗ್ಲ ಒಂಜಿ ಸೊಲ್ಮೇಲೆ ಸಂದ ಒಂದಿಲ್ಲ. ಧನ್ಯವಾದ. ಸೊಲ್ಮೇಲ್ ಇರೇ ಕಡೆ ಪಾತೆರನ್ನು ಬಿಡ್ತಾ ಇರೋದು ಒಟ್ಟು ಅವು ಗುರುಪುರದ ಐಕ್ ಕಾಂಪಿಟೀಷನ್ ಅಂಡ್ ಒಬ್ಬಶಿ ಎನ್ನದಿನ ಹಿಡಿದು ಬೇಗ ಎಂಕ್ಲೆ ಮುಗಿಪೋಡದಿತ್ತು ಒಂಜಿ ಎನ್ನೋಡು ಅವು ಲೋಕಲ್ ಏಜೆನ್ಸಿ ತಂಡ್ರಿ ಮುಗುರೋಡಿ ಕನ್ಸ್ಟ್ರಕ್ಷನ್ ತಗೊಳ್ತು ಅಕ್ಲೆಗ್ಲ ಒಂದು ಸವಾಲ್ ಇತ್ತು ಮಾತ ಆಂಧ್ರದಾಗ್ಲಿ ಬೆತ್ತಕ್ಲಿ ಮಲ್ಪೇರು ಎಂಕ್ಲು ಊರ್ದಾಗ್ಲಿ ದಯ ಮಲ್ಪೇರ ಬಲ್ಲಿ ಇನ್ನು ಸವಾಲನ್ನು ಸ್ವೀಕಾರವಂತದ್ದು ಅಕ್ಲಿ ಮಲ್ತೇವೆ ಈಗ ಫಾಲೋಅಪ್ ಎಂಕ್ಲು ಮಲ್ದ ನೀ ಯಶಸ್ವಿ ಆತಾನೆ ಇಂಚಾದ ಟೀಕೆ ಮಲ್ಪನ ತೋಡು ಅವು ದಯ ನಿಧಾನ ಒಂದು ದಯ ಬೇಕಂಡ ಸಹಜವಾದ ಕೊಡೋಂಜಿಟ್ಟಿಗೆ ಅಲ್ಪ ಬರ್ಸೋಗ ಐಟ ಪಲ್ಲದಲ್ಲೇ ಕಾಕೊಂಡು ಪೋರೆ ಸಹಜವಾದ ಸುರೂತ ರಸ್ತೆ ಅದು ಸುರೂತ ಬರ್ಸ ಬಣ್ಣಗ ಪೂರ ಕಡೆ ಸಮಸ್ಯೆ ಬಣ್ಣ ಇನ್ನು ಸರಿ ಮಲ್ಪೇರು ಇಂಜಿನಿಯರ್ಸ್ ಉಳ್ಳೇರು ಕಾಂಟ್ರಾಕ್ಟ್ ಸರಿ ಮಲ್ಪೇರು ಸಹಜವಾದ ಉವೇ ರಸ್ತೆ ಹೊಸ ರಸ್ತೆ ಆನಾಗಲ್ಲ ಒಂದು ಜಾತ ವೈಜ್ಞಾನಿಕ ಸಮಸ್ಯೆలు ಬರ್ಪ ಇದು ತಲಪಾಡಿ ಟು ಒಂದು ಆನಾಗಲ್ಲ ಸುರೂತ ಬರ್ಸೋಕೆ ಭಾರಿ ಕಡೆ ಗೊಂದಲ ಐತನ್ ಅಯ್ನ ಪೂರ ಯಾನೇ ಉಂಟದು ಮಾರ್ಗೋಡು ಉಂಟದು ಅಯ್ನು ಅಪಘಾತ ಬಂದ ಜನಕ್ಲೆ ಮರಪುಣು 12 ವರ್ಷ ನಾವು ಮರಪುಣು ಸಹಜ ಇಂಚ ಸಹಜವಾಯಿನ ಸುರೂತ ಒಂದು ವೈಜ್ಞಾನಿಕ ಸಮಸ್ಯೆలు ಬರ್ಪ ಇನ್ನು ಸರಿ ಮಾಡ್ತಾರೆ ಅಂಚನೆ ರಾಜ್ಯ ಬಿಜೆಪಿದ ಗುರುಕಾರ್ಯಾದ 2016 ಇಸ್ವಿದ ಆಗಸ್ಟ್ 20ನೇ ತಾರೀಕಿಗೆ ಅಧಿಕಾರದ ತೊಂದರೆ ಹೇಳ್ದೊಕ್ಕ ಈರ್ನ ಬಹುಶಃ ದೀನ ಪಜ್ಜಲ್ಪುರ ಗೆಲ್ಮನ ತೊಂಡು ಹೆಚ್ಚಿನ 5 ಬತ್ತಿನ ವಿಧಾನಸಭಾ ಚುನಾವಣೆ 7 ಸ್ಥಾನವನ್ನು ಗೆಂದನು ಕರೀನ 5 ದುಂಬದ ಚುನಾವಣೆ ಉಲ್ಟ ಎತ್ತನು ಒಂಜಿ ಮಾತ್ರ ಬಿಜೆಪಿ ತೆಗೆದನು ಒಂದೆಟ್ಟು 2 ಪೂರ ಚುನಾವಣೆ ಎಡ್ಲ ಇರ್ನ ಅಂದೆಟ್ಟು ಗೆಲ್ಮ ಒಂದೆತ್ತ ಇರೋದು ಒಟ್ಟು ತಂತ್ರಗಾರಿಕೆ ಅದಾಲಜಿ ಇನ್ನು ಈ ದೇಶೋಡು ಈ ರಾಜ್ಯೋಡು ನರೇಂದ್ರ ಮೋದಿ ಯಡಿಯೂರಪ್ಪನ ಮಿತ್ತು ಜನಕ್ಲೆಗೂ ವಿಶ್ವಾಸ
ಇನ್ನು ಮೋದಿ ಆಡಳಿತ ಜನ ಮೆಚ್ಚಿದೇರು. ಯಡಿಯೂರಪ್ಪನ ಆಡಳಿತ ಯಡಿಯೂರಪ್ಪರು ಒಂದು ಬಹಳ ಹೃದಯ ವೈಶಾಲ್ಯ ಅದಾರ. ಅವ್ರಿಗೆ ಜನಗಳನ್ನ ಕಾರ್ಯ ಒಂದು ರಾಜ್ಯದ ಅಭಿವೃದ್ಧಿ ಮಲ್ಪನ ವಿಶ್ವಾಸ ಜಾಸ್ತಿ ಆದ. ಇನ್ನು ಅಗಲನ ಸರ್ಕಾರದ ಮಿತ್ತು ವಿಶ್ವಾಸ ಜಾಸ್ತಿ ಆದ. ಅಂಜನೆ ಎಂಕ್ ಸಂಘಟನೆದ ಜವಾಬ್ದಾರಿ ಕೊಡ್ತಾರೆ. ಸಂಘಟನಾತ್ಮಕವಾದ ಎಂಕ್ ಗಟ್ಟಿ ಮಾಡ್ತಂದ್ರೆ ಇನ್ನು ದುಂಬು ಭಾರತೀಯ ಜನತಾ ಪಾರ್ಟಿ ಈ ವರ್ಷ ಎಂಕ್ ರಡ್ಡು ವಿಶೇಷತೆಯಿಂದ ತಂದ ಒಂದು ಪೇಜ್ ಪ್ರಮುಖದ ಆಧಾರ ಎಂಕ್ಲು ಇನ್ನು ಕಾರ್ಯಕರ್ತರನ್ನು ಜೋಡಿಸ ಒಂಜಿ ವೋಟರ್ ಲಿಸ್ಟ್ ಎತ್ತು ಪೇಜ್ ಉಂಟು. ಆ ಪೇಜಿಗೆ ಒಂಜಿ ಪ್ರಮುಖ ಆ ಇಲ್ಲಿ ಸಂಪರ್ಕ ಮಾಡ್ಕೊಂಡು ಪೇಜ್ ಪ್ರಮುಖ ಶಕ್ತಿ ಕೇಂದ್ರ ಅನ್ನೋ ಶಕ್ತಿ ಕೇಂದ್ರ ಐನು ಬೂತು ಒಂಜಿ ಪ್ರಮುಖ. ನನ್ನ ಮಾತ್ರ ಹೊಸ ಬುಕ್ಕ ಈ ವರ್ಷ ಯಾನ್ ಅಧ್ಯಕ್ಷ ಆಗಬೇಕು ಒಂದು ಹೊಸತು ನಿಶ್ಚಯ ಬಂದ. ಜಿಲ್ಲಾಧ್ಯಕ್ಷರು ಪೂರ 5 ವರ್ಷದಲ್ಲ ಐಪೋಡು, ಮಂಡಲದ ಅಧ್ಯಕ್ಷ ಪೂರ 40 ವರ್ಷದಲ್ಲ ಐಪೋಡು, 28 ವರ್ಷ 30 ವರ್ಷದ ಉಲಾಯಿ ಒಂಜಿ ಸಮಸ್ಯೆ ಅನುಭವದ ಕೊರತೆ ಅಂದು ಬರ್ಬುಜಿ ಸಾಲ ಬರ್ಬುಜಿ 30 ವರ್ಷದಲ್ಲ ಪೂರ ಯುವ ಮೋರ್ಚಾ ಪೋಡು. ಇನ್ನು ಎಂಗಳ ಪೂರಾ ಜಿಲ್ಲಾಧ್ಯಕ್ಷರ 5 ವರ್ಷದಲ್ಲ ಇದ್ದಾರೆ. ಎಂಗಳ ಪೂರಾ 371 ಎಂಗಳ ಸಂಘಟನಾತ್ಮಕವಾದ 311 ಮಂಡಲ ವಿಧಾನಸಭಾ ಕ್ಷೇತ್ರದ ಮಂಡಲ. ಆ ಮಂಡಲದ ಅಧ್ಯಕ್ಷರು ಪೂರ 40 ವರ್ಷದ ಉಳಾಯ್ತಾರೆ. ಒಂಜಿ ಆಗ್ಲಿಗೆ ಉತ್ಸಾಹ ಆಯ್ಪುಂಡು ಅಂಡ ಹಿರಿಯರೇನು ಅಗಲೊಟ್ಟಿಗೆ ಜೋಡಿಸೋದ ಅಗಲು ಪೂರ ಮಾರ್ಗದರ್ಶನ ಮಾಡ್ತಾರೆ. ಮುಗ್ಲೆ ಸಹಕಾರ ಕೊಡ್ತಾರೆ, ಒಟ್ಟಿಗೆ ಕೆಲಸನೇ ಮಾಡ್ತಾರೆ. ಬುಕ್ಕದ ಪೂರ ಜವಾಬ್ದಾರಿ ಹಿರಿಯರೇ ಕೊಡ್ತಾರೆ. ಅಂಚಾದು ಒಟ್ಟಾದು ಅಂಚಾದ್ರೆ ಯುವ ಸೈನ್ಯ ಹಲೋ ಹರಿ ಓಂ ಹರಿ ಓಂ ಪಲ್ಲೆ ಏರಮ್ಮಂದು ಸುಪ್ರೀತಾ ಅಂದ್ಬಿಟ್ಟು ಚಿಕ್ಕಮಂಗ್ಳೂರಿಂದ ಮಾತಾಡಿ ನೇರವಾಗಿ ನಮ್ಮ ರಾಜ್ಯ ಬಿಜೆಪಿ ಅಧ್ಯಕ್ಷರ ಜೊತೆ ಮಾತಾಡಿ. ನಳಿನ್ಜಿ ನಮಸ್ಕಾರ. ನಳಿನ್ಜಿ ನಮಸ್ಕಾರಕ್ಕ. ಬಿಜೆಪಿ ರಾಜ್ಯಾಧ್ಯಕ್ಷರಾಗಿ ನೋಡಲು ನಮಗೆ ತುಂಬಾ ಹೆಮ್ಮೆ ಆಗುತ್ತೆ. ಹೇಳಿ. ರಾಜ್ಯಕ್ಕೆ ಜೀವನದ ಎಷ್ಟೋ ಏಳು ಬೀಳುಗಳನ್ನ ಸಹಿಸ್ಕೊಂಡು ಹೋಗ್ಲಿಕ್ಕೆ ತೆಗೆದುಕೊಳ್ಳದೆ ಸಹಿಸ್ಕೊಂಡು ಈ ಮಟ್ಟದಲ್ಲಿದ್ದೀರಾ. ನಿಮ್ಮ ಸಾಧನೆ ಮೆಚ್ಚಬೇಕಾಗಿರೋಂಥ ಸಾಧನೆ. ಧನ್ಯವಾದ. ನನ್ನ ಹೆಮ್ಮೆಯ ನಾಯಕರಲ್ಲಿ ನೀವು ಒಬ್ರು ರಾಜಕೀಯ ನಾಯಕರಲ್ಲಿ. ನಿಮ್ ಜೊತೆ ಇವತ್ತು ಮಾತಾಡ್ತಿರೋದು ತುಂಬಾ ಖುಷಿ ಆಗ್ತಾ ಇದೆ. ಹೇಳಿ. ಧನ್ಯವಾದ. ಈ ತರ ಜನಸೇವೆಯಲ್ಲಿ ಪಾಲ್ಗೊಳ್ಳಿ. ಇನ್ನಷ್ಟು ಅಭಿವೃದ್ಧಿ ಕಾರ್ಯಗಳನ್ನ ನಿಮ್ಮಿಂದ ನೋಡ್ಲಿಕ್ಕೆ ಇಷ್ಟಪಡ್ತೇವೆ ನಾವು. ಖಂಡಿತ ಖಂಡಿತ. ಈ ಮನದ ಮಾತು ಕಾರ್ಯಕ್ರಮದ ಮುಖಾಂತರ ನಾನು ನಿಮಗೊಂದು ಸಂದೇಶ ಹೇಳಕ್ ಇಷ್ಟಪಡ್ತೀನಿ ಗುರುಗಳೇ. ಹೇಳಕ್ಕ. ಕೆಲವರು ಹಿಯರ್ಸ್ ಮಾತಾಡ್ಬಹುದು ನಿಮ್ ಬಗ್ಗೆ, ತಲೆ ಕೆಡಿಸ್ಕೊಂಬೇಡಿ ಯಾವ್ದಕ್ಕೂ ಕೂಡ. ಯಾಕಂತ ಅಂದ್ರೆ ನಮ್ಮ ಮನೆಯಲ್ಲಿ 4 ಜನ ಮೇಂಟೈನ್ ಮಾಡೋದೇ ತುಂಬಾ ಕಷ್ಟ ನಮಗೆ. ಅಂತದ್ರಲ್ಲಿ ಇಡೀ ರಾಜ್ಯವನ್ನ ನೀವು ಕಂಟ್ರೋಲ್ ಮಾಡ್ಕೊಬೇಕು. ಅದು ನಾವು ಬಾಯಲ್ಲಿ ಹೇಳ್ದಷ್ಟು ಸುಲಭದ ಮಾತಲ್ಲ. ಹಾಗಾಗಿ ಯಾವುದೇ ಜನಗಳ ಮಾತಿಗೆ ತಲೆ ಕೆಡಿಸ್ಕೊಂಬೇಡಿ. ಖಂಡಿತ ಖಂಡಿತ. ನಿಮ್ಮ ರಾಜಕೀಯ ಜೀವನ ಇನ್ನಷ್ಟು ಉತ್ತುಂಗಕ್ಕೆ ಏರ್ಲಿ ಗುರುಗಳೇ. ಥ್ಯಾಂಕ್ ಯು ಧನ್ಯವಾದ. ಜೈ ಶ್ರೀರಾಮ್. ಸರಿ ಅಮ್ಮ, ಕರೆ ಮಾಡಿದ್ದಕ್ಕೆ ಧನ್ಯವಾದಗಳು. ಅಂಚೆ ನೀರು ಅಧ್ಯಕ್ಷರಾದ ಕೆಲವೇ ಸಮಯಡು ಈ ಕೊರೋನಾ ಬಂದು ನನ್ನ ಚಿತ್ತನೆ ಸಿಕ್ಕೋಯ್ತೀನಿ. ಬಹುಶಃ ಇರ್ನ ಯೋಚನೆಯಲ್ಲಿ ಪೂರ ಒಂದು ರೀತಿ ಅಡ್ಡ ಕಾರ್ಯದಿಲ್ಲ ಕಾಣಂದಾಂಡೆ. ಖಂಡಿತ ಅಲ್ಲ. ಈ ಒಂದು ವರ್ಷ ಎಂಕದಾತು ಈ ದೇಶ ಬಾರಿ ವೇಗಡುಬುಳೆ ಹೊಂದಿತ್ತು. ನರೇಂದ್ರ ಮೋದಿನ ನೇತೃತ್ವ ಅದ್ಭುತವಾಯಿನಂಚಿನ ಒಂದು ಯೋಜನೆ ನರೇಂದ್ರ ಮೋದಿಗಿತ್ತು. ಇನ್ನು ಜಗತ್ತೇ ತೆರೆ ಬಗ್ಗಾವ್ ಲೆಕ್ಕ ಇನ್ನು ದೇಶನು ಅಭಿವೃದ್ಧಿ ಕೊಂಡೊಯ್ತಾರೆ. ಇನ್ನು ಹೊಡೆತ ಇಡೀ ದೇಶಗೂ ರಾಜ್ಯಗೂ ಆತನು ಅಂಚೆ ನಮ್ಮ ಅಭಿವೃದ್ಧಿಗೆ ಆತನು. ಇನ್ನು ದುಂಬುದ ಲೆಕ್ಕನೇ ವೇಗ ಇತ್ತುಂಡ ಎನ್ನಂದಾಜು ಈ ವರ್ಷದಲ್ಲ ನಂಗೆ ಒಂದು 30,000 ಕೋಟಿ ಹೋಯ್ತು ಅಂದ್ರೆ ಆರ್ಥಿಕ ಹೊಡೆತ ಬೂಡ್ದು. ಆನ್ಲೈನ್ ನರೇಂದ್ರ ಮೋದಿ ಓವೇ ಜಿಲ್ಲೆಗೆ ಓವೇ ರಾಜ್ಯ ಕೊರ್ಪುನೇರು ಕಡಿಮೆ ಮಲ್ಜಾರೆ ಕಡೆಯಾರ ಕೇಂದ್ರ ಬಂಡಾರ. ಇನ್ನು ಅತಿ ಹೆಚ್ಚು ಅನುದಾನ ಕೊಡ್ತಾರೆ ಈ ರಾಜ್ಯಗಳ ಈ ಜಿಲ್ಲೆಗಳ ಮಂಡದ 15,000 ಕೋಟಿ ಒಂಜಿ ಜಿಲ್ಲೆ ಬೈದನು ಮಂಡ 2 ವರ್ಷಡು. ಐನು ಪೂರ ಜಿಲ್ಲೆಗೆ ಲೆಕ್ಕ ಬಾಡ್ಲೆ ಮಾತ ಜಿಲ್ಲೆಗೆ ನಡೆದ ಹೆಚ್ಚಲ ಬೈದನು, ಕೆಲವು ಜಿಲ್ಲೆ ಕಡಿಮೆ ಅಂದ್ರೆ ಅವರೇ ಇದ್ದಪ್ಲೆ ಅಂಚಾದ ಅನುದಾನ ಇಂಕಲ ಭಾರಿ ಯೋಜನೆ ಇತ್ತ ಈ ಜಿಲ್ಲೆ ಬೆತ್ತ ಕಲ್ಪನೆ ಇರ್ತ. ಒಂಜಿ ಆತ IT ಪಾರ್ಕ್ ಮಲ್ಪಡು, ಪ್ಲಾಸ್ಟಿಕ್ ಪಾರ್ಕ್ ಬೈದನು ಏನು ಡೆವಲಪ್ ಆವಡು, ಜವನರಿಗೆ ಉದ್ಯೋಗ ಕೊರ್ಪಣ ಅಂಚೆತನ ಬೆತ್ತ ಕಾರಣ ಎಲ್ಲ ಮಲ್ಪಡು, ರಸ್ತೆ ಎಲ್ಲ ಪೂರ್ತಿ ಅಭಿವೃದ್ಧಿ ಆವಡು, ಸ್ಮಾರ್ಟ್ ಸಿಟಿ ಅಂಚೆನೆ ಪ್ರತಿ ತಾಲೂಕು ಕೇಂದ್ರದಲ್ಲಿ ಎಡ್ಡೆ ಅನ್ಕೊಡು. ಒಂಜಿ ನಾನೊಂದು ಕಲ್ಪನೆ ಐತನು SCAZ ಸ್ಪೆಷಲ್ ಅಗ್ರಿಕಲ್ಚರ್ ಝೋನ್ ಮಲ್ಪಡು. ಸುಮಾರು ಪರಿಕಲ್ಪನೆ ಇಲ್ಲ ನೆಕ್ಕು ಮಾತ್ರ ಒಂದು ತಡೆ ಆತನು. ಐತೊಟ್ಟಿಗೆ ಇನ್ನು ಕರೋನಾ ಎಂಕ್ಲ ಬೇತ ಪೂರ ಬೇಲೆ ನುಂತಾದನು ಆಯ್ತು. ಒಟ್ಟು ಪೂರಕವಾದ ಒಂಜಿ ಆರೋಪ ಉಂಟು ಇಡೀ ಇರ್ನ ಮಿತ್ತಂದತ್ತು ರಾಜ್ಯ ಸರ್ಕಾರದ ಮಿತ್ತೆ ಐಟ್ಲ 2ನೇ ಅಲೆ ನಮ್ಮ ದಾದ ಬಂದ್ಪನ ಐತ ನಿರ್ವಹಣೆ ರಾಜ್ಯ ಬಿಜೆಪಿ ಸರ್ಕಾರ ಸೋತುದು. ಖಂಡಿತ ಐತಿ ಯೋಚನೆ ಅನ್ಪ್ಲೆ ಸುರು ತಾಲ ಇಡೇ ಬತ್ತನು ಇಡೀ ದೇಶಕ್ಕೂ ಖಂಡಿತ ಅವು ಮಾದ ಇಡೀ ಪ್ರಪಂಚಕ್ಕೆ ಸುರು ಬನ್ನಾಗ ಈ ದೇಶಡು ಮೂಜಿ ಬೊಬ್ಬೆ ಅಂತೀನಿ. ಒಂಜಿ ಮಾಸ್ಕ್ ಇಜ್ಜಿ, PP ಕಿಟ್ ಇಜ್ಜ, ಸ್ಯಾನಿಟೈಸರ್ ಇಜ್ಜಿ. ಇನಿ ಖುಷಿ ಅವಡ ಇಂಜನ್ ಮಾಡ ಇನಿ ಜಗತ್ತಿಗೆ ಅತಿ ಹೆಚ್ಚು PP ಕಿಟ್ ಕೊರ್ಪಣ ದೇಶ ಭಾರತ ಅದನ್ನು. ಮಾಸ್ಕ್ಲೇ ನಾವು ರಫ್ತು ಅಂತಂದಿಲ್ಲ, ಸ್ಯಾನಿಟೈಸರ್ ಕೊರೊಂದಿಲ್ಲ. ಆ ಸಂದರ್ಭದ ವೇಗ ಏರಕ್ಲ ಗೊತ್ತಿದ್ದ ಬರ್ತಾನೆ ಲಾಕ್ಡೌನ್ ಅನ್ನ ಜನಕ್ಲೆಲ್ಲ ಪೋಡಿಗೆ ಎತ್ತನು ಜನಕ್ಲ ಊರ ಇಲ್ಲದಲ್ಲ ಐತೆ ಸತ್ಯ ಏರ್ಲ ಪಿದೈ ಬರೋ ಇಂಜಾನ
ಭಯ ಆಯ್ತು ಜನಕ್ಕೆಲ್ಲ ಅಣ್ಣ ಮೋದಿಯರು ಯಡಿಯೂರಪ್ಪರು ಏನು ಬಾರಿಸೋಕು ನಿಯಂತ್ರಣ ಮಾಡ್ತಾರೆ ಒಂದು ವ್ಯವಸ್ಥೆ ರಡ್ನೇ ಅಲೆ ಜನಕ್ಲೆಲ್ಲ ಗೊತ್ತಿದ್ದಾನೆ ಸರ್ಕಾರಗಳ ಭಾರಿ ಈತ ವೇಗಡ್ ಬರ್ಕೊಂಡು ಗೊತ್ತಿದ್ದಾನೆ ನಾನು ಒಂದು ರೀತಿ ನಿರ್ಲಕ್ಷ್ಯ ಆರೋಪ ಅಪ್ಪಗ ಲಸಿಕೆ ನಾಡಿನ ಬೇಲೆ ಆಯ್ತು ಅನ್ಬಿಟ್ಟು ಬರ್ತಾ ಲಸಿಕೆದ ಬಗ್ಗೆ ಕೇಂದ್ರ ವಿಷಯ. ಹಲೋ ಹಲೋ ನಮಸ್ಕಾರ ಅಣ್ಣ, ಏನೊಂದು ಹಲೋ ನಮಸ್ಕಾರ ನಮಸ್ಕಾರ. ಹಾ ನಮಸ್ತೆ ಅಣ್ಣ, ನಮಸ್ತೆ ಪಲ್ಲಣ್ಣ ಪಾತಿರ್ಲೆ. ಮನದ ಮಾತುಗೂ ಶುರು 5ನೇ ವರ್ಷದ 5ನೇ ಸಂಚಿ 5ನೇ ವಾರದ ಸಂಚಿಕೆಗೆ ಶುಭಾಶಯಗಳು. ಸಲ್ಮಾನ್ ನಮ್ಮ ಅಧ್ಯಕ್ಷರ ಒಂಜಿ ಆರು ಸಾಮಾನ್ಯ ಕಾರ್ಯಕರ್ತರು ಈತ್ಮಲ್ಲ ಅಧ್ಯಕ್ಷರಾಗ್ತಾರೆ ಅಂಚನೆ ನಮ್ಮ ಈಗ ಎಲ್ಲ ಕಾರ್ಯಕರ್ತೆ ಪಮ್ಮಿ ಕೊಡಿಯಲ್ಲ ಆರೆಲ್ಲ ಒಂಜಿ ಮಲ್ಲ ಸ್ಥಾನಗಳು ಕುಲ್ಲದೇರಾರು ಜಾನಪದ ಪರಿಷತ್ತರು ಇಂಚಿನ ಎನ್ನಂಚಿನ ಮಸ್ತ್ ಎಲ್ಲೆಲ್ಲ ಕಾರ್ಯಕರ್ತರು ಮಸ್ತ್ ಮಸ್ತ್ ಅಧ್ಯಕ್ಷ ಸ್ಥಾನ ಪೂರ ಮಲ್ತು ಕೊಡ್ತೇವೆ. ಐಕ್ಲಾರಿಗೆ ಮಸ್ತ್ ಧನ್ಯವಾದ. ಆರು ನನ್ನೆಲ್ಲ ಎತ್ತರಗಳ ಬೋರ್ಡ್ ಬಂದು ನಾನು ಅಪ್ಪೆ ಕಟೀಲ್ ಅಪ್ಪೆಡ ಕೇಳಿ ಸಲ್ಮಾನ್ ಸಲ್ಬೇಲು ಲಸಿಕೆದ ಬಗ್ಗೆ ಲಸಿಕೆ ತಿಕ್ಕೊಂದು ಜೀವನ ಲಸಿಕೆ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿಯರು ಪೋದು ಆರು ಮಲ್ತಿನತ್ತು ಟೀಕೆ ಎಂಚಿನಲ್ಲ ಪಡ ಆರು ವಿಜ್ಞಾನಲೇ ಪ್ರೇರಣೆ ಕೊರಿಯರು ನಮ್ಮ ದೇಶ ರಡ್ಡ್ ಕಂಪೇನ್ ಲೈನ್ ಶುರು ಮಲ್ತದಾನಗ ಲಸಿಕೆ ಲೈನ್ ಡಾಕ್ಟರ್ನಕ್ಲೆ ಶುರು ಕೊರಿಯರು ಐಕ್ಲ ಟೀಕೆ ಪ್ರಧಾನಮಂತ್ರಿ ಶುರು ದೇತೊಂದುಂಡ ಜನಕ್ಲೆಂಚ ಮಂತೇರು ಆರೇನು ರಕ್ಷಣೆ ಮಲ್ಪೇರಾರು ಮಾಡ್ತಾರೆ ಅಂಡ ಆರು ಡಾಕ್ಟರ್ನಕ್ಲೆ ಕೊರಿಯರು ದಾದಿಯರೇ ಕೊರಿಯರು ಏರು ಫಸ್ಟ್ ವಾರಿಯರ್ಸ್ ಉಳ್ಳೇರು ಅಕ್ಲೇ ಕೊರ್ಪುನ ಬೇಲೆ ಅಂತ ಹಿಡಿದು ಜನಕ್ಲೆ ಧೈರ್ಯ ಬರೋಡು ಐಕ್ ಶುರು 45 ವರ್ಷ ಮಿತ್ತಕ್ಲೆಯಿಂದ ಆನಕ ಆರು ಶುರು ದೇತೊಂಡೇರು ದೇತೊಂದು ವಿಶ್ವಾಸ ಪುಟ್ಟು ನಾನು ಕೆಲಸ ಮಾಡ್ತೇನೆ ಆ ನಿಂತು ಮಾತಾಡಕ್ಲ ಪಂಡು ಔಷಧ ದೇತೊಂದು ಲಸಿಕೆ ದೇತೊನಿ ನಮ್ಮ ಕುಡ್ಲಾಡೆ ಆಶಾ ಕಾರ್ಯಕರ್ತರು ಇಲ್ಲಿ ಬಂಡು ಏರ್ಲ ದೇತೊಂಜೇರು ಫೆಬ್ರವರಿ ಬತ್ತಿನ ಲಸಿಕೆ ಮೇ ಮುಟ್ಟ ಜನಕ್ಲು ಏರ್ಲ ದೇತೊಂಜೇರು ಅಪಕ ದೇತೊಂದು ಈತ ಸಮಸ್ಯೆ ಜಾನ ಐಡ್ದು ಬಕ್ಕ ಮೇಡ್ ಅಲೆ ಜಾಸ್ತಿ ಆನಾಗ ಜನಕ್ಲು ಐಕ್ ಬರ್ಪುಣ ಸಂಖ್ಯೆಲ್ಲ ಜಾಸ್ತಿ ಆನ ಮಾತಾಡ್ಲ ದೇತೊಂಡು ಜೊತೆ ಸರ್ಕಾರ ಯಡಿಯೂರಪ್ಪನ ಸರ್ಕಾರ ಎಪ್ಪು ಕೇಂದ್ರ ಸರ್ಕಾರ ಎಪ್ಪು ನಿಕ್ಕ ಬೋಡೈನ ಪೂರ್ವ ತಯಾರಿ ಪೂರ ಮಲ್ದೆ ಅನಿವಾರ್ಯವಾದ ವರ್ಷ ಇಡೀ ಲಾಕ್ಡೌನ್ ಮಲ್ದಿಯಾರ ಅಪ್ಪಜಿ ವರ್ಷ ಇಡೀ ಆಂಡ ಇದು ನಾನೊಂದು ಲೆಕ್ಕ ಮಾಡ್ಲಿ ಕರಿ ವರ್ಷ ನಮ್ಮ ಜಿಲ್ಲೆದ ಒಂದು ಲೆಕ್ಕ ಅನ್ಪ ಇಡೀ ರಾಜ್ಯದ ಬುಕ್ಕ ಬಂದ್ರೆ ಕರಿ ವರ್ಷ ಇಡೀ ಲಸಿಕೆ ಬಂದಾಗ ನಮ್ಮ ವೆನ್ ಲಾಕ್ಡ್ ಇತ್ತೀನಿ 16 ವೆಂಟಿಲೇಟರ್ ಇನ್ನು 8 ವೆಂಟಿಲೇಟರ್ ಅಪ್ಪಗ ನಮ್ಮ ತಾಲೂಕು ಕೇಂದ್ರದಲ್ಲಿ ವೆಂಟಿಲೇಟರ್ ಇಜ್ಜಿ ICU ಇಜ್ಜಿ ಇನ್ನು ಪ್ರತಿ ತಾಲೂಕು ಕೇಂದ್ರದಲ್ಲಿ ICU ವೆಂಟಿಲೇಟರ್ ಕೊರ್ಪುಣ ಕೆಲಸ ಆತನ ಪ್ರತಿ ಒಂಜಿ ಕಡೆ ಆಕ್ಸಿಜನ್ ಬೆಡ್ ಕೊರ್ಪುಣ ಜನ ಕೆಲಸ ಆತನ ನೀ ರಾಜ್ಯ ಪೂರ ತಯಾರು ಮಲ್ದೆ ಇನ್ನಿಡ್ದಲ್ಲೇ ಮಲ್ಪುಣ ಅಷ್ಟು ಈ ಒಂದು ವರ್ಷ ರೆಡಿ ಮಲ್ತೀನಿ ಈ ತಾತನ ಇನ್ನು ಅತಿ ಹೆಚ್ಚು ಪ್ರಾಥಮಿಕ ಆರೋಗ್ಯ ಕೇಂದ್ರಗಳಿಗೆಲ್ಲ ವ್ಯವಸ್ಥೆ ಮಲ್ಪುಣ ಜನ ಕೆಲಸ ಆತನ ಅಂಚಾದು ಸರ್ಕಾರದಲ್ಲ ತತ್ತಿಜ್ಜಿ ಜನಕ್ಕಲ್ದಾದ ಅಂದ್ರೆ ಭಯ ಪೋಣು ಭಯ ಮುಕ್ತ ಒಟ್ಟು ತಿರುಗೇರ ಸುರುವಾಂಡು ಜಾತ್ರೆ ಪೂರ ಆಡು ಈ ಕಾರ್ಯಕ್ರಮ ನೆತ್ತ ಕಾರಣ ವೇಗ ಬತ್ತನು ಎಣ್ಣೆ ನಡೆದಚ್ಚ ವೇಗಡ್ ಬತ್ತನು ಆ ಸಂದರ್ಭ ಒಂಚೂರು ಸಮಸ್ಯೆ ಆತನ ಅಂಡ ಇನಿ ICU ಕೊರತೆ ಇಜ್ಜಿ ರಾಜ್ಯರು ICUದ ಕೊರತೆ ಇಜ್ಜಿ ಲಸಿಕೆದ ಕೊರತೆ ಇಜ್ಜಿ ವೆಂಟಿಲೇಟರ್ ಮಾತಕಡೆ ಮಲ್ತೊಂದು ವ್ಯವಸ್ಥೆ ಖಾಸಗಿ ಅದ್ಲ ಮಲ್ತೊಂದು ಸಾರ್ವಜನಿಕ ಅದ್ಲ ಮಲ್ತೊಂದು ಆಂಡ ಒಂಜಿ ಲೆಕ್ಕ ಬಾಡುದು ಲಸಿಕೆ ಹೊರನೆ ಪ್ರೊಟೆಕ್ಷನ್ ಮಾಡ್ಬಾರ ಈತು ಕೋಟಿ ಜನಸಂಖ್ಯೆಗೆ ಮಾತೆರೆಗಳ ಕೊರಡ ಏನೇಡು ಒಂದು ಜಾತಿ ವ್ಯವಸ್ಥಿತವಾದ ಆಪುನು ದಶಂಬರ್ ಗಣಕ ಇಡೀ ದೇಶ ಈ ವರ್ಷದ ಅಕೀರದಲ್ಲೇ ಪೂರ ಅಂಚನೆ ಕುಡುಂಜಿ ನಮ್ಮ ಇರು ತುಳುವೆ ಅದು ನಮ್ಮ ಯಾನ್ಲಾವರಿ ತುಳುತವಂಜಿ ಮಲ್ಲ ಅಭಿಮಾನದಂಜಿ ಪ್ರಶ್ನೆ ನಮ್ಮ ತುಳು ಭಾಷೆನ ಎಡಮನೆ ಪರಿಚಯದ ಗುಸೇರಾರೆ ಒಂದು ಇನಿ ಕೊಡದತ್ತು ಕೆಲವು ದಶಕದ ಹೋರಾಟಲು ಇರಡ ಮಲ್ಲ ನಿರೀಕ್ಷೆ ಉಂಟು ಮೂಜಿ ಅವಧಿಟಿರ ಸಂಸದರ ರೀತಿನ ರೀತ್ಯ ಮಲ್ಲ ಒಂದಿಟ್ಟಿಲ್ಲರು ಪಟ್ಟಡುಲ್ಲ ರಾಜ್ಯ BJPದ ಗುರುಕಾರ್ಯ ಖಂಡಿತವಾದ ಅವಡು ರೊಟ್ಟಿ ಸಾರಿ ನಾನು ಲೋಕಸಭೆ ಬಗ್ಗೆ ಪ್ರಶ್ನೆ ಬಂದೆ ಅಂಡ ತುಳು ಪರಿಚಯದ ಸೇರೊಡ್ಡ ಯಾಕಂದ್ರೆ ರಾಜ್ಯ ಭಾಷೆ ಅವರು ಇನ್ನಿತ ಎಂಕ್ಲೆ ವಿಶ್ವಾಸ ಉಂಟು ರಾಜ್ಯ ಅಡ್ಲ ಎಂಕ್ಲನೇ ಸರ್ಕಾರ ಉಂಟು ಕೇಂದ್ರ ಅಡ್ಲ ಎಂಕ್ಲನ ಸರ್ಕಾರ ಉಂಟು ನೆಕ್ಕ ಬೋಡಾಯಿನಂಚಿನ ಪೂರ್ವ ಸಿದ್ಧತೆ ಸುಮಾರು ಆಯಾರುಂಟು ರಾಜ್ಯ ಭಾಷಾ ಒಡ್ಡಕ್ಕೆ ಪೂರ್ವ ಸಿದ್ಧತೆ ಅವರು ಖಂಡಿತ ಆ ಪೂರ್ವ ಸಿದ್ಧತೆಯನ್ನು ತುಳು ಸಾಹಿತ್ಯ ಅಕಾಡೆಮಿದಾಗ ಮಲ್ಪೇರು ಆಗಲ್ಲ ಒಟ್ಟಿಗೆ ಸೇರು ಅಕಲ್ ಬಂದಿರೋ 54 ಶಾಸನದ ಉಲ್ಲೇಖಲೇನ ಬೋರ್ಡ್ ಅಧ್ಯಯನ ಮಾಡ್ಬೋದು ಒಟ್ಟು ಬಂದ್ರೆ ಅಲ್ಲಿ ತುಳು ರಾಜ್ಯ ಭಾಷಾ ಒಡ್ಡ ಯಾಕೊಂದು ಜಾತು ಒಂದು ಬೋಡು ವರದಿಲು ಬೋಡು ಆ ವರದಿನ ಪೂರ ಪತ್ತೊಂದು ಐನು ತುಳು ರಾಜ್ಯ ಭಾಷೆ ಮಲ್ತದ್ದು ಯಾಮಂಡೆ ಆಯ್ತು ತಿರ್ತುಲ ಎಂಕಲ್ನ ಸರ್ಕಾರ ಮಿತ್ತಲ ಎಂಕಲ್ನ ಸರ್ಕಾರ ಖಂಡಿತವಾದ ಏನು ಮಾಡಿ ಪ್ರಯತ್ನ ಅಂಚನೆ ಒಂಜಾತ್ ಜನ ಬರೆದು ಕಡಪಡುದಿಲ್ಲ ಎಂಕಲಿಗೆ ಲೆಪ್ಪು ತಿಕ್ಕೊಂದು ಜೀಯಿಂದ ಐಕೆ ಉತ್ತರ ಐತೆ ಸುಮಾರು ಜನ ಒಂಜೇ ಪಡ್ತುಡು ಲೆಪ್ಪು ಕೊಟ್ಟು ಚಿತ್ರನ ಪಡ್ತುಡು ಮಾತ ಲೆಪ್ಪು ಅಂತ ತಿಕ್ಕರೆ ಬಂಗಾಪುಡು ಬೊಕ್ಕ ಮಾತ ಸಂದೇಶಲಿನ ಓದರೆ ಪೋಣುಂದಾಂಡ ಇನ್ನಿತ್ತ 5ನೇ ಸಂಚಿದ ವಿಶೇಷ ಬಿನ್ನೆರಡ ಪಾತೆರೆ ನಂಗೆ ಪೊರ್ತೊಂಚ ಕಮ್ಮಿ ಆಪಿನಟ್ಟ ಹತ್ರ ಮಾತೆಲ್ಲ ಓದೊಂದು ಜೀಂದ ಒಂದೇನೆ ಓದರೆ ಪೋಣುಂದಾಂಡ
ಐಕೆ ಗಂಟೆ ಗಟ್ಟಲೆ ಹೊಟ್ಟೆ ಒಂಜಾತ ಬರ ಕಡೆ ಬರ್ತೀರಿ ESI ಆಸ್ಪತ್ರೆ ಕ್ಯಾನ್ಸರ್ ಗೊಂಜಿ ವ್ಯವಸ್ಥೆ ಮಲ್ಪೋಡು ಒಂದಿರಡಕ್ಕೆ ನಂದು ಖಂಡಿತ ESI ಆಸ್ಪತ್ರೆ ನಿತ್ಯನೇ ಕೇಂದ್ರ ಸರ್ಕಾರ ಬರೀತೆ ಅಯ್ನ ಅಪ್ಗ್ರೇಡ್ ಮಾಡ್ಕೊಡು ಅಯ್ನ ಅಪ್ಗ್ರೇಡ್ ಮಾಡ್ತದ್ದು ಬಾರಿ ಒಂದು ಎರಡು ಆಸ್ಪತ್ರೆ ಮಲ್ಪೊಡುಂಡು ಐತೊಟ್ಟಿಗೆ ಯಾರನ್ನ ಈ ಇಂಜಿನ ಕ್ಯಾನ್ಸರ್ ಸೇರಿಸೋಡು ಬೇಡಿಕೊಂಡು ಇಂದ ಸೇರಿಸೋಣ ಪ್ರಯತ್ನ ಅಂಚನೆ ಈ ಮಾಸಾಶನ ಬಕ್ಕ ಎಂಡೋ ಸ್ವಲ್ಪ ಅಂತ ಬಗೆಟ್ ಒಂಜಿ ಪ್ರಶ್ನೆ ಇದೆ ಒಂಚೂರು ಜಾಗ್ರತೆ ಮಲ್ಪೋಡು ಒಂದೊಂದಿಲ್ಲ ಖಂಡಿತ ಎಂಡೋಸಲ್ಫಾನ್ ಅಂದಾಕ್ಲಕ್ಕೆ ಇತ್ತೆ ಈಗ ಹರೀಶ್ ಪುಂಜಾರಿ ಬಾರಿ ಪ್ರಯತ್ನ ಮಾಡ್ತಂದ್ರಲ್ಲ ಬೆಳ್ತಂಗಡಿ ಶಾಸಕ ಐನಿ ನೀವು ನೆಕ್ ಜನ ಆಗಲ ಮಾಶಾಸನ ಬಾಕೂರ್ ನಂಚ ಸಮಸ್ಯೆ ಸುಮಾರಲ್ಲ ಕರಿಸರ್ಲ ಯಡಿಯೂರಪ್ಪನ ನೆಟ್ ಪುನಃ ವ್ಯವಸ್ಥೆ ಆತಂಡು ಜೋಡ್ಸವ್ ನಂಚಿನ ಬೆಲೆ ಮುಂಜಾನೆ ಪಡ್ತದೆ ಹಲೋ ಹಲೋ ಸರ್ ನಮಸ್ಕಾರ ಏರಣ್ಣಂದು ನಮಸ್ತೆ ಮೋಹಿತ್ ತಲಪತಿ ಬಂದದ ಪಾತಿರ್ಲೆ ಮೋಹಿತ್ರೆ ಮಸ್ತ್ ಸಮಯದ ಕಾಲ್ ಮಂತಂದಿಲ್ಲ ಸರ್ ಕನೆಕ್ಟ್ ಆವಂದಿಜ್ಜಿ ಬಾರಿ ಖುಷಿ ಆನೆ ಕನೆಕ್ಟ್ ಆಯ್ನ ಅಂಚನಿತ್ತ ನಮ್ಮ ಪುಣಂಚಿನ ಸಂಸದರಿಗೆ ಸುರು ಕಾದು ಸೋಲ್ಮೇಲಿನ ಸಂದೇತ ಮಲ್ಪೆ ದಯಗಿಂದ ಬಂದಂಡ ಇತ್ತದ ಟೈಮ್ ನಮ್ಮ ಇಡೀ ದಕ್ಷಿಣ ಕನ್ನಡ ಪ್ರಥಮ ಅಲೆ ಆದುಪಡು ದ್ವಿತೀಯ ಅಲೆ ಆದುಪಡು ಕೊರೋನಾಡು ಐತ ಶುರುಕ್ಕೆ ಕೋವಿಡ್ ವಾರ್ ರೂಮ್ ಪನ್ಪುಣಂಚಿನ ಒಂಜಿ ಮಲ್ಲ ಚಿಂತನೆಯನ್ನು ಮಲ್ತಿನಾರ ನಮ್ಮ ನಳಿನ್ ಕುಮಾರ್ ಕಟೀಲ್ ಸರ್ ದಾಯಂದ ಬಂದಂಡ ಇತ ಸೆಕೆಂಡ್ ಅಲೆಟ್ಲ ಎಂಕ್ ತೂಯಿನ ಮಟ್ಟಡು ದೇವನ ಯಾನಂಜಿ ಸಾಮಾಜಿಕ ಜಾಲತಾಣ ತುರ್ಪು ನೇರ್ದವರ ಒಂಜಾತ ಜನಕ್ಲೆಗೆ ಹೆಲ್ಪ್ಫುಲ್ ಆವೊಂದುಂಡು ದೇಪಂಡ ಕೊರೋನಾ ರಡ್ಡನೇ ಅಲೆ ಬರ್ಪುನೇರ್ ದುಂಬೆ ವಾರ್ ರೂಮು ಜನಕ್ಲೆಗ್ ಹೆಲ್ಪ್ ಮಲ್ಪೆರೆ ಕಾತೋನುಂಡು ಸೊ ನೇರ್ದು ಮಸ್ತ್ ಜನ ಹೆಲ್ಪ್ ಆವೊಂದುಂಡು ದೇಪಂಡ ಮಸ್ತ್ ಟೀಕೆಲ್ ಬರೋನುಂಡು ಸಂಸದರ್ನ ಬಗ್ಗೆ ದೇಪಂಡ ನಾನು ಕಟ್ಟ ಅಭಿಮಾನಿ ಸಂಸದರ್ನ ದಾಯಂದು ಪಂಡ ಎಂಕಲ್ನ ಸಂಸದರು ಎಂಚಾದ ಪಂಡ ಓಲ್ಲ ಪೋನಾಗ ಕೆಮರಾ ಪತ್ತೊಂದು ಪೋತುನಾರತ್ ಎಂಕಲು ತೂನಗ ಬಾರಿ ಖುಷಿಯ ಬಂದ ಪ್ರತಿಯೊಂದು ಕಾರ್ಯ ಎಲ್ಲ ದಾದ ಎಣ್ಣೀರೈನ್ ಪ್ರತಿಯೊಂದು ಎಲ್ಲ ನೆರವೇರ ಒಂದುಲ್ಲೇರು ಎಂಕಲನ ಬೇಡಿಕೆಯನ್ನು ಪೂರ ಅಂಚನೆ ವಾರ್ ರೂಮ್ ಮಸ್ತ್ ಎಂಗ್ ಪಾಚಾರ ಪನ್ನೋಡ ವಾರ್ ರೂಮ್ ಮಸ್ತ್ ಥ್ಯಾಂಕ್ಫುಲ್ ಪನ್ನೋಡು ನಳಿನ್ ಕುಮಾರ್ ಕಟೀಲ್ ಸರ್ಗೆ ಒಂಜಾತ್ ಬಡ ವ್ಯಕ್ತಿಲೆಗ್ ವಾರ್ ರೂಮ್ ಹೊಡ್ದು ಅವು ದಾಯಂದು ಪನ್ನೋಡ ಒಂಜಾತ್ ಕಿಟ್ ದುಂಬುದ ನೆಟ್ ಮಸ್ತ್ ಕಿಟ್ ಅವೇತು ಒಣಸ್ ನಮ್ಮ ಈ ರೋಡ್ ಸೈಡ್ ಪುಣಕ್ಲೆ ಬರೋ ಒಣಸ್ ವ್ಯವಸ್ಥೆ ಅಂಚನೆ ವಲಸೆ ಪೋಪಿನಕ್ಲೆ ಅಂಚಿಂಚಿ ಪೋಪುನಕ್ಲೆ ಒಂಜಿ ಒಣಸ್ ವ್ಯವಸ್ಥೆ ಮಲ್ತನ ಅಂಚಿನ ಅನ್ನದಾತೆಯಂದೇ ಬನ್ನೋಲಿ ಅವಳು ದಕ್ಷಿಣ ಕನ್ನಡದ ಪ್ರತಿಯೊಂದು ಜನವಾಣಿಲಿನ ಪರವಾದಿ ಯಾನರಿಗೆ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ಧನ್ಯವಾದ ಸೊಲ್ಮೇಲಣ್ಣ ಬಹುಶಃ ಸುಮಾರು ಜನಕ್ಕೆ ಕಿಟ್ ಕೊಡ್ತಾರೆ ಅಂಚಿನ ಸ್ವಂತ ಜನತ ಅಂತ್ಯ ಸಂಸ್ಕಾರದ ವ್ಯವಸ್ಥೆ ಎಲ್ಲ ಬಹುಶಃ ಈ ವಾರ್ ರೂಮ್ ಮಾಡೋದು ಭಾರಿ ಎಡ್ಡೆ ಬೇಲೆ ಅವನು ಮಾತ ಟೀಮ್ ವರ್ಕ್ ಏರ್ಪುರಲ್ಲರು ಪಾಲಿಕೆದ ಸದಸ್ಯರು ವೇದವಾಸ್ ಕಾಮತರು ಶಾಸಕರು ಭರತ್ ಶೆಟ್ಟರ್ ಶಾಸಕರು ಎಂಗ್ಲ ಜಿಲ್ಲಾಧ್ಯಕ್ಷರು ಸುದರ್ಶನ್ ಎಂಗ್ಲ ನಿತಿನ್ ಕುಮಾರ್ ಸುಧೀರ್ ಕಣ್ಣೂರು ರಾಧಾಕೃಷ್ಣರು ಮಾತಂಜಿ ಕಾರ್ಪೊರೇಟರ್ ನಗ್ಲಿ ಗಣೇಶ್ ಅಂದವರಿ ಕಾರ್ಪೊರೇಟರ್ ವಾರ್ಡದ ಕಾರ್ಪೊರೇಟರ್ ನೀ ಸ್ವಲ್ಪ ಸಂಸ್ಕಾರ ಮಾಡಿದೆ ಅಂಚನೆ ನಂಗ್ಲ ರಘು ಸಾಲಿಯಾನ್ ಮನದು ವಾಮಂಜೂರ್ದ ಕಾರ್ಯಕರ್ತೆ ಅಗ್ಲಿ ಪೂರ ಶವ ಸಂಸ್ಕಾರ ಇಂಚೆ ಬೆತ್ತ ಬೆತ್ತ ಟೀಮ್ ಕಾರ್ಪೊರೇಟರ್ ನಗ್ಲಿ ಐಕೊಂಜಿ 13 ವಿಷಯಲೆಂದು ಇದು ಟೀಮ್ ಮಾಲ್ದ ಒவ்வொரு ವ್ಯವಸ್ಥೆ ಎಂಗಲ್ನ ಆಫೀಸ್ ಇರ್ಬೋದು ನನ್ನ ಪೂರ ಯಶಸ್ವಿ ಅನ್ಪೋ ಅಂಚಾದ ಆ ಟೀಮ್ ಮಲ್ತಿನ ವರ್ಕ್ ಇರ್ತತ್ರ ಇನ್ನು ಯಶಸ್ವಿ ಆಯ್ತು ನಾನು ತುಳು ಭಾಷೆದ ಬಗ್ಗೆ ಒಂಚೂರು ಅರ್ಧೋಡೋರೇನು ಖಂಡಿತವಾದ ಪರಿಚಯದ ಅವಂಡತಿ ತಿರ್ತಲ ಎಂಕಲ್ನ ಸರ್ಕಾರ ಮಿತ್ತಲ ಎಂಕಲ್ ಬಹುಶಃ ಸುರುತ್ತ ಸರ್ತಿ ಬಾರಿ ವರ್ಷದ ಬಕ್ಕ ಬಹುಶಃ 4 ವರ್ಷದ ಬಕ್ಕನದಾನ ಕೇಂದ್ರ ರಾಜ್ಯ ಒಂದೇ ಸರ್ಕಾರ ಅಂಚದ ಇತ್ತಾಯಿಗೆ ವ್ಯವಸ್ಥೆ ಮಲ್ಪ ಎಂಕಲ್ನ ಸರ್ಕಾರ ನನ್ನ 2 ವರ್ಷ ಉಂಡು ರಾಜ್ಯಡು ಕೇಂದ್ರಡು 3 ವರ್ಷ ಉಂಡು ಇನ್ನು ವ್ಯವಸ್ಥೆ ಮಲ್ಪನ ಬೆಲೆ ಪ್ರಯತ್ನ ಮಲ್ಪ ಅಂಚೆ ನೀರು ರಾಜ್ಯ ಬಿಜೆಪಿದ ಗುರುಕಾರ್ಯ ಅದಕ್ಕೆ ನಡೆದತ್ರ ಒಂಜಾತ ಸವಾಲುಂಡು ಒಂಜಾತ್ ವಿರೋಧ ಸ್ವರಕುಲು ಇಂಚ ಪಲಕೆಂದು ಬರ್ತಂಡು ದೆಹಲಿ ಪ್ರವಾಸ ಬಗ್ಗೆ ಅಧ್ಯಕ್ಷ ಅದು ಅಂಚಿನ ಊರ್ಲ ಎಂಕಲ್ನ ಸಮಸ್ಯೆಲಿಂಚ ಭಾರತೀಯ ಜನತಾ ಪಾರ್ಟಿ ಸಂಘಟನಾತ್ಮಕವಾದ ಸಂಘಟನಾ ಆಧಾರಡು ಭಾಳ ಯಶಸ್ವಿ ಸಹಜವಾದ ಬೇತೆ ಬೇತೆ ಚರ್ಚೆಲು ಒಂದು ಅಧಿಕಾರ ಇಪ್ಪನಾಗ ಬರ್ಪುನು ಸಹಜ ನಾಯಕತ್ವ ಅವೇ ಸಮಸ್ಯೆಲಿಜ್ಜ ನಾಯಕತ್ವ ಬದಲಾವಣೆ ಪ್ರಶ್ನೆ ಇಜ್ಜಿ ಮಾತಾಡಕ್ಲೆ ಏರೆಗ್ಲ ಬೇಜಾರು ಬೇನೆ ಇತ್ತಂಡ ಎಂಕಲ್ಡ ಬತ್ತು ಪನ್ಲಿ ಇಂಚಿನ ಪರಿಹಾರ ಮಾಡ್ಕೊಡ ಈ ಕೊಂಚ ಸಮಿತಿ ಮಲ್ದ ಅಯ್ನ ಪೂರ ಪರಿಹಾರ ಸಹಜ ಅಧಿಕಾರ ಇಪ್ಪನಾಗ ಒಂಜಿ ಆತು ಬೇಜಾರು ಬೇನೆ ಶಾಸಕರಿಗೆ ಮಂತ್ರಿನಾಗ್ಲಿ ಮಾತಾಡಕ್ಕೆ ಬಂಡ ಒಂಜಿ ನಿಖುಲೆವನಂತಾರೆ ಬಿಜೆಪಿ ಉಂಡು ಶಿಸ್ತಿನ ಪಕ್ಷ ಶಿಸ್ತುದ ಚೌಕಟ್ಟನ್ನು ಮೀರುಜಿಂದು ಅಂಚಿತನ ಶಿಸ್ತುನ ಪಕ್ಷ ಸಹಜವಾದ ಒಂದು ಶಿಸ್ತುದ ಪಾರ್ಟಿ ಅಂದು ಪ್ರಜಾಪ್ರಭುತ್ವಗಳ ಅವಕಾಶ ಇತ್ತಿನ ಪಾರ್ಟಿ ಎಂಗಲ್ಡ ಪ್ರಜಾಪ್ರಭುತ್ವಗಳ ಅವಕಾಶ ಒರಿಯನ ಹಕ್ಕನ ಎಂಕ್ಲು ಪ್ರಶ್ನೆ ಪನ್ಪುಜ ಪಾತೆರೊಲಿ ಸಮಸ್ಯೆಯನ್ನು ಪನ್ನೊಲಿ ಅಂಡ ಎಂಕ್ಲು ಒಂಜೆ ಪನ್ಪುನ ವೇದಿಕೆ ಪನ್ನು ಪತ್ರಿಕೆಗಳ ಮಾಧ್ಯಮ ಪಂಡ ಪರಿಹಾರ ಆಪುಜಿ ಪರಿಹಾರ ಎರಡ ಪನ್ನುಡು ಅಕಲ್ಡ ಪಂಡ ಪರಿಹಾರ ಅದು ಐಕ್ ಪೂರೈತೆ ವ್ಯವಸ್ಥೆ ಮಂದ ಸಮಿತಿ ಮಲ್ದ ಐತೆ ಆಧಾರ ಅಂಚಿನ ಇಂಚಿನ ಬೇಜಾರು ಬೇನೆ ಇತ್ತಲ್ಲ ಇನ್ನು ಪರಿಹಾರ ಮಾಡ್ಕೊಂಡು ಅಂಚಿನ ಬೇಲೆ ಬಿಜೆಪಿ
ಅದು ಒಂದು ಅಪಸ್ವರ ಆತು ಒಂದು ಹತ್ತು ಗುಂಪುಗಾರಿಕೆ ಆತು ಒಂದು ಆಲಜ್ಜಿ ಬೇನೆ ಬೇಚಾರ್ಲೇನು ಒಲ ಪಂಡೊಂದೇರೆ ಪೂರ ಪರಿಹಾರ ಮಾಡ್ಕೊಂಡ ಕೆಲಸ ಬಹುಶಃ ನಿಯಂತ್ರಣ ಮಲ್ಪನ ಅಧಿಕಾರಲ ಬಹುಶಃ ಏರಿಗೆ ಹೋಗ್ಕೊಂಡು ಪಕ್ಷದ ಎಂಗ್ಲ ಪಾರ್ಟಿ ಬೆತೆ ಬೆತೆ ಒಂದು ವ್ಯವಸ್ಥೆ ಉಂಟು ಹಂತಲ್ಲ ಏಕ ವ್ಯಕ್ತಿ ಅತ್ತೆಂಗ್ಲ ಸಂಘಟಿತ ಆಧಾರ ಯಾಕೊಂದು ಸಮಿತಿ ಇಲ್ಲ ಕೋರ್ ಕಮಿಟಿಯಿಂದ ಉಂಟು ಬೆತೆ ಬೆತೆ ಉಂಟು ಅಂತೂ ದಾಲ ಸಮಸ್ಯೆ ಇಜ್ಜಿ ಜನಕ್ಕೂ ಬಂದೊಂದು ಈ ಪುರ್ತುಲ ಬರೋ ಬೋಡ ಖಂಡಿತವಾದ ಎರಡು ಮೂರು ಜನ ಶಾಸಕರ ಅಪಸ್ವರ ಲಾಕದೇರು ಅಗ್ಲೇನು ಎತ್ತು ಪಾತ್ರೆನ ಬೇಲೆ ಸರಿ ಒಂಜಿ ಕೊಡಂಜಿರಪ್ಪ ಹಲೋ ಹಲೋ ನಮಸ್ಕಾರಮ್ಮ ಪಲ್ಲೆ ಸರ್ ಎಕ್ಕಡ ದಿಂಚ ಕಾಲ್ ಮಂತೊಂದುಲ್ಲ ಸರ್ ಲಾಸ್ಟ್ ಒಂಜಿ ಟ್ರೈ ಮಂತಿ ನಿಮ್ಮ ಇಜ್ಜಿನ ಬುಡ್ದು ಬುಡ್ತು ಐತೆ ತಿಕ್ಕಂಡ ತಲೆ ಪಾತಿರ್ಲೆ ತಿಕ್ಕೊಂಡು ಎಂಗ್ಲಿಗೆ ಒಂಜಿ ಇರ್ನ ಮಿತ್ತು ಬಾರಿ ಹೆಮ್ಮೆ ಸರ್ ಏನ ಪುದರ್ ಬಲ್ಲಮ್ಮ ಯಾನ್ ರಜನಿ ದಾಮೋದರ್ ಶೆಟ್ಟಿ ಪಾತಿರ್ಲೆ ಎಂಕ್ಲಿಗೆ ಒಂಜಿ ಇರ್ನ ಮಿತ್ತು ಬಾರಿ ಹೆಮ್ಮೆ ಸರ್ ಇರೊಂಜಿ ಕರ್ನಾಟಕದ ಬಿಜೆಪಿ ರಾಜ್ಯ ಅಧ್ಯಕ್ಷ ಆದುಳ್ಳಾರ ಒಂಜಿ ಮಂಗಳೂರ್ದಾರ ಅದು ಧನ್ಯವಾದ ಬೊಕ್ಕ ಇರ್ನ ಬೇಲೆ ಪೂರ ಎಡ್ಡೆ ಬೇಲೆ ಮನ್ಪೋರ್ ಇರ್ ಎಂಕ್ಲೆಗ್ ಒಂಜಿ ಈರೊಂಜಿ ಎಂಕ್ಲೆನ ಒಂಜಿ ಬಿಜೆಪಿದ ಒಂಜಿ ಬಲ್ಲ ಜನ ಅದ ಒಂಜಿ ಹೆಮ್ಮೆ ಎಂಕ್ಲೆಗ್ ಧನ್ಯವಾದ ನಮ್ಮ ವೇದಾಸ್ ಕಾಮತ್ಲ ಬಾರಿ ಎಡ್ಡೆ ಕೆಲಸ ಮನ್ಪೇರ್ ಖಂಡಿತ ಬೊಕ್ಕ ನಮ್ಮ ಬಿರ್ವೇರು ಕುಡ್ಲ ತೋಜುಂಡತೆ ಎಡ್ಡೆ ಬೇಲೆ ಮನ್ಪೊಂದುಲ್ಲೇರ್ ಬೊಕ್ಕ ಬೊಕ್ಕ ಎಂಕ್ ಮಸ್ತ್ ಹೆಲ್ಪ್ ಆತೇರ್ ಮಕ್ಕಳು ಬಿರ್ವೇರು ಕುಡ್ಲ ನಮ್ಮ ವೇದಾಸ್ ಸರ್ ಇನ್ನೇನು ಈ ಒಂಜಿ ಇತ್ತು ಪ್ರಾಣಿಲ ಕೆಲಸ ಅಂತಂದುಲ್ಲ ಮಕ್ಕಳನ್ನ ಹೆಲ್ಪ್ ಉಡ್ದಾಗ್ತಾರ ಗಾಡ್ ಬ್ಲೆಸ್ ಯು ಸರ್ ಸರಿ ಅಮ್ಮ ಸೊಲ್ಮೇಲೆ ಅಜಿನ ಮಂಗಳೂರು ಸ್ಮಾರ್ಟ್ ಸಿಟಿದ ಕೆಲಸ ನೆತ್ತ ಬಗೆಟ್ಟು ಆ ರೀತಿ ತುಂಬು ಅನ್ನೊಂಡು ನೀವು ನರೇಂದ್ರ ಮೋದಿನ ಒಂದು ಆಶಯದ ಯೋಜನೆ ಇಂಗ್ಲ ಸರ್ಕಾರ ಬತ್ತಿಬೇಕು ಸ್ಮಾರ್ಟ್ ಸಿಟಿ ಪರಿಕಲ್ಪನೆ ಕೊರಿಯರು ವೆಂಕಯ್ಯ ನಾಯ್ಡು ಪುನಗ ಮಂತ್ರಿ ಆದಿತ್ತನ ಸಂದರ್ಭಗಳು ಈ ಯೋಜನೆ ಅನುಷ್ಠಾನ ಬಾರಿ ಚರ್ಚೆಲಿತ್ತ ಸುರುತ ರೌಂಡ್ ಕುಡ್ಲ ಬತ್ತಿಜಿ 2ನೇ ರೌಂಡ್ ಕುಡ್ಲ ಇನ್ನು ಏಕೆ ಅವು 1 ವರ್ಷದ ಆಪನ ಕಲ್ಪನೆ ಇತ್ತು ಸುಮಾರು 25 ವರ್ಷದ ಟಾರ್ಗೆಟ್ ಆ 25 ವರ್ಷದ ಸ್ಮಾರ್ಟ್ ಸಿಟಿ ಪೂರ್ಣ ಅಭಿವೃದ್ಧಿ ಅವರು ಅಟ್ 2 ಮೂಜಿ ವಿಷಯ ಎಂದಿತ್ತು ಒಂಜಿ ಅಭಿವೃದ್ಧಿ ಒಂಜಿ ರೆವೆನ್ಯೂ ಜನರೇಟ್ ಅವರು ಒಂಜಿ ಸರ್ಕಾರ ಪೂರ್ತಿ ಮಾಡ್ಕೊಂಡು ನಾನು PPP ಮಾಡೆಲ್ ಇನ್ನಿತ ಕುಡ್ಲ ಇರ್ತು ಒಂದುಲ್ಲಾರ ಕುಡ್ಲ ಅಲಂಕಾರ ಒಂದೊಂದು ಕುಡ್ಲಾಡ ಬಾರಿ ಬಾರಿ ಪರಿವರ್ತನೆ ಅಲ್ಲ ಇಂಥ ಸ್ಮಾರ್ಟ್ ಸಿಟಿ ಬೆಲೆ ಶುರುವಾದ 2 ವರ್ಷ 2 ವರ್ಷಡೆ ಅಮಲಾಗ್ರವಾಯಿನ ಬದಲಾವಣೆ ಒಂದು ಪೂರ್ತಿ ಆನಾಗ ಕುಡ್ಲ ಇಂಚ ಆಪುನು ಅನ್ಕೊಂಡು ಒಂದು ಪರಿಕಲ್ಪನೆ ಏತ್ ವರ್ಷದಲ್ಲ ಯಾವುದು ಲೆಕ್ಕ ಕಲ್ಪನೆ 25 ವರ್ಷ ಇತ್ತೆ 5 ವರ್ಷಡು ಟಾರ್ಗೆಟ್ ದಿದ್ದು ಬೆಲೆ ಮಂತೊಂದಲ್ಲ ಈ 5 ವರ್ಷಡು ಪೂರ್ಣವಾಯಿನ ಬದಲಾವಣೆ ಅಂಜನೆ ಕೂಡ ಈ ಪೊರ್ತು ಮಾತ ಜನಕ್ಕಲಿಗೆಲ್ಲ ಬೋಡು ಕೊರೋನಾ ಒಂಜಿ ಮುಕ್ತಿ ಕೂಡ ಬೇಗಡೆ ಮೂಜಿನ ಬರ್ಪುಂಡು ಬಂದು ಒಂದು ಸುದ್ದಿ ನಾವು ಏತ್ ಸತ್ಯನೆಸಲ್ಲ ಅವರಡ್ನೆ ಅಂಡ ತಯಾರಿ ಸರ್ಕಾರದ ಒಂಜಿ ಜವಾಬ್ದಾರಿ ವಾ ರೀತಿಯ ತಯಾರಿ ನೋಡತ್ತೆ ಇನಿ ಪೂರ್ಣ ವ್ಯವಸ್ಥೆ ಆತನ ಇನಿ ಆಸ್ಪತ್ರೆಯಲ್ಲಿ ಅಪ್ಗ್ರೇಡ್ ಮಾಡ್ಕೊಂಡಂಚಿನ ಕೆಲಸ ಯಾಕೆ ಬೆಡ್ ಲೈನ್ ಎತ್ತದಿಪ್ಪಣಂಚಿನ ಕೆಲಸ ICU ವೆಂಟಿಲೇಟರ್ ನಿರ್ಮಾಣ ಮಾಡ್ಕೊಂಡ ಕೆಲಸ ಆಕ್ಸಿಜನ್ ಜನರೇಟ್ ಮಾಡ್ಕೊಂಡಂಚಿನ ಆಕ್ಸಿಜನ್ ಟ್ಯಾಂಕ್ ಲೈನ್ ಇನಿ ನಮ್ಮ ಈ ಒಂಜಿ ಮೂಜಿ ತಿಂಗಳು ಈ ರಾಜ್ಯದ 31 ಜಿಲ್ಲೆಡು ಆಕ್ಸಿಜನ್ ಜನರೇಟರ್ ಶುರುವಾತ ಒಂಜಿಲ ಜನ ರಡ್ಡು ಅನ್ನ ಐತನೆ ಖರಿ ವರ್ಷ ಇಡೀ ನಮ್ಮ ರಾಜ್ಯ ರಡ್ಡು ಲ್ಯಾಬ್ ಐತೀನಿ ಇತ್ತ 145 ಲ್ಯಾಬ್ ಉಂಟು ಖರಿ ವರ್ಷ ನಮ್ಮ ಇಡೀ ರಾಜ್ಯಡು 4,000 ವೆಂಟಿಲೇಟರ್ ಇತ್ತೀನಿ ಇತ್ತ ಸುಮಾರು 30,000 ವೆಂಟಿಲೇಟರ್ ಹೋತಾನೆ ಖರಿ ಸಾರಿ ನಮ್ಮ 15,000 ICU ಇತ್ತೀನಿ ಬೆಡ್ಡಲ್ಲಿ ಸರಿ ಇತ್ತ 80,000 ಬೆಡ್ಗೆ ಹೋತಾನೆ ಇನ್ನು ಪೂರ್ಣ ಪ್ರಮಾಣ ನನ್ನ ಪೂರ ತಯಾರು ಮಾಡ್ಕೊಂಡು ಬೇಲೆ ಆಯ್ತಾನೆ ಐತೊಟ್ಟಿಗೆ ಡಾಕ್ಟರ್ಸ್ ಜನ ಕೊರತೆ ಐತಾನೆ ಪ್ಯಾರಾಮೆಡಿಕಲ್ ಸ್ಟಾಫ್ ಕೊರತೆ ಐತಾನೆ ದಾದಿಯರ್ನ ಕೊರತೆ ಐತಾನೆ ಇನ್ನು ಸರ್ಕಾರ ಪೂರ್ತಿ ವ್ಯವಸ್ಥೆ ಮಾಡ್ತದೆ ಅಲ್ಪಲ್ಪಣೆ ಕಾಂಟ್ರಾಕ್ಟ್ ಬೇಸಿಸ್ ಇರ್ದೈತೆ ಒಂದು ಇನ್ನು ವ್ಯವಸ್ಥೆ ಮಾಡ್ದೇನೆ ಇನ್ನು ಪೂರ ಆಸ್ಪತ್ರೆ ಡಾಕ್ಟರ್ನಾಗ್ಲಿ ಬೈದೇರಿ ಪ್ರತಿ ಪೂರ ಹಳ್ಳಿದ ಆಸ್ಪತ್ರೆ ಡಾಕ್ಟರ್ನಾಗ್ಲಿ ದಾದಿಯರನ್ನು ಕೊರ್ಪುಣ ಬೇಲೆಲಾತ ಇನ್ನು ಪರಿಪೂರ್ಣ ಪ್ರಮಾಣ ತಯಾರಿ ಆತನ ಐಕೆ ತುಂಬ ಲಸಿಕೆಯನ್ನು ಕೊರ್ಪುಣ ಬೇಲೆಲ್ಲ ಒಂದೊಂದು ಅದೇ ವೇಗ ಲಸಿಕೆ ಕೊರಡು ಡಿಸೆಂಬರ್ದ ಉಲಾಯಿ ಲಸಿಕೆ ಕೊರ್ಪುಣ ಕೆಲಸ ಮುಗಿತಂದ್ರೆ 3rd ವೇವ್ ಡಿಸೆಂಬರ್ ಬರ್ಪುಣ ಇತ್ತದ ಒಂಜಿ ಲೆಕ್ಕಾಚಾರ ಅವಳು ಜೋಕುಲೆಗೆ ಹೆಚ್ಚಾಯ್ತು ಪೆಟ್ಟು ಜೋಕುಲೆಗೆ ಲಸಿಕೆ ಬರೋ ಅಂದ ಇತ್ತೊಂದು ಆಯ್ ಕೂಡ್ಲೆ ಶುರು ಮಾಡ್ಪೇರು ಐಕೆ ಟೆಸ್ಟ್ ಆವೊಂದು ಬೇತೆ ಬೇತೆ ರೀತಿಯ ಪ್ರಯೋಗಲ ಆವೊಂದಿಲ್ಲ ಮಲ್ಪೇರು ಐತೊಟ್ಟಿಗೆ ನಮ್ಮ ಜಿಲ್ಲೆಡು ಬಹಳ ಯಶಸ್ವಿ ಆದ ನಿರ್ವಹಣೆ ಅಂತಂದಿಲ್ಲ ಮೂಜಿನೇ ಅಲೆ ಬತ್ತಂದ್ರೆ ಈ ಜಿಲ್ಲೆಡು ಹೂವೇ ಸಮಸ್ಯೆ ಆಯರಬಲ್ಲಿ ಜೋಕ್ಲೆಗಾವಡು ಏರೇಗ್ಲ ಪನ್ಪುನ ಪರಿಪೂರ್ಣವಾಯಿನಂಚಿತ್ತ ತಯಾರಿನಿ ಇತ್ತ ಮಲ್ತೊಂದುಂಡು ಎನ್ನಂದಾಜಿ ಪ್ರಕಾರ ಇನ್ನು ಸರ್ಕಾರ ರಾಜ್ಯಪ್ಪು ಜಿಲ್ಲಾಡಳಿತ ಒಂದು ಯಶಸ್ವಿಯಾದ ನಿರ್ವಹಣೆ ಏರ್ಲ ಪೋಡಿನಂಚಿನ ಅವಶ್ಯಕತೆ ಇಜ್ಜಿ ಆಂಡ ಅಲೆ ಬರ್ಪುಂಡು ಒಂದು ಒಂಜಿ ಜನಕ್ಕಲು ಜಾಗೃತಿ ಅವರು
ಈ ಮುಜಿನಾಲೆ ಬರಂದಲೆಕ್ಕ ಸರ್ಕಾರ ಏತು ಪ್ರಯತ್ನ ಮಲ್ಪಲಿ ಬತ್ತಿ ಬುಕ್ಕದಾದ ಮರ್ದ ಪೂರ ಮಲ್ಪಲಿ ಬರಂದಲೆಕ್ಕ ಮಲ್ಪಡ್ಡೆ ಜನಕಲ್ನ ಸಾಕಾರಬಹುದು ಇನ್ನಿತ ಲಾಕ್ಡೌನ್ ಉಂಡು ಕಾಂಡತ್ತು ಎರಡು ಲಾಕ್ಡೌನ್ ಒಂದು ಗೊತ್ತೇ ಆಪುಜಿ ಆ ಥರ ರಶ್ ಉಂಡು ಅವಶ್ಯಕತೆ ಇತ್ತಿನ ಎಲ್ಲ ಇಜ್ಜಂದನ ಎಲ್ಲ ಪೇಟೆ ಬರ್ಪಿ ತಿರುಗುಬೇರಿ ನಡೆದೇ ಜಾಸ್ತಿ ಆಪುಂಡು ಬಂದ್ಬಿಡ ನಂಗೆ ಗೊತ್ತಾತನ ಇತ್ತ ಲಾಕ್ಡೌನ್ ಮಲ್ತಿ ಕಡಿಮೆ ಆರ ಶುರುವಾತನ ಕರಿಸರ್ ಲಾಕ್ಡೌನ್ ಮಲ್ತಿ ನಡಿ ನಿಯಂತ್ರಣ ಅಂಡು ಅಂಚ ಅದು ಜನಕಲು ರಡ್ಡೇನೆ ಎಚ್ಚರಿಕೆ ಆಯ್ತು ನೋಡು ಒಂಜಿ ಸಾಮಾಜಿಕ ಅಂತರ ರಡ್ಡೇದ ಅವಶ್ಯಕತೆ ಇಜ್ಜಂದ ತಿರುಗುಣ ಮೂಜಿನದ ಮಾಸ್ಕ್ ಇನ್ನು ಪೂರ ಮಲ್ತಂಡ ಖಂಡಿತವಾದ ನಮ್ಮ ಯಶಸ್ವಿ ಆಯ್ತು. ಹಲೋ ನಮಸ್ಕಾರ. ನಮಸ್ತೆ, ನಾನು ಫೆಡ್ರಿಕ್ ಪಂಡದು ಕದಿರಿ ಹಿಡಿದು ಪಾತಿರ್ಲೆ ಸರ್. ಇದು ನಮ್ಮ ಸಂಸದರಿಗೆ ನಮಸ್ಕಾರ. ನಮಸ್ಕಾರ, ಹೇಳಿ ಅಣ್ಣ. ಸರ್, ನಾನು ನಿಮ್ಮ ತುಂಬಾ ಅಭಿಮಾನಿ ಮತ್ತು ಒಂದು ಕಾರ್ಯಕರ್ತ ಕೂಡ. ಹೇಳಿ ಅಣ್ಣ. ನಿಮ್ಮ ಕೆಲಸ ನೋಡಿ ನನಗೆ ತುಂಬಾ ಪ್ರೇರಣೆ ಆಗ್ತದೆ. ಈಗ ಇಷ್ಟು ಕೊರೋನಾ ಮತ್ತೆ ಲಾಕ್ಡೌನ್ ಟೈಮ್ ನಲ್ಲಿ ನೀವು ರಾಜ್ಯದಲ್ಲಿ ಎಲ್ಲಾ ಜಿಲ್ಲೆಗಳಲ್ಲಿ ಭಾರಿ ಸೂಕ್ಷ್ಮತೆಯಿಂದ ನೀವು ಆಚೆ ಹೋಗ್ತಾ ಇದ್ದೀರಿ. ಈಗ ಫ್ಲೈಟ್ ಇದು ಕೂಡ ವ್ಯವಸ್ಥೆ ಇಲ್ಲ, ಹಾಗಾಗಿ ಕಾರ್ನಲ್ಲಿ ಹೋಗಿ ಬೇರೆ ಯಾವ್ದು ವಾಹನದಲ್ಲಿ ಹೋಗಿ ನೀವು ಅಲ್ಲಿ ಜನರನ್ನು ಮುಟ್ಟಿ ಒಂದು ಸಂಘಟನೆಯನ್ನು ಮಾಡ್ತಾ ಇದ್ದೀರಿ. ಇದಕ್ಕೆ ಪ್ರೇರಣೆ ಏನಂತ ಹೇಳ್ಬೋದಾ ಸರ್? ಪ್ರೇರಣೆ ಏನಿಲ್ಲ ಅಣ್ಣ, ಇದು ನಮ್ಮ ಜವಾಬ್ದಾರಿ. ಪಾರ್ಟಿ ನಮಗೆ ಜವಾಬ್ದಾರಿ ಕೊಟ್ಟಿದೆ. ಕಾರ್ಯಕರ್ತರ ಆತ್ಮವಿಶ್ವಾಸ ಹೆಚ್ಚಿಸಬೇಕು, ಇದು ನಮ್ಮ ಡ್ಯೂಟಿ. ಒಬ್ಬ ರಾಜ್ಯಾಧ್ಯಕ್ಷನಾಗಿ, ಒಬ್ಬ ಪಾರ್ಟಿಯ ನಾಯಕನಾಗಿ ಕಾರ್ಯಕರ್ತರ ವಿಶ್ವಾಸ ಜಾಸ್ತಿ ಮಾಡಬೇಕಾದ್ರೆ ನಾವು ಪ್ರವಾಸ ಮಾಡಬೇಕು. ನಮ್ಮ ಪ್ರವಾಸದಿಂದ ಕಾರ್ಯಕರ್ತರಿಗೆ ವಿಶ್ವಾಸಗಳು ಜಾಸ್ತಿ ಆಗುತ್ತೆ. ಅದನ್ನು ಕೂಡ ಮನವಿ ಮಲ್ಪರೋದು ತುಳುನು ರಾಜ್ಯದ ಅಧಿಕೃತ ಭಾಷೆ ಮಲ್ಪಲೆ ಎಂದು ವಿನಂತಿಗೆ ಏನೊಂದಿಲ್ಲ ಒಂದು ನಿರೀಕ್ಷೆ ಮಲ್ಪಲೆ ನಮ್ಮ ತುಳುವೇರಿ ಸ್ವಲ್ಪ ಪರಿಚಯದಾಗ ಸರ್ಸಾಗ ಅಂಚನೆ ಕಡೀರ ನನ್ನ ದುಂಬುದಾರೆ ತವಗಿಟ್ಟು ತಯಾರಿ ಮನಂತಾರೆ ಕುಡಂಜೆಂಚಿನ ಪಂಡ ಈತ ಕರಿನ ಒಂಜರ ತಿಂಗಳು ನಿಜ ರಾಜ್ಯ ಲಾಕ್ಡೌನ್ ಉಂಡು ಕೆಲಸ ಮಲ್ಪನ ಕಲೆಗೆ ಅವಕಾಶ ಇಜ್ಜಿ ಇಂಚತ್ರ ಆ ಬೇತೆ ಬೇತೆ ವರ್ಗದ ಸಮಸ್ಯೆ ಕಲೆಗೆ ಇತ್ತ ಪ್ಯಾಕೇಜ್ ಘೋಷಣೆ ಆತನು ಕೇಂದ್ರ ರಾಜ್ಯ ಸರ್ಕಾರ ಪ್ಯಾಕೇಜಿನ ಘೋಷಣೆ ಬಂದು ಕರಿಸರಿ ಲಾಕ್ಡೌನ್ ಅನ್ನಕಲ ಪ್ರಧಾನಮಂತ್ರಿಗಳು ಸಮಸ್ಯೆ ಆರವಲ್ಲಿಂದ ಆತ್ಮನಿರ್ಭರ್ ಭಾರತ್ ಒಂದು 20 ಲಕ್ಷ ಕೋಟಿ ರೂಪಾಯಿದ ಐಟ್ಲ ಅಪಸ್ವರಗಳು ಬರ್ತಾರೆ ಅವು ಏತು ಜನಕ್ಕೆ ಅಪಸ್ವರ ಸಹಜ. ಸರ್ಕಾರ ಏಕಾಏಕಿ ಕೊನದು ಇಲ್ಲ ಕೊನದು ಪಾಡ್ರೆ ಅಪ್ಪು ಐಕೊಂಜಿ ವ್ಯವಸ್ಥೆ ಉಂಡು, ಬಜೆಟ್ ಉಂಡು, ಗೈಡ್ ಲೈನ್ ಉಂಡು. ಆ ಗೈಡ್ ಲೈನ್ ಆಂಡಲ ದುಂಬುದ ಪೂರಾ ಸರ್ಕಾರ ಮಲ್ತಿನ ಯೋಜನೆ ಹಿಡಿದು ನರೇಂದ್ರ ಮೋದಿ ಯೋಜನೆ ಅನುಷ್ಠಾನ ಆತನ 100% ಅಂತ ಮನಲು ಒಂಜಿ ಏಜೆಂಟ್ ಇಜ್ಜಂದೆ ದಾಯ ಪಂಡ ಜನ್ಧನ್ ಅಕೌಂಟ್ಗಾರ 500 ರೂಪಾಯಿ ಪಡೀರು ఆయన ನೇರ ಅಕೌಂಟ್ ಬತ್ತು ಬೂರ್ನು ಒಳ್ಳೆ ಕರಪ್ಷನ್ ಏರ ಚಾರ್ಜ್ ಇಜ್ಜಿ 500 ರೂಪಾಯಿ 1,000 ರೂಪಾಯಿ ಕರಿಸರಿ ಜನ್ಧನ್ ಅಕೌಂಟ್ ದಾಖಲೆ ಪೂರ ನೇರ ಅಕೌಂಟ್ ಪಾಡ್ನಂಚಿನ ಬೇಲೆ ಒಳ್ಳೆ ಮಿಸ್ಯೂಸ್ ಆತಜಿ. ರೈತರಿಗೆ 5,000 ರೂಪಾಯಿಗಳನ್ನ ಆಗಲೇ ಅಕೌಂಟ್ಗೆ ಪಾಡ್ನಂಚಿನ ಒಳ್ಳೆ ಮಿಸ್ಯೂಸ್ ಆಗ ಸಾಧ್ಯಜಿ. ಇನ್ನು ಆಯುಷ್ಮಾನ್ ಭಾರತ ಆಸ್ಪತ್ರೆಗೆ ಅಡ್ಮಿಟ್ ಆಗಿ ನೇರ ಆಗಿ ಕಾಸು ಅಂಚಾದ ಟೀಕೆ ಮಲ್ಪಣ ಮಲ್ಪಲಿ ಅಂಡ್ ಆತ್ಮನಿರ್ಭರ್ ಭಾರತ ಯಾರು ಕೊರ್ನಂಚಿನ ಯೋಜನೆ ಓಲ್ಲ ಮಿಸ್ಯೂಸ್ ಆರ ಸಾಧ್ಯ ಜನಲಕ್ಕೆ ನೇರ ಫಲಾನುಭವಿಗೆ ತಿಕ್ಕೊಂಡಂಚಿತ್ತನ ಯೋಜನೆ ಆತನ ಇನ್ನು ಸನ್ಮಾನ್ಯ ಯಡಿಯೂರಪ್ಪ ಪೂರ ವರ್ಗಲೆಲ್ಲ ತೂದು ನಾಡು ಕೊರ್ಪಣಂಚಿತ್ತನ ಕೆಲಸ ಸರ್ಕಾರ ಒಂದು ಜಾತಿ ವ್ಯವಸ್ಥೆ ಮಲ್ಪಲಿ ಅಂಡ್ ಐಕಲ ಗೈಡ್ ಲೈನ್ ಇದನ್ನ ಕಂಡಾಬಟ್ಟೆ ಮೂಲು ಅವು ಬೇತೆ ಸಾಧಿಗೆ ಹೋಗು ಐಕೋಸ್ಕರ ಗೈಡ್ ಲೈನ್ ಮಾಡ್ತಾರೆ. ಐಕೋಸ್ಕರ ರಿಜಿಸ್ಟರ್ಡ್ ಆವಡು ಇನ್ನು ಕಲಾವಿದರಂಡ ರಿಜಿಸ್ಟರ್ಡ್ ಆವಡು ಇದನ್ನ ಮಾತೆಲ್ಲ ಕಲಾವಿದರನ್ನ ಕುದಾಡದೆ ಸರಿ ನೇಕಾರಂಡ ಇಂಚಿನ ಬೋರ್ಡು ಗೈಡ್ ಲೈನ್ ಉಂಟು ಸರ್ಕಾರದ ಕಾಸು ಗೈಡ್ ಲೈನ್ ಪ್ರಕಾರ ಎನ್ನ ಅಂದಾಜಿ ಇನ್ನು ಮಾತ ವರ್ಗಲೆಲ್ಲ ನಾಡ್ದು ಕೊರ್ಪುಣ ಕೆಲಸ ನಮ್ಮ ಸರ್ಕಾರ ಮಲ್ದಂಡಿ ಒಂದು ಅಸಂಘಟಿತ ಕಾರ್ಮಿಕರಿಂದ ಮಾತೆರೆಲ್ಲ ಐತವಲ್ಲ ಐಕೊಂದು ಹತ್ತೇರು ಇಂಚದು ಸರ್ಕಾರ ಒಂದು ವ್ಯವಸ್ಥೆನ ಒಂದು ಹಂತೋಡು ಮಲ್ಪಲಿ ಆ ಹಂತೋಡು ಮಲ್ಪುಣಂಚಿತನ ಕೆಲಸನ ಭಾರತೀಯ ಜನತಾ ಪಾರ್ಟಿ ಸರ್ಕಾರ ಮಾಡ್ತಾರೆ. ನನ್ನ ದುಂಬುದ ಯೋಜನೆ ಅಲ್ಲದೆ ಪಕ್ಷವನ್ನು ಸಂಘಟನೆ ಮಲ್ಪನಪ್ಪರ ಯಾವ ನೋಡಿ ಎಂಕ್ಲು ಏನು ಇತ್ತವ ಎಂಕ್ಲ ಗುರಿ ಇಪ್ಪು 2023 ಕೂಡ ಕರ್ನಾಟಕ ಸರ್ಕಾರ ಭಾರತೀಯ ಜನತಾ ಪಾರ್ಟಿ ಸರ್ಕಾರ ಈಗ ಸಂಘಟನಾತ್ಮಕವಾಗಿ ನಂಚಿನ ಗೆಲುವು ಅವರು ಸಹಜವಾದ ಬೇರೆ ಬೇರೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸಂಘಟನಾತ್ಮಕವಾದ ಗೆಲುವು ಉಡುಪಿ ಜಿಲ್ಲೆಯ ಸಂಘಟನಾತ್ಮಕವಾದ ಗೆಲುವು ದಾಯ ಏನು ಪಂಡ ಉದಾಹರಣೆ ಯಾನೆ ಒಂದು ಸಾಮಾನ್ಯ ಕಾರ್ಯಕರ್ತೆಲ್ಲ ಗೆಂದೊಲಿ ಪಂಡ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಮಾತ್ರ ಮೂಲ ಕಾಸು ಜಾತಿ ಬಂತ ಊಲ ತುಪ್ಪೇರು ಜನಕ್ಲು ಪಾರ್ಟಿ ತುಪ್ಪೇರು ಕಾರ್ಯಕರ್ತರು ಏನು ತುಪ್ಪೇರು ಕಾರ್ಯಕರ್ತರು ಬೆಂದದ್ದು ಎಂಕ್ಲೇನು ಗೆಂದಾವೆ ಒಂಜಿ ಅಂತ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆ ಕೊಡಗು ಜಿಲ್ಲೆ ನನ್ನ ಇಡೀ ರಾಜ್ಯಡು ಮಲ್ಪೋಡು ಇದಕ್ಕೋಸ್ಕರ ಇಂಕ್ಲಿತ್ತ ಪ್ರಯತ್ನ ಮಾಡ್ತಂದಲ್ಲ ಸಂಘಟನಾತ್ಮಕವಾದ ಗಟ್ಟಿಯಾದ ಸಂಘಟನಾತ್ಮಕವಾದ ಗೆಲುವು ಕೆಲವು ರಾಜ್ಯದ ಬೇತೆ ಬೇತೆ ಜಾತಿ ಬೇತೆ ಬೇತೆ ಹಂತಡು ಗೆಂದನು ಅನ್ನೊಂದು ಓಲಜ್ಜ ಅಂದರೆ ಸಂಘಟನಾತ್ಮಕ ಶಕ್ತಿಡೆ ಇಡೀ ರಾಜ್ಯಡು ಗೆಂದೋಡು ಐಕ್ ಪೂರ್ಣ ತಯಾರಿ ಐನೇ ಒಂದೇ ಪೇಜ್ ಪ್ರಮುಖ ರಾಜಕೀಯವಾದ ಕೆಲವರು ಒಂಜಿ ಆತಂಕ ಉಂಡು ವಿಚಾರ ಅಲ್ಪನಕಲ್ಲ ಏಕ ವ್ಯಕ್ತಿ ಪುದರಡು ಒಂಜಿ ಪಕ್ಷ ಗೆಂದುನ ಅವು ಎಡ್ಡೆ ಸೂಚನೆ ಅತ್ತು ಏಕ ವ್ಯಕ್ತಿ ಪುದರಡು ಗೆಂದುನತ್ತು ನರೇಂದ್ರ ಮೋದಿ ಅಟಲ್ ಬಿಹಾರಿ ವಾಜಪೇಯಿ ಸಹಜ ಒಂದು ರಾಜಕೀಯ ಪಾರ್ಟಿಗೆ
ಎಂಕ್ಲು ವೈಚಾರಿಕ ಆಧಾರೊಳಗಿಂದು ವಿಚಾರನ ದುಂಬುದಿಪ್ಪ ಅಂಡ್ ಆ ವಿಚಾರದ ನೆಕ್ಕುವರಿ ಬೋಡಪ್ಪ ಇದು ಅಟಲ್ ಬಿಹಾರಿ ವಾಜಪೇಯಿ ಇತ್ತಾರೆ ಅಟಲ್ ಬಿಹಾರಿ ವಾಜಪೇಯಿನ ಬುದಾಡಿಗೆ ಒಂದಿತ್ತು ಅಟಲ್ ಬಿಹಾರಿ ವಾಜಪೇಯಿ ಅಂತ ಅಟಲ್ ಬಿಹಾರಿ ವಾಜಪೇಯಿನ ಬಿರೋಡು ಇಂಗ್ಲ ಸಿದ್ಧಾಂತ ಐತಾನೆ ಅಟಲ್ ಬಿಹಾರಿ ವಾಜಪೇಯಿನ ನೆಟ್ಟು ವಿಚಾರ ಐತಾನೆ ವಿಚಾರ ನೆತ್ತ ಆ ಸಿದ್ಧಾಂತದ ಆಧಾರಡು ಕೆಲವು ಅಂಡ ಒಂದು ವ್ಯಕ್ತಿ ಬೋಡು ಆ ವಿಚಾರ ನೆನ್ನು ಕೊಂದರಡು ಒಂದು ವ್ಯಕ್ತಿ ಬೋಡು ಇನ್ನೇ ನರೇಂದ್ರ ಮೋದಿನ ಅಭಿವೃದ್ಧಿ ಚಿಂತನೆ ಉಂಟು ಅದ್ಭುತವಾಯಿನ ಅಂಚತಾನೆ ಅಂಚ ನರೇಂದ್ರ ಮೋದಿನ ಅಭಿವೃದ್ಧಿದ ಕಾರ್ಯದ ಮುಖಾಂತರ ಚುನಾವಣೆ ತೋಣುಂದಂಡ ನರೇಂದ್ರ ಮೋದಿ ಅಲೆಟೆ ಮೋದಿ ಪುದರತ ಮೋದಿ ಬಂಡ ಅಭಿವೃದ್ಧಿ ನರೇಂದ್ರ ಮೋದಿ ಬಂಡ ಅಭಿವೃದ್ಧಿ ಇತ್ತೆ ಎಂಕ್ಲು ಕಾಂಗ್ರೆಸ್ ಆಗೈತೆ ಕಾಂಗ್ರೆಸ್ ಇಂದಿರಾ ಗಾಂಧಿ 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 ಮಾತ್ರ ವ್ಯಕ್ತಿ ಅವು ಏಕ ವ್ಯಕ್ತಿ ಐದು ದುಃಖ ಪುದರ್ವತ್ತು ಇಂಗ್ಲೆಂಡ್ ಅಟಲ್ ಬಿಹಾರಿ ವಾಜಪೇಯಿ ಲಾಲ್ ಕೃಷ್ಣ ಅಡ್ವಾಣಿ ನರೇಂದ್ರ ಮೋದಿ ಅಮಿತ್ ಶಾ ಯೋಗಿ ಹಲೋ ಹಲೋ ನಮಸ್ತೆ ಸರ್ ಎನ್ನ ಪೂಜಾರಿ ಬಂದದ್ದು ಸಂಸದರೇ ನಮಸ್ತೆ ಸರ್ ನಮಸ್ಕಾರ ಅಣ್ಣ ನಾನು NMPD ಆಫೀಸರ್ ಅದು ವರ್ಕ್ ಬಂದಿಲ್ಲ ಸರ್ ಸರ್ ದಾದ ಬಂಡ ಇತ್ತೀಚಿನ ಒಂದು ಬೆಳವಣಿಗೆ MRP ಎಲ್ಲ ಜಾಬ್ ಸೈಡ್ ಈರ್ಪುರ ಈರ ಮುತ್ತಾಲಿಕೆ ಒಂದು ಜಾಬ್ ಲೀಡರ್ಶಿಪ್ ಗೆ ತಂದು ದಾದ ವರ್ಕ್ ಒಂದು ನೈನ್ಪುರ ತೊಂದಿತ್ತು ಸರ್ ಇದು ಯಾನ್ ಆಕ್ಚುಲಿ ಯಾನು ಗವರ್ಮೆಂಟ್ ಸಂಸ್ಥೆ ವರ್ಕ್ ಬಂದು ಇಪ್ಪ ನಡೆದಾರ ಅಲ್ಪ ದಾದ ಬಂಡ ಲೋಕಲ್ ಎಂಪ್ಲಾಯ್ಮೆಂಟ್ ಒಂದು ಕ್ಲಾಸ್ ಇದೆ ಅಂಚ ಬಂಡ ಯಾನ್ 2018 ಸೆಲೆಕ್ಟ್ ಆಯ ಆನ್ ಅಲ್ಪ ಓವರ್ ಆಲ್ ಪರ್ಸೆಂಟೇಜ್ ಆಫ್ ಲೋಕಲ್ ಎಂಪ್ಲಾಯ್ಮೆಂಟ್ ಕ್ಲಿಯರ್ ಬಂಡ ಮಸ್ತ್ ಕಡಿಮೆ ಉಂಟು ಅದಕ್ಕೆ ಬಂಡ ಅಲ್ಪ ಏನೇನೋ ಸಂಸ್ಥೆ ದೂರ ಅದ ಬಂಡ ಅಂಚಿನ ಒಂದು ಕ್ಲಾಸ್ ಇಜ್ಜಿ ಕ್ಲಾಸ್ ಲೋಕಲ್ ಎಂಪ್ಲಾಯ್ಮೆಂಟ್ ಕೊರಡು ಪನ್ಪೊಂದು ವಿಷಯ ದಾದ ಕ್ಲಾಸ್ ಇಜ್ಜಿ ಅಂಚ ಬನ್ನಿ ದಾದಂಡಲ್ಲ ಸಂಸದರಾದ ಮಿತ್ ಸಂಸತ್ತಡು ದಾದನ್ನ ಪಾತಿರ್ದು ಲೋಕಲ್ ಎಂಪ್ಲಾಯ್ಮೆಂಟ್ ಆಪಲೇಕ ಬೊಕ್ಕ ಮೈನಾ ದಾದ ಬಂಡ ಸರ್ ಆಕ್ಚುಲಿ ಕುಡ್ಲಡ್ ನಮ್ಮ ಈತ ಓದನಕ್ಲಿ ಇತ್ತನಲ್ಲ ಜಾಬ್ ಬೇತ ಕಡೆ ಪೋಪನ వచ్చిన ಪರಿಸ್ಥಿತಿ ಉಂಡು ಆ ಒಂದು ಬ್ರೈನ್ ಡ್ರೈನ್ ದಾದ ಒಂದುಂಡತ್ತೆ ಐನೊಂದು ಸ್ಟಾಪ್ ಮಲ್ಪರ ನಮ್ಮ ಹೊಸದು ಇಂಡಸ್ಟ್ರಿ ಕೊಂದರ್ಪುನ ಕೆಲಸ ದಾದಂಡಲ್ಲ ಮನ್ಪರ ಫ್ಯೂಚರ್ ಸಾಧ್ಯತೆ ಉಂಡ ಬೊಕ್ಕ ಅಂಚನೆ ಈತ್ನಡ ಕೆಲಸ ಇರು ಮಲ್ತ್ರೆ ನಮ್ಮ ಗಮನಿಸದ ಆಕೆ ನಮ್ಮ ಬೆರೆಕುಡ್ಲ ಆದಿಪ್ಪಡು ನಮ್ಮ ಮಾತಿನ ಬೆಂಬಲ ಆದಿಪ್ಪಡು ಖಂಡಿತ ಸಪೋರ್ಟ್ ಉಂಡು ಬಟ್ ಜಾಬ್ ಶೆಡ್ ನೆಕ್ಸ್ಟ್ ದಾದ ಒಂದು ಕಾರ್ಯತತ್ಪರ ಓಲಿ ಪನ್ಪುನ ಒಂದು ಕ್ವಶನ್ ಸರ್ ಸೊಲ್ವಲಣ್ಣ ಒಂದಿನದ ಚರ್ಚೆಗಳ ಬೈದಿ ನಿಂಚಪ್ಪ ಒಂದಿನದು OA ಸಂಸ್ಥೆ ಲೋಕಲ್ ಕೆಲಸ ಕೊರಡು ಅನ್ಮನೆಗೆ ಎನ್ನಲ ಒತ್ತುಂಡು ಎನ್ನಲ ಆಗ್ರಹ ಯಾನ್ MRP ಹೋರಾಟ ಮಲ್ದಿನಿ ಹೋರಾಟ ಮಲ್ದೆ ಐದು ಬುಕ್ SC ಐದು ಬುಕ್ ಒಂದು ಕಂಪೇನ್ಲು ಬಂದಾಗ ಕೆಲಸ ಕೊಡ್ತಿದ್ದೆ ಎರಡದ ಐಕ್ಯ ಹೋರಾಟ ಮಲ್ದ ಅಪ್ಪಗೆಲ್ಲ ಕೃಷ್ಣ ಬಾಲೆಮಾರ್ ಮಂತ್ರಿ ಆಯ್ತಾರೆ ಯಾನು ಸುರು MP ಐನಿ ಅಪ್ಪಗ ಐಕ್ಯ ಹಾಕ್ಲಿಕ್ಕೆ ಒಂದು ಎಕರೆಗೆ ಒಂದು ಜಾಬ್ ಕೊರಡು ಅನ್ನೋದು NGO ಮಲ್ಪೈನಿ ಪಾಲೆಮಾರು ರೈಲ್ವೆ ಪೂರ ಇಟ್ಲ ಎನ್ನ ಆದ್ಯತೆ ಉಂಟು ಮೇರೆಕೆ ನಂಚನ ರಡ್ಡು ಪ್ರಶ್ನೆ ಒಂಜಿ ನೆಕ್ ಸರೋಜಿನಿ ಮಹಿಷಿ ವರದಿ ಇಂಜನ್ ಉಂಡು ಅವು ಜಾರಿ ಅವಳು ಐಟು ಹೆಚ್ಚಿನ ಅವಕಾಶಗಳು ಅಂಡ ಇನಿ ಖುಷಿ ಉಂಡು ಸನ್ಮಾನ್ಯ ಮುಖ್ಯಮಂತ್ರಿ ಯಡಿಯೂರಪ್ಪರು ಮುರಾನೆಂಜಿ ಆದೇಶ ಮಲ್ದೇರು ಒಂದು ಇಂಡಸ್ಟ್ರಿಯಲ್ಲಿ ಬರ್ಪುಂಡ 75% ಲೋಕಲ್ ಕೆಲಸ ಕೊರಡು ಕರ್ನಾಟಕದಾಗಲೇ ಕೊರಡು ಇಂಚಂದು ಕೊಡ್ತಿದ್ದಾರೆ ಜಿಲ್ಲೆ 75% ಕೊರಡು ಐಟು ಆಗಲ ಕೆಟಗರಿ ತೂದು ಕೆಟಗರಿ ವೈಸ್ 75% ಇತ್ತೆ ಇಂಜಿನಿಯರ್ಸ್ ಆಗ್ಲ ಆ ಕೆಟಗರಿ ಆಗ್ಲಿಕ್ಕೆ ಸರ್ವಿಸ್ ಆ್ಯಂಡ್ ಎಕ್ಸ್ಪೀರಿಯನ್ಸ್ ಬೋರ್ಡ್ ఉందంట IT 10% ಎತ್ತ ನೋಡು ಇಂಚ ಕೊಡ್ತೇರು ಅವು ಆದೇಶ ಆತಂದ್ರೆ ನನ್ನ ಕೆಲವೇದೇನುಂಟು ಆದೇಶ ಆದ ಬರ್ಕೊಂಡು ಐದು ನಾನದ ಪೂರ ಕಂಪನಿಲಿ ಜಾಬ್ ಆಡುದಂತ ಅವು ಖಂಡಿತವಾದ ಆದ್ಯತೆ ಹಾಕೊಂಡು ಕರ್ನಾಟಕದಾಗ ಫಸ್ಟ್ ಲೋಕಲ್ಗೆ ಫಸ್ಟ್ ಪನ್ಪಂಚಿನ ಇಶ್ಯೂ ಹಾಕೊಂಡು ಇನ್ನು ಯಡಿಯೂರಪ್ಪರು ಮಲ್ದೇರು ಖಂಡಿತ ನಾನೊಂಜಿ ಲೆಕ್ಕ ಇನ್ನು ಕಂಪನಿಲಿ ಬರೋಡು ಇದು ಆಲ್ರೆಡಿ ಒಂಜಿ ಕಂಪನಿ ಪ್ಲಾಸ್ಟಿಕ್ ಪಾರ್ಕ್ ಬರೋದೊಂದು ಸುಮಾರು 5 ಕಂಪನಿಲಿ ಬರ್ಪ ಎರಡನೇದ ಕೋಸ್ಟ್ ಗಾರ್ಡ್ ಟ್ರೈನಿಂಗ್ ಸೆಂಟರ್ ಅಪ್ಪನು ಸುಮಾರು 1,000 ಕೋಟಿದ ಐತೊಟ್ಟಿಗೆ ನೀ ಹರಿಕೃಷ್ಣ ಬಂಟ್ವಾಲ್ನ ನೇತೃತ್ವ ಆಗಲ್ಲ ಕಿಯೋನಿಕ್ಸ್ನ ನೆಟ್ ಒಂದು IT ಪಾರ್ಕ್ದ ತಯಾರಿ ಅವೊಂದು ಬೇತೆ ಬೇತೆ ಕೊಂದಾಡೊಂದು ಲೋಕಲ್ IT ಪೂರ ಎಂಕ್ಲಿನ ಲೆಕ್ಕ ಎಂಜಿನ 75 ಲೋಕಲ್ ಕೊರಡು ಪನ್ಪುನ ಕಂಡೀಷನ್ ಪಾಡೋಡು ಈಗ ಎಂಚಿನ ಕಾನೂನು ಕೂಡ ಇನ್ನು ರೆಡಿ ಮಲ್ಪೋಡು ಪನ್ಪುನ ಅವೊಂದು ಅಂಚದ ಐತೆ ಆಧಾರಡು ಆಪ್ ಇರು ಸುರುತ ಸರ್ತಿ ಬಂಡ 2000 ಹೊರಮನೆ ಇಸ್ವೀಡ್ ಲೋಕಸಭಾ ಚುನಾವಣೆ ಗೆಂದನಾಗ 40,000 ಚಿಲ್ಲರೆ ಒಟ್ಟು ಹಿಡಿದ್ಬೇಕು 1 ಲಕ್ಷದ ಅಂತರ ಹಿಡಿದಕ್ಕೆ ಕುಡಲ ಹಿಡ್ದೆಚ್ಚ ಅಂತರ ಕೊಂಡು ಉಂದಿತ್ತ ಬಗ್ಗೆ ಇಂಚ ಸಾಧ್ಯ ದಕ್ಷಿಣ ಕನ್ನಡ ಜಿಲ್ಲೆ ಈ ಜಿಲ್ಲೆದ ಜನಕಲು ಕಡೆ ಬಂಡಾರ ಇಲ್ಲಿ ಪ್ರಬಲ ಸಮುದಾಯದಿಂದ ಹತ್ತದಲ್ಲ ರಾಷ್ಟ್ರೀಯ ಚಿಂತಕರು ಮತ್ತು ಜನಕಲು ರಾಷ್ಟ್ರೀಯ ವಿಚಾರಧಾರೆ ಬದ್ಧ ಒಂದಿನದ ಜನಕಲ್ನ ಆಶೀರ್ವಾದ ಜನಕಲ ಆಶೀರ್ವಾದ ಬರ್ತದೆ ಎರಡನೇದ ಸುರುತಟ ಮಾಡಿ ಯಾನು ಏರಂದೇ ಗೊತ್ತು ಜನ ಅಂಡ ಭಾರತೀಯ ಜನತಾ ಪಾರ್ಟಿಗೆ ಆಶೀರ್ವಾದ ಮಾಡ್ತಾರೆ ಭಾರತೀಯ ಜನತಾ ಪಾರ್ಟಿನ ಓದ್ಕೊಂಡಿರು ಆ ಕಾಲಘಟ್ಟದ ಭಾರತೀಯ ಜನತಾ ಪಾರ್ಟಿ ಅವಶ್ಯಕತೆ ಅನ್ನೋದು 3 ಇಂಕ್ಲಿಗೆ ಆಶೀರ್ವಾದ ಎರಡನೇ ಸರ್ತಿ ಮೋದಿ ಅಲ್ಲೆಲ್ಲ ಇತ್ತಾನೆ ಮೋದಿನ ಮೋದಿನ ಸರ್ತಿ ಅನ್ನೋ ಮೋದಿನ ಕಾರ್ಯಗಳಿತ್ತ ಐತೊಟ್ಟಿಗೆ ಇಡೀ ಕೊಂದತಿನ ಅಭಿವೃದ್ಧಿ ಕಾರ್ಯಗಳಿತ್ತ ನನ್ನ ಪೂರ ತೂದು ಜನ ಆಶೀರ್ವಾದ ಮಾಡಿದೆ ಯಾನು ಬಂದ್ಬಿಡ ಹೆಂಗತ್ತವು ಭಾರತೀಯ ಜನತಾ ಪಾರ್ಟಿಗೆ ವರ್ಣ ಆಶೀರ್ವಾದ ಭಾರತೀಯ ಜನತಾ ಪಾರ್ಟಿದ ಯೋಚನೆ ವಿಚಾರಕ್ಕೆ ವರ್ಣ ಆಶೀರ್ವಾದ ನರೇಂದ್ರ ಮೋದಿನ ಅಭಿವೃದ್ಧಿ ಕಾರ್ಯಕ್ಕೆ ವರ್ಣ ಆಶೀರ್ವಾದ ಅವೇ ಕಾರ್ಯ ದುಂಬು ಅನ್ನೋದು ನನ್ನ ದುಂಬದ ಚುನಾವಣೆ ನಡೆದಿರೋ ಸರ್ ಖಂಡಿತ ಅಭಿವೃದ್ಧಿ ಚಿಂತಿತವಾಯಿ ನಂಚೆ
ಎಂಗಳ ವಿಚಾರ ఒక ಅಭಿವೃದ್ಧಿ ನೆತ್ತ ಮುಖಾಂತರ ಎಂಗಳ ಆಶೀರ್ವಾದ ದೇತನು ಖಂಡಿತವಾದ ವಿಶ್ವಾಸ ಅಭಿವೃದ್ಧಿ ಜನಕಲ್ನ ಗುರಿ ಎಂಚ ಓಎಟಿಗೆ ಪಡು ಓಎಟಿ ಪಣಿ ಸಮಾಜವಾದ ಸ್ವೀಕಾರ ಅಂಡ ಅಭಿವೃದ್ಧಿದ ಮುಖಾಂತರ ಈ ಜಿಲ್ಲೆಯನ್ನು ಪರಿವರ್ತನೆ ಈ ತುಳುನಾಡು ರಾಜ್ಯ ಬಿಜೆಪಿದ ಗುರು ಕಾರ್ಯದಲ್ಲರು ದೆಹಲಿ ಮುಟ್ಟದಾರೆ ತುಳುನಾಡು ಶಾಶ್ವತವಾದ ನೆನಪಿನ ಯೋಜನೆ ಕನ್ನಡದಲ್ಲ ಖಂಡಿತ ಇದು ಮಂಡತೆ ಪ್ಲಾಸ್ಟಿಕ್ ಪಾರ್ಕ್ ಇನಿ ಪೋರ್ಟ್ನ ಅಭಿವೃದ್ಧಿ ಮಲ್ಪನಂಚಿತನ ಐತೊಟ್ಟಿಗೆ ಕೋಸ್ಟ್ ಗಾರ್ಡ್ ಟ್ರೈನಿಂಗ್ ಸೆಂಟರ್ ಇಂಚಿನೊಂದು ಐತೊಟ್ಟಿಗೆ SCZ ಮಂಡ ಸ್ಪೆಷಲ್ ಅಗ್ರಿಕಲ್ಚರ್ ಝೋನ್ ನಮ್ಮ ಕೃಷಿ ಆಧಾರಿತ ಜಿಲ್ಲೆ ಇದು ಡೆವಲಪ್ಮೆಂಟ್ ಬಾರಿ ನಿರೀಕ್ಷೆ ಅಂಚಿನೊಂದು ಮಂಡ ಸರ್ಕಾರಿ ವೈದ್ಯಕೀಯ ಕಾಲೇಜು ಖಂಡಿತ ಉಂಡು ಅಂಡ ಮೂಲ ಒಂಜೆ ಇಂಚಿನ ಅಡ್ಡ ಬರ್ಕೊಂಡು ನಮ್ಮ ಜಿಲ್ಲೆಡ್ ಆಲ್ರೆಡಿ ಪರ್ಮ ಮೆಡಿಕಲ್ ಕಾಲೇಜ್ ಇಲ್ಲ ಅಂಡಲು ಖಾಸಗಿ ಯೂನಿವರ್ಸಿಟಿ ಇಲ್ಲ ಕೇಂದ್ರ ಸರ್ಕಾರ ನೆಂಚಿನ ವಾಲ್ದ ಅತಿ ಹೆಚ್ಚು ಜಿಲ್ಲೆಯಲ್ಲಿ ಮೆಡಿಕಲ್ ಕಾಲೇಜ್ ಇಜ್ಜಂದನೆ ಹತ್ರ ಆ ಜಿಲ್ಲೆಡ್ ಮೆಡಿಕಲ್ ಕಾಲೇಜ್ ಇಜ್ಜ ಆ ಜಿಲ್ಲೆಗೆ ಮೆಡಿಕಲ್ ಕಾಲೇಜ್ ಆದ್ಯತೆ ಅಂಡ ಯಾನು ಚರ್ಚೆ ಮಾಡ್ದ ಕೋಟಾ ಶ್ರೀನಿವಾಸ ಪೂಜಾರ್ಲು ಯಾನು DC ವೇದವಾಸ ಕಾಮತರು ಕುಡ್ಲದ ವೆನ್ಲಾಕನೆ ಮಂಜಿ ಮೆಡಿಕಲ್ ಕಾಲೇಜ್ ನಮ್ಮಟ್ಟು ಪರಿವರ್ತನೆ ಮಾಡ್ಕೊಡ್ಬೋದು ಯೋಚನೆ ಪ್ರಯತ್ನ ಮಾಡ್ಬೋದು ಸರಿ ಇನ್ನಿತ ಎಗ್ಗಿರ್ದ ಅಗಮನಂಚಿತ್ತಿನ ಹೊರತು ಬೈದನು ಬಿರುವರು ಕುಡ್ಲ ಮೊಕುಲ್ ನಡಪಾದು ಕೊಟ್ಟಿನಂಚಿತ್ತಿನ ಮನದ ಮಾತು ಬನ್ನಿನಂಚಿತ್ತಿನ ಲೇಸು ಗೊಂಚಿಲದ ಬಂಗಾರ ಎಗ್ಗೆ ಪಂಡ ಐವನೇ ಎಗ್ಗೆಡು ನಮ್ಮಲ್ಲ ವಿಶೇಷವಾಯಿನ ಭಿನ್ನಾದಿಗೆಡು ನಮ್ಮ ಸಂಸದರ ಅಂಚನೆ ರಾಜ್ಯ ಬಿಜೆಪಿದ ಗುರುಕಾರ್ಲನಂಚಿತ್ತಿನ ನಳಿನ್ ಕುಮಾರ್ ಕಾಟೀಲ್ರು ಬತ್ತು ಕುಲ್ದಾರ್ನ ಉಡಲ್ದ ಪಂಡ ಮನದ ಮಾತು ನಮ್ಮ ದುಮ್ಮದೆ ಕಿಡಿದಿಯರು ಆರೆಗ್ ಭಿನ್ನಾದಿಗೆಡು ಕುಲ್ದಿನ ಈ ಪೊರ್ತುಡು ನಮ್ಮ ಬಿರೂರು ಕುಡ್ಲ ಸಂಘಟನೆದ ಪರವಾದ ಒಂಜಿ ನೆಂಪುದ ಕಣಿಕೆ ಕೊಟ್ಟಿನಂಚಿತ್ತಿನ ಪೊರ್ತು ಐಕಾತ್ರ ಬಿರೂರು ಕುಡ್ಲ ಸಂಘಟನೆದ ಗುರುಕಾರ್ಲು ಸ್ಥಾಪಕ ಗುರುಕಾರ್ಲ ಏನಂಚಿತ್ತಿನ ಉದಯ ಪೂಜಾರಿ ಬಳ್ಳಾಲ್ಬ ಗಂಜನೆ ನಮ್ಮ ಟಿವಿದ ಗುರುಕಾರ್ಲ ಅಂಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಒಕ್ಕಲು ಬರಡು ಬಂದೆ ನಗಕ್ಕಿರೋದಲ್ಲ ಒಂದೇ ನಿಮಿಷ ಬಿರುವೇರು ಕುಡ್ಲದ ಬಗ್ಗೆ ಪಲ್ಲೆ ಖಂಡಿತ ಖಂಡಿತ ಬಿರುವೇರು ಕುಡ್ಲ ಒಂಜಿ ಸಂಘಟನೆ ಯುವಕರ್ನ ಸಂಘಟನೆ ಅದ್ಭುತವಾದ ಸಮಾಜ ಸೇವೆಯನ್ನು ಮಾಡ್ತು ಇನ್ನು ನಾರಾಯಣ ಗುರುಕುಲನ ಚಿಂತನೆ ಉಂಡ ಆ ಚಿಂತನದ ಪ್ರಕಾರ ಇನ್ನು ಬಾರಿ ಖುಷಿ ಕೊರೋನಾದಂಚಿನ ಸಂದರ್ಭಡು ಒಂಜಿ ಆಂಬುಲೆನ್ಸ್ ಮಲ್ತದ್ದು ಕುಡ್ಲಾಡ ಅವಶ್ಯಕತೆ ಐತೆ ನಾನು ಕೊರ್ಪುನ ಮುಖಾಂತರ ಪ್ರಾಣ ಒರಿಪುನಂಚಿತನ ಕೆಲಸ ಬಂದ ಇಂಚಿನ ಸುಮಾರು ಬಹುಶಃ ಐತ ಬಗೆಟ್ ಈಗ ಪಾತೆರ ದೊಡ್ಡ ಒಂಜಾತ್ ಟೀಕೆ ಎಲ್ಲ ಬೈದನು ಅಕ್ಕಲು ಫೋಟೋ ದೆತ್ತದು ಬ್ರೋ ಕೊರ್ಪೇರು ಕೆಲವು ಸರಿ ಅನಿವಾರ್ಯ ಅಲ್ಲ ಫೋಟೋ ದೆಪ್ಪುನ ಎಡ್ಡೆ ಅಂದಲ್ಲ ಅನ್ನತ್ತು ಅವನೇ ಅತರಣ ಏದೊಡೆ ಉಂಟು ಬಲ್ತ ಕಡೆ ಬರ್ನ ತತ್ತ ಕಡೆ ಬರ್ರ ಅಲ್ಲಿ ಅಣ್ಣ ಮುಕ್ಕುಲ್ ಅಂಚತ್ತು ಮಾತು ಜವಣಿಯರು ಕಾಸು ಪಾಡ್ದು ಸಂಘಟನೆ ಇನ್ನು ಸಂಘಟನೆ ಮಲ್ಪನ ಬಂಗ ಸಂಘಟನೆ 5 ಬುಕ್ಕದ ಬಂಗಲ್ಲ 5 ಹೆಚ್ಚಪ್ಪ ನಿಜವಾದ ಇನಿತ ಕಾಲಡು ಪ್ರಚಾರ ಇಜ್ಜಂದೆ ಓಲಾಪ ಆಂಬುಲೆನ್ಸ್ ಉಂಡು ಗೊತ್ತಾ ಒಡ್ಡ ಪಟದೆತ್ತು ಪಾಡು ಜನಕ್ಲೆ ಗೊತ್ತಾವಡತ್ತ ಇಂಚಿನ ಆಂಬುಲೆನ್ಸ್ ಉಂಡು ಇಂಚಿನ ಐಕೋಸ್ಕರ ಐದು ದಾಲ್ ತಪ್ಪಿಜ್ಜಿ ಟೀಕೆ ಸಹಜ ಅವೇ ಟೀಕೆ ಮಲ್ಪುನೆ ಇಲ್ಲದ ಉಲ ಹಿಡ್ಕೊಳ್ಳೋದು ಮಲ್ಪುನೆ ಆಯದಾದ ಸೇವೆ ಮಲ್ದೆ ಎಂದು ಎಲ್ಲ ಪನ್ಪುಜಿ ಸುರು ಆಯನ ಸೇವೆಯನ್ನು ಪಂಡದು ಬುಕ್ಕ ಟೀಕೆ ಅನ್ಪಡು ಯಾನು ಇಂಚಿನ ಮಲ್ದೆ ನಿಗಲು ಇಂಚಿನ ಮಲ್ತಿನ ತಪ್ಪು ಅಂಚಾದು ಇನ್ನು ಬಿರುವೇರು ಕುಡ್ಲ ಎಡ್ಡೆಪ್ಪು ಕಾರ್ಯನು ಅಗಲ ಪೂರ ಎಡ್ಡೆ ಕೆಲಸನ ಅಭಿನಂದನೆ ಸಲ್ಲಿಸೋದು ಇನ್ನು ಬೇತೆ ಬೇತೆ ರೀತಿಯ ಸಾರ್ವಜನಿಕ ಸೇವೆಯನ್ನು ಮಲ್ಪನಂಚಿತ್ತಿನ ಆ ಸಂಸ್ಥೆ ಈಗ ಅಭಿನಂದನೆ ಸಲ್ಲಿಸಾಗ ಖಂಡಿತ ಇರಗೆ ನಮ್ಮ ಟಿವಿದು ಬಿನಂಚಿತ್ತಿನ ಮಾತು ಬಂಧುಲ್ನ ಪರವಾದ ಅಂಚನೆ ಬಿರೂರು ಕುಡ್ಲ ಸಂಘಟನೆದ ಪದಾಧಿಕಾರಿಗಳ ಪರವಾದ ಅಭಿಮಾನಿಗಳ ಪರವಾದ ಉಡಲಗಂತದ ಸೊಲ್ಮೆನೆ ಸಂದವದಲ್ಲ ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಬಕ್ಕ ಉದಯ ಪೂಜಾರಿ ಬಳ್ಳಾಲ್ ಬಗ್ಗೆ ಬರಡು ಅಂಚನೆ ಈ ಒಂಜಿ ಲೆಸನ್ ತೂಯಿನ ಕರಿನ 5 ಐಗ್ಗೆಡ್ಲ ಪಂಡ ಕೈತಲ್ ಒಂಜಿ ವರ್ಷ 52 ವಾರ ಬರ್ಪುಣ ಲೆಕ್ಕ ಕರಿನ ಒಂಜಿ ವರ್ಷದಿಂಚಿ ಈ ಒಂಜಿ ಲೇಸಿಗೆ ಬೆರಿಬೊಟ್ಟುದು ಉಮೇದು ಕೊರೊಂದು ಪುನಂಚಿತ್ತಿನ ಮಾತ ಬಂದು ಲೆಗ್ಲ ಕುಡರ ಬೊಕ್ಕರ ಸೊಲ್ಮೆನ್ ಸಂದಾಂದು ಇನಿತ್ತ ಈ ಐಗ್ಗೆಡ್ದಾಗಪ್ಪ ಸೊಲ್ಮೇರು